ಇಜ್ಜಿ ಸೊ ಲೈವ್ ಇದೆ ನೀರಾಂಡೆಲ್ಲ ಲೈವ್ ಜಾಯ್ನ್ ಆಂಡ ರಪ್ಪ ಮೆಸೇಜ್ ಬಾಡ್ಲಿ ಗೊತ್ತಾಪುಜಿ ನೀರೆಲ್ಲ ಬೈದೇರೆ ಇಜ್ಜಪ್ಪ ಅಂದಂದು ಇನಿ ವ್ಲಾಗ್ ಆ್ಯಕ್ಚುಲಿ ರೆಕಾರ್ಡ್ ಮಂತಿತ್ತೆ ವ್ಲಾಗ್ ಆ್ಯಕ್ಚುಲಿ ಇತ್ತಡು ಬಟ್ ಪಾಡಲೆ ಮರತ್ಕೊಂಡು ಡಿಲೀಟ್ ಮಂತಿಜ್ಜಾಂಡು ಅಂಚ ಅದು ರಪಕ್ಕೆ ಕೊಂಚಿ ಲೈವ್ ಬತ್ತು ಪೋಕ ಅಂತ ಎಲ್ಲ ಬೈದಾರ ಹಾಯ್ ಪನ್ಪನ್ಲಿ ಗಂಟೆ ಎನ್ಮರನೇ ಮುಕ್ಕಾಲ ಈತಾಳು 8:35 8:35 ಪೊತ್ತುಡು ನಮ್ಮ ವ್ಲಾಗ್ ನಾನು ಫ್ರೀ ಆಯ್ನು ಇತ್ತೆ ಬೇಲೆ ಮಾತಾದು ವಿನಯ ಶೆಟ್ಟಿ ಹಾಯ್ ಹೆಲೋ ಆಂಡಿ ವನಸ ಆಂಡಿ ಚಂದ್ರಹಾಸ ತೂವ ಒಂದು ಟ್ರಾನ್ಸ್ಲೇಷನ್ ಆನ್ ಆಗ್ತದೆ ಒಂದು ನಿಮಿಷ ಮೆಸೇಜ್ ಪಾಡುಚ್ಚಿ ಎಲ್ಲ ಟ್ರಾನ್ಸ್ಲೇಷನ್ ಆನ್ ಆಗ್ತಂಡೆ ಒಂದು ನಿಮಿಷ ಎಸ್ ನೆನಪಾಡಲಿ ಮೆಸೇಜ್ ನೆನಪಾಡಲಿ ಹೆಲೋ ಮಮತಾ ಹಾಯ್ ಲತಾ ಅಕ್ಕ ಹಲೋ ಧನ್ವಿತಾ ಪೂಜಾರಿ ಹಾಯ್ ಶ್ರೇಯಾ ಪೂಜಾರಿ ಹಾಯ್ ಸಚಿನ್ ಹಾಯ್ ಮೆಲ್ಜಿ ಮಿಶೇಲ್ ಹಾಯ್ ಚಂದ್ರಾಸ್ ವನಸಾಂಡೆ ವನಸಾತಿ ಜೀರ್ನಾಂಡೆ ಶ್ರಾವ್ಯ ಹೆಲೋ ಹರಿಣಾಕ್ಷಿ ಹೆಲೋ ಜೀವಿತಾ ಹೆಲೋ ಶ್ರೀಜಯ ಹಾಯ್ ಸಿಸ್ ಹೆಲೋ ತಡ್ಕನ್ ಟಾಕ್ಸ್ ಹಾಯ್ ಜೀವಿತಾ ಹೆಲೋ ಧನ್ವಿತಾ ಪೂಜಾರಿ ವನಸಾಂಡೆಕ ವನಸಾತಿ ಜನ ಬೇಲೈನ ಆತ್ರೆ ಒಂದು ನಿಮಿಷ ಕ್ಯಾಮರಾ ಬ್ಲರ್ ಉಂಡು ವನಸಾತಿಜಿ ಬೇಲೈನ ಆತ್ರೆ ಅನ್ಸದು ಕುಲೋನ್ನ ಆತ್ರೆ ಮಮತಾ ಇರ್ನಾಡಿ ವನಸ ಧನ್ವಿತಾ ಹಾಯ್ ಜೀವಿತ ಎಂಚೋಲರ್ ಹುಷಾರಲ್ಲ ಇರೆಂಚೋಲರ್ ಇಜ್ಜಿರ್ನ ಎನ್ನಾತಿಜಿ ವಿನಯ ಶಿಟಿ ಸುಶಾಂತ್ ಮ್ಯಾಂಗ್ಳೂರ್ ಹಾಯ್ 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 ಹೆಲೋ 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 ಶ್ರೇಯಾ ಸುವರ್ಣ ಹಾಯ್ ಲತಾ ಹಾಯ್ ಅಕ್ಕ ಹೆಲೋ ಸಚಿನ್ ಹಾಯ್ ಧನ್ವಿತಾ ಅಕ್ಕ ಪಲ್ನಿ ಸುಶಾಂತ್ ಮ್ಯಾಂಗ್ಳೂರ್ ಫ್ರಮ್ ಒಮಾನ್ ಓಕೆ ಥ್ಯಾಂಕ್ ಯು ಭೂಮಿಕಾ ಹಾಯ್ ಅಕ್ಕ ಹೆಲೋ ಸುಶಾಂತ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ಲತಾ ವನಸಾಂಡೆ ಇರ್ನಾಂಡೆ ಶ್ರವಣ್ ಹಾಯ್ ಅಕ್ಕ ಹೆಲೋ ಹರಿಣಾಕ್ಷಿ ಹಾಯ್ ಹೆಲೋ ಕೆ ಪಾಪ್ ಎನಿಮಿ ಹಾಯ್ ಜೀವಿತಾ ಹೆಲೋ ಹಾಯ್ ಜೀವಿತಾ ಹೆಲೋ ಹೌದಾದಿ ತಡ್ಕನ್ ಸ್ಟಾಕ್ಸ್ ಭೂಮಿಕಾ ಹಾಯ್ ಹೆಲೋ ಅರ್ಚನಾ ವಿನಯ್ ಶೆಟ್ಟಿ ಹಾಯ್ ಫ್ರಮ್ ಮುಂಬೈ ಹವ್ ಆರ್ ಯು ಐ ಆಮ್ ಫೈನ್ ಥ್ಯಾಂಕ್ ಯು ಭೂಮಿಕಾ ಹಾಯ್ ಹೆಲೋ ಶ್ರೇಯಾ ಸುವರ್ಣ ಎಂಚೋಲರ್ ಹುಷಾರ್ಲಿ ಇರೆಂಚೋಲರ್ ಸಚಿನ್ ಹವ್ ಆರ್ ಯು ಹುಷಾರ್ಲಿ ಇರೆಂಚೋಲರ್ ಧನ್ವಿತಾ ಮೆಗ್ಗೆ ತೆಂಚೊಲ್ಲೆಕ್ಕ ಮೆಗ್ಗೆ ಸೂಪರ್ ಫೈನ್ ಮೆಗ್ಗೆ ಹುಷಾರುಲ್ಲೆ ಅವನ ಸ್ಕಿನ್ ಕ್ಲೋಸ್ ಆವಡಾದ್ರೆ ಅವು ಸುಮಾರು ಹಾಪುಂಡು ಅವು ಹೀಲ್ ಅರಚು ಟೈಮ್ ಜೊತೆ ಪಂಡ ಫುಲ್ಲು ಮಾಸು ಎತ್ತದು ಚರ್ಮಂದ ಎತ್ತದು ಹೊಟ್ಟೆ ಮಂದಿರತ್ತೆ ಮಮತಾ ಜೀವಿತ ಎಂಚೋಲರ್ ಹುಷಾರ್ಲಿ ಇರೆಂಚೋಲರ್ ಲತಾ ದಾನಿ ನೀ ವ್ಲಾಗ್ ಇಜ್ಜಾಕ ಯಾನ್ ವ್ಲಾಗ್ ಮಂತಿತ್ತೆ ವ್ಲಾಗ್ ರೆಡಿ ಇತ್ತಂಡು ಯಾನ್ ಬೇಲೆಡು ಫುಲ್ ಬಿಸಿ ಇತ್ತೆ ಇಂಕ ಎಡಿಟ್ ಮನ್ಪರೆ ಮಾತಾದು ಪೋನು ಟೈಮ್ ಇಜ್ಜ ಅನ್ಸದು ವ್ಲಾಗ್ ಅಪ್ಲೋಡ್ ಮನ್ಪರೆ ಆಯ್ಸಿ ಬಟ್ ಎಲ್ಲ ಕಾಂಡೆ ಶಾರ್ಪ್ 10 o'clock ಉಲ ಐಡಿಯಾನು ವ್ಲಾಗ್ ಅಪ್ಲೋಡ್ ಮನ್ಪರೆ ಒಂದು ಖಂಡಿತ ಇನ್ನಿತ್ತೆ ಎಡಿಟ್ ಮನ್ಪತ್ತೆ ವ್ಲಾಗ್ ಎಂಡೆ ಬೇಕು ಎಡಿಟ್ ಮನ್ಪರೆ ಕುಲ್ಲು ಏನು ಜೀವಿತ ಎಂಚೋಲರ್ ಆಂಡ್ ವ್ಲಾಗ್ ಆಂಡ್ ಚಂದ್ರಾಸ್ ಇರ್ನ ಊರುಡು ಬರ್ಸ ಉಂಡೆ ಎನ್ನ ಊರುಡು ಬರ್ಸ ಇತ್ತೆ ಇಜ್ಜಿ ಎಕಡೆ ಜೋರು ಇತ್ತನು ಯಾನ್ ಡೈಲಿ ವ್ಲಾಗ್ ಪಾವಡು ಪಂದು ಎನ್ನದ ಗೈಸ್ ಬಟ್ ಇನ್ನೊಂದು ಜಾಯ್ ಜೇಕೆ ಲೈವ್ ಬರ್ತೀನಿ ಅಟ್ಲೀಸ್ಟ್ ನಿಖಲ್ ಒಂಚೂರು ಪಾತಿರ್ಗ ಪಂದಂದು ಅಂಚೆ ನೀನು 45 ಜನ ಉಳ್ಳರು ವೆಲ್ಕಮ್ ಅಂಚನೆ ಒಂಜಿ ಲೈಕ್ ಬೈತೀನಿ ಮಾತಿರ್ಲ ಒಂಜಿ ಲೈಕ್ ಮನ್ಪ್ಲೆ ಈ ಒಂಜಿ ಲೈವ್ ಡಬಲ್ ಟ್ಯಾಪ್ ಮಾತ್ರ ಲೈಕ್ ಆಪ್ಷನ್ ಲೈಕ್ ಕೊರ್ಲೆ ತೂಕ 5 ಜನ ಲೈಕ್ ಕೊಡ್ತೀರಿ ಬಂದು ಭೂಮಿಕಾ ಹಾಯ್ ಸುಶಾಂತ್ ಯುವರ್ ನ್ಯೂ ಹೌಸ್ ವಾಸ್ ನೈಸ್ ಕಂಗ್ರ್ಯಾಚುಲೇಷನ್ ಇಟ್ಸ್ ನಾಟ್ ಮೈ ಓನ್ ಹೌಸ್ ಇಟ್ಸ್ ಅ ರೆಂಟಲ್ ಹೌಸ್ ಥ್ಯಾಂಕ್ ಯು ಭೂಮಿಕಾ ಹಾಯ್ ಅಕ್ಕ ಹೆಲೋ ಹರಿಣಾಕ್ಷಿ ಮೆಗ್ಗೆಂಚೊಲ್ಲೆ ಮೆಗ್ಗೆ ಹುಷಾರುಲೆ ಭೂಮಿಕಾ ಹಾಯ್ ಅಕ್ಕ ಹೆಲೋ ಮಮತಾ ಕುಮಾರಿ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮಾಡ್ಬೇಕು ಶೋರ್ ಮನ್ಪುಗ ಚಂದ್ರಾಸ್ ಇರ್ನ ಮೆಗ್ಗೆಂಚೊಲ್ಲೆ ಹುಷಾರುಲ್ಲಿ ಎನಗ ವರಿಟೊಲ್ಲೆ ಮಮತಾ ಇರ್ನ ಫ್ಯಾನ್ ಥ್ಯಾಂಕ್ ಯು ಅನ್ಶಿತಾ ಸಾಲ್ಯಾನ್ ಹಾಯ್ ಕೆ ಪಾಪ್ ಕಜಿಪುದಾದ ಜೀವಿತ ಇನಿ ಬೂತಾಯಿ ಫ್ರೈಲ ಬೂತಾಯಿ ಪುಳಿ ಮುಂಚಿಲ ಬೂತಾಯಿ ಪುಳಿ ಮುಂಚಿ ಪಂದಿತ್ತ ಕೊಡದ ಬ್ಲಾಗ್ ಲಿಂಕ್ ಪನ್ಲೆ ಎಂಚ ಮನ್ಪುನ್ ಪಂದ ಐಟ್ ಒಂದು ಜನ ಪಂಡಿರು ಬೊಕೊಂಜಿ ಒಂದು ಚಾನಲ್ ರೆಫರ್ ಮಂತಿರು ಬೊಕ ಏನಕ್ಕೆಲ್ಲ ಯೂಟ್ಯೂಬ್ ಬ್ಲಾಗ್ ತುಗೆ ಅವು ಮಸ್ತ್ ಸಮಯ ಬೇಕು ಮಂತೀನಿ ನಾನು ಪುಳಿ ಜಾಸ್ತಿ ಚೂರು ಮೆಗ್ಗೆಂಚಲು ಹುಷಾರಲ್ಲಿ ಶಾಲಿನಿ ಹಾಯ್ ಜೀವಿತ ಹೆಲೋ ಮಮತಾ ಏಪಲ ತೂಪೇರ್ನ ವ್ಲಾಗ್ ಥ್ಯಾಂಕ್ ಯು ವಿನಯ್ ಶೆಟ್ಟಿ ಇರ್ನ ಬ್ರದರ್ ಎಂಚೋಲಿರು ಹುಷಾರುಲ್ಲೆ ಶ್ರವಣ್ಕೆ ಮೆಗ್ಗೆ ಒಲ್ಲೆ ಲೈವ್ಗೆ ಬರಡು ನಿಮ್ಮೂಲು ಮೆಗ್ಗೆ ಹಾಯ್ ಪನ್ರೋಲ್ ಆಯ್ನ ಆಚೆಗೆ ಹಾಕೊಂಡು ಆಯ್ ಬರ್ಪು ಜಂಚ ಲೈವ್ಗೆ ಮಾತ ಆಯ್ ವ್ಲಾಗಿಗೆ ಬರ್ಪುನೆ ಬಾರಿ ಮಲ್ಲ ಪಂಗಡು ಶ್ರವಣ್ ಅವಂಡ್ ಭೂಮಿಕಾ ಇರ್ನ ವೀಡಿಯೋ ಮಸ್ತ್ ಶೋಕ್ ಆಪುಂಡು ಥ್ಯಾಂಕ್ ಯು ಯಾನ್ ಒಂಥರ ಡಿಫ್ರೆಂಟ್ ಕೊರ್ಕ ನ್ಯೂ ಕೊರ್ಕ ಪಂಡ ಡೈಲಿ ನಮ್ಮ ಮನ್ಪುನ ಬೇಗನೆ ತೋಚ್ಪಾಗ ಪಂದೊಂದು ಎನ್ನದ ದಾಲ ಫಿಲ್ಟರ್ ಇಜ್ಜಿ ಅಂಚೆನೆ ನಾರ್ಮಲ್ ಆಗಿ ನಮ್ಮ ಎಂಚೊಪ್ಪು ಇಲ್ಲಡ ಅವನೇ ತೋಚ್ಪಾಗ ಪಂದು ಎನ್ನದ ಪಂಡ
ಕೆಲವರಿಗೆ ಬೇಲೆ ಕಲ್ಪು ತೂಪುನಕ್ಲಿಗೆ ಬೇಲೆ ಮನ್ಪುಗಪ್ಪ ಅಂಚ ಮಲ್ ಫೀಲ್ ಆಗ್ತದೆ ಬಟ್ ಇಂಕ್ ಅವು ಇಷ್ಟ ಅಂಚ ಬ್ಲಾಗ್ ತೂಪುನ ನಮ್ಮ ಡೈಲಿ ರೂಟೀನ್ದ ಟೈಮ್ ಲ್ಯಾಪ್ಸ್ ಇದು ಮನ್ಪುರ ಮಾತ್ರ ಅಂಚ ಅವನ್ ಟ್ರೈ ಮನ್ಪುಗ ಬಂದಿನಿದ್ರೆ ಅಂಚ ಯಾನು ತುಂಬದ ಬ್ಲಾಗ್ ಇಲ್ಲದ ಬ್ಲಾಗ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು ನಮ್ಮ ಇರ್ನ ವೀಡಿಯೋ ಮಸ್ತ್ ಶೋಕಪ್ ನವಾಂಡ್ ಇಂಚೋಗು ಸ್ಟಾರ್ಟ್ ಮಲ್ತೆ ಯಾನು ಇಂಚೋಗು ಸ್ಟಾರ್ಟ್ ಮಲ್ತೆ ಅಂದೇ ಎಡ್ಡವಾಡ್ ಲೈಕ್ ಡನ್ ಜೀವಿತ ಥ್ಯಾಂಕ್ ಯು 10 ಜನ ಲೈಕ್ ಕೊರಿಯರ್ 49 ಜನಟ್ಟು. ಪಿಂಕಿ ಹಾಯ್ ಸಿಸ್ ಖುಷಿ ಟುಪ್ಪುಲೆ ನೆಗೆಟಿವ್ ಕಮೆಂಟ್ ಇಗ್ನೋರ್ ಅನ್ಪಿ ಶೋರ್ ಮನ್ಪುವೆ ಯಾನು ಗುರ್ತ ಇಜ್ಜನಕ್ಲೆ ಹಿಡ್ದು ಬೈದಿಂದ ಇಗ್ನೋರ್ ಮಾಡ್ತಿದ್ದೆ ಸಿಸ್ ಬಟ್ ಹೆಂಗೆ ಗುರ್ತ ಇದ್ದನಕ್ಲೆ ಹಿಡ್ದು ಬರ್ತೀನತೆ ಹೆಂಗ ಒಂಚೂರು ಬೇಜಾರಾಂಡ್ ಲೇಪಣ ನಮ್ಮ ಲಡೆ ಆತಂಡು ಪತ್ತದ ನಮ್ಮ ಮಕ್ಳು ದೂರ ಇಲ್ಲ ಅಂಚ ಉಂಡು ಬಂದು ಬೊಕ್ಕ ಅಕ್ಕಲ ನಮ್ಮ ದೂರನೇ ಇಪ್ಪೋಡತ್ತೆ ನಮ್ಮ ಬಗ್ಗೆ ಆತೊಂಜಿ ನೆಗೆಟಿವ್ ಪಾತ್ರನ ನೀಡುಂಡ ಅವು ಕಮೆಂಟ್ ಇರ್ ತೂತೋರಣ ಪಂತೋರು ಓ ದೇವರೇ ಬಂದಂದು. ಹಾಯ್ ಜೀವಿತ ಏನು ಚೊಲ್ಲರು ಶಾಲಿನಿ ಮೆಂಟನ್ ಯಾನು ಹುಷಾರಲ್ಲಿ ಇರೇನು ಚೊಲ್ಲರು ಪ್ರತೀಕ್ಷಾ ಹಾಯ್ ಅಕ್ಕ ಹೆಲೋ ಮಮತಾ ಯಾನಿರ್ನ ಬೇಜಾರ್ದ ವೀಡಿಯೋ ತುನಾಗ ಎಂಕ್ಲ ಬುಲಿಪರ ಬರ್ತೇನೆ ಅಂದೆ ಬೇಜಾರ್ ಮಾತ ಅಪ್ಪಗದ 2 ವರ್ಷ ಆಂಡ್ ನನ ಬೇಜಾರ್ ಇಜ್ಜಿ ನಮ್ಮ ಖುಷಿ ತಾನೇ ವ್ಲಾಗ್ ದಿನನಿತ್ಯದ ಮನ್ಪುವ ಡೈಲಿ ರೂಟೀನ್ ತೋರಿಸ್ಕೊಂಚಿನ ಪ್ರಯತ್ನ ಏನ ಬೇಲೆ ಬಿಡ್ತಾ ಏನು ಬೇಲೆಗೆ ಪೋಂದುಜ್ಜಿ ಪಂಡ ಎಂಕವು ಇಲ್ಲಡು ಕುಲ್ದು ಯೂಟ್ಯೂಬ್ ಮಾತ ಮಂತದ್ದು ಹೋಸ್ಟ್ ಪೋನಾಗ ಇಲ್ಲಡಿರ್ತದೆ ಅವು ಅಭ್ಯಾಸ ಆದ ಪೋತು ಕಾಂಡ ಬೇಗ ಲಕ್ಕೇರಿ ಇಂಕ ಆಪುನ ಇಜ್ಜಿ ಏತು ಟ್ರೈ ಮಾಡ್ತಾನಲ್ಲ ಕೆಲವರೆಲ್ಲ ಹಾಕ್ಬೇಕು ಕಡೆಗೆ ಬತ್ತು ಸೋಪಡ್ಕೊಳ್ಳ ಕಡೆಗೆ ನಿದ್ರೆ ಬತ್ತು ಬೂರ್ದ ಪುಣ್ಯಾನು ಅಂಚೆಯಾನು ಬೇಲೆಗೆ ಪೋಪುನ ಬೊರ್ಚಿ ಪನ್ಯನದೆ ಹೋಸ್ಟ್ ಅಂಚನೆ ಯೂಟ್ಯೂಬ್ ಪ್ರಮೋಷನ್ ನೆಟ್ಟೆ ಜೀವನ ಮಂತು ಒಂಜಿ ತೂಡು ಪಂದೊಂದು ಆ ಪ್ರಯತ್ನ ಉಲ್ಲ ತೂಡು ಒಂದು ತಿಂಗಳು ತೂಪೆ ಬಕೈತೆ ಆಟಿಲ್ಲತ್ತೆ ಆಟಿಂಜಿ ಕಿರಿ ಕಡ್ದು ಬರ್ಸ ಬಂದಾಗ ಪಿದೆ ಕೊನೆ ಹೆಂಗೆ ಹೆಲ್ತ್ಗೆ ಆಪುಜಿ ಚೂರ್ಲ ಬರ್ಸದ ಗಾಳಿಕಾಗನಾಗ ಹೆಲ್ತ್ ಇಶ್ಯೂ ಸ್ಟಾರ್ಟ್ ಆಪುಣ ಹಿಂಗೆ ಐಕ್ಯಾನು ಇಗ್ನೋರ್ ಮಾಡೋದಿಲ್ಲ ಅವಾಯ್ಡ್ ಮಾಡೋದಿಲ್ಲ ಪಿದೆ ಪೋಪುನ. ನಿಶಾ ಕ್ವಶನ್ ಆ್ಯಂಡ್ ಆನ್ಸರ್ ಬ್ಲಾಗ್ ಪಕ್ಕ ಕ್ವಶನ್ ಆ್ಯಂಡ್ ಆನ್ಸರ್ ಬ್ಲಾಗ್ ಎಲಂಜತ್ತು ಐತೆಲಂಜ್ ಓಕೆ ಶೂಟ್ ಮಂದಿಜಿ ಅಂದ್ರೆ 2 ಬ್ಲಾಗ್ ಆಲ್ರೆಡಿ ಉಂಡು ಪಾಡಿ ನೀವು ಬ್ಲಾಗ್ ಪಾಡಿಜತ್ ಆಯ್ತಾ ಉಂಡು ಪಾಡರೆ ಪಾಡುವೇನು ಕ್ವಶನ್ ಕಮ್ಮಿ ಉಂಡು ಕ್ವಶನ್ ಕೇಳಲಿ ಕ್ವಶನ್ ಕಮ್ಮಿ ಇತ್ತು ನಾವು ಬ್ಲಾಗ್ ರಪ್ಪ ಮುಗಿಯೋದು ಕ್ವಶನ್ ಇಜ್ಜೈಟ್ ನನಗೆ ಆಲ್ಮೋಸ್ಟ್ ಎನ್ನ ಬಗ್ಗೆ ಗೊತ್ತುಂಡು ದಾದ ಕ್ವಶನ್ ಕೇನು ಬರ್ಲಿಕ್ಕೆ ಅದೇ ಜೀವಿತ ಈ ಏಪಲ ಬುಲ್ಪೆರ ಬಲ್ಲಿ ಎಂಕ್ ಮಸ್ತ್ ಬೇಜಾರ ಖಂಡಿತ ಬುಲಿಪುಜಿ ನೋವೇ ನನಗೆ ಖುಷಿ ಬ್ಲಾಗ್ ನಮ್ಮ ಅವು ಮೆಗ್ಗೆ ಹುಷಾರಿದ್ದ ನನ್ನ ಚಂಚೂರು ಬುಲ್ತು ಪೋಣಾತಿ ಮಮತ ಜೀವಿತ ಎಂಕ್ ರಿಟರ್ನ್ ಮನ್ಪ್ಲಿ ಮೆಸೇಜ್ ರಿಟರ್ನ್ ನೆಟ್ಟು ಮೆಸೇಜ್ ಮಾಡ್ತಾರೆ ಹಾಪುಜಿ ಪಾತ್ರೆ ಮಾತ್ರ ಹಾಕೋನು. ಗೌತಮಿ ಹಾಯ್ ಅಕ್ಕ ಹೆಲೋ ಸ್ವಾತಿ ಪ್ರಿಯಾ ಸಂತೋಷ್ ಗೌಡ ಹಾಯ್ ಹೆಲೋ ಪೂರ್ಣಿಮಾ ಕಮಲಾಕ್ಷ ಹಾಯ್ ಹೆಲೋ ಸ್ವಾತಿ ಇಸ್ ವರ್ಕ್ ಫ್ರಮ್ ಹೋಮ್ ಜಾಬ್ಸ್ ಇತ್ತಲ್ಲ ಪಲ್ಲೆ ಎಂಕ್ ಮಾಡ ಜಾಬ್ದ ಅಪ್ಡೇಟ್ ಬರ್ಪುಜಿ ಗೊತ್ತಾಂಡೆ ಬತ್ತನ ಶಾರ್ಪ್ ಅನ್ಪಯ್ಯಾನ ಓಕೆನೆ. ತನುಶ್ರೀ ಹಾಯ್ ಏನು ಚೊಲ್ಲರು ಹುಷಾರಿಲ್ಲ ರಜನಿ ಜಯರಾಮ ಯು ಆರ್ ವೆರಿ ಇನ್ಸ್ಪೈರಿಂಗ್ ಡಿಯರ್ ಕೀಪ್ ರಾಕಿಂಗ್ ಥ್ಯಾಂಕ್ ಯು ಸೋ ಮಚ್. ಲತಾ ಹಾಯ್ ಜೀವಿತ ಮಸ್ತ್ ಖುಷಿ ಅಂಡ್ ಲೈವ್ ಬತ್ತಿನ ಇಂಕ್ಲಾಂಡ್ ವ್ಲಾಗ್ ಪಾಡ್ದು ಜತ ಕೆಲವರು ಕಾತೊಂದಿಪ್ಪೇರು ಇಂಕ್ ಮಾಡಿ ಮೆಸೇಜ್ ಎಲ್ಲ ಮತ್ತಿದ್ದೀರಿ ನೋಟಿಫಿಕೇಶನ್ ಬರ್ತಿಜಕ್ಕ ಯಾನ್ ನಮ್ಮಲ್ಲ ಕಾತೊಂತ ನಿಂಗೆ ಅವ್ರಿಗೆ ಬೇಜಾರಾಂಡ ಐಕೆ ಅನ್ಬೇಕು ನೀವು ವ್ಲಾಗ್ ಬರ್ಕ ಬಂದಾಂಡ್ ಡೈಲಿ ವ್ಲಾಗ್ ಪಾಡೊಂತ ಇನ್ನೊಂದು ಲೈವ್ ಆಂಡಲ್ಲ ಪೋಕನ್ಸಿ ಪಾತಿರ್ಗ ನೆಟ್ಟು ಖುಷಿ ಆಪುಂಡು ನಿಕ್ಲು ಮೆಸೇಜ್ ಅನ್ಪುನ್ ಏನು ಪಾತಿರೋನು ಐಟ್ ಕಮೆಂಟ್ ಅನ್ಪುನ್ ಯಾರು ಯಪ್ಪನ ರಿಪ್ಲೈ ಕೊಡ್ಕೊಂಡು ಇದು ಅಪ್ಪಗಪ್ಪಗೆ ನಿಕ್ಲಿಗೆ ಆನ್ಸರ್ ತಿಕ್ಕೊಣೆಲ್ಲ. ಮಮತಾ ಕುಮಾರಿ ನಮ್ಮನ್ನು ಏತು ನೆಗೆಟಿವ್ ಮಂತ್ ಪಾತಿರ್ಬೇರ ಆಯ್ತು ಜಾಸ್ತಿ ನಮ್ಮ ನನ್ನತ್ತು ಮಿತ್ತು ಪೋಪ ಡಿಯರ್ ಕೇರ್ ಮನ್ಪೊಡ್ಸಿ ನೆಗೆಟಿವ್ ಕಮೆಂಟ್ ಓಕೆ ಯಾನು ಸೈಬರ್ ಕ್ರೈಮ್ ಕಂಪ್ಲೇಂಟ್ ಮಾಡ್ಬಾರ ಹೋದಿತ್ತ ಅವಲಾಗಲಿ ಪಂಡೇರು ಆ ದುಬೈ ಡುಪ್ಪುನತ ಅನ್ಸರ್ಚೂರು ಬಂಗ ಉಂಡು ಇದಾಗ ನಾವು ಪಂಡಾಗ ನಿಕ್ ಆತು ಕಮೆಂಟೆಡ್ 100 ಕಮೆಂಟೆಡ್ ಸ್ವಲ್ಪ ತೊಂಬ ಕಮೆಂಟ್ ಪಾಸಿಟಿವ್ ಬೈತಂಡು ಒಂಜಿ ಕಮೆಂಟ್ ನೆಗೆಟಿವ್ ಬೈತಂಡು ಅವನಿಗೆ ಏರ್ ಪಂದು ಗೊತ್ತುಂಡು ಅಲ್ಲಿ ಎಂಚ ಪಂದ್ಲ ಗೊತ್ತುಂಡು ಬೊಕ್ಕದಾಯ ಕೇರ್ ಮನ್ಪುವ ಬ್ಲಾಕ್ ಮನ್ಪು ಕಮೆಂಟ್ ಡಿಲೀಟ್ ಮನ್ಪು ಬಂದು ಪಂಡ ಎಂಕ್ಲೋರ ಕಂಡು ಅಂದತ ಎಂಕ ಗುರ್ತೆ ಜನಕ್ಕಲ್ ಎಂಕ ಎಡ್ಡೆನ್ ಬಯಸೊಂದುಲ್ಲೇರು ಎಡ್ಡೆನ್ ಪನೊಂದುಲ್ಲೇರು ಎಂಕಲ್ಲ ಆನೆ ಬರ ಗೊತ್ತು ನಾಲ್ ಎಂಚಿನಾಲ್ ಪಂದನು ಆಯ್ತು ಕಲ್ಲ ಕಮೆಂಟ್ ದಾಯ ಕೇರ್ ಮನ್ಪುಡ ಯಾಕೆ ಇಲ್ಲಕ್ಕೆ ಬತ್ತಿ ಬೊಕ್ಕ ಅಲ್ಲಿನ ಬ್ಲಾಕ್ ಫ್ರಮ್ ಚಾನಲ್ ಮಂತೆ ಅಲ್ಲಿನ ಕಮೆಂಟ್ ಡಿಲೀಟ್ ಮಂತೆ ಕೂಡ ಫೇಕ್ ಅಕೌಂಟ್ ಉಂಟು ಮಂತನ ಅಂಚೆನೆ ಮನ್ಪು ಕೇರ್ ಮನ್ಪುಜಿ ಪಂಡ ಇತ್ತಿನ ವಿಷಯನ ಪಂಡ ಓಕೆ ಇಜ್ಜನ ವಿಷಯನ ಪನ್ನೊಂದಿಲ್ಲತ ಅಲ್ಲೊಟ್ಟಿಗೆ ಕುಡಂಚಿ ಯೂಟ್ಯೂಬರ್ಲ ಸೇರ್ದಿರಿ ಹೆಂಗೆ ಗೊತ್ತು ನಾವು ಏರ್ ಪನ್ನೊಂದು ಮಲ್ಲೆಜ್ಜಿ ದೇವರೆಡ್ಡೆ ಮನ್ಪಾಡು ಆತಿ. ದಯಾನಂದ ಹಾಯ್ ಹೆಲೋ ಸಿಂಚನ ಹಾಯ್ ಹೆಲೋ ಗೀತಾ ಮುಗೇರಾ ಸೆಡ್ ಹಾಯ್ ದಯಾನಂದ ಹಾಯ್ ಸಿಂಚನ ಅಕ್ಕ ಎಂಚೋಲರ್ ಹುಷಾರಿಲ್ಲ ಇರೆಂಚೋಲರ್ ಲಲಿತಾ ಸೆಡ್ ಹಾಯ್ ಇರನ ಮೋನೆ ಮಸ್ತ್ ಗ್ಲೋ ತೋಜುಂಡು ದಾದ ಎಬಿ ಗ್ಲೋವ ಕಣ್ಣುದಲ್ಪ ಡಾರ್ಕ್ ಸರ್ಕಲ್ ತುಲೆ ಗ್ಲೋ ಅಲ್ಲ ಲೈಟ್ ಉಂಡು ಮೂಲ ಅಂಚನ ಅಂದು ಲೈಟ್ ಪರ್ಲಕ್ಕ ಪಾಡ್ದು ಕುಡುಂಜಿ ಓ ಪಾಡ್ದು ಓ ಆ ಲೈಟ್ ಆನ್ ಉಂಡ ಕಲ್ ತೋಜು. ರಮ್ಯಾ ಹಾಯ್ ಹೆಲೋ ಎಂ ವೆಂಕಟ್ ಹಲೋ ಜೀವಿತ ಮಾತ್ರ ನಿಖಿಲ ನಮಸ್ತೆ ಹೆಲೋ ಆಫ್ಟರ್ ಲಾಂಗ್ ಟೈಮ್ ಐ ಆಮ್ ಸೀಯಿಂಗ್ ಯೋರ್ ಕಮೆಂಟ್ ಬ್ರೋ
ಬ್ಯಾಂಗ್ಳೂರ್ಗೆ ಬಲ ಜೀವಿತ ಬರ್ರೋಡು ಎಂಕ್ ಅವರ ಕೈಟ್ ಒಂಚೂರು ಅಮೌಂಟ್ ಉಪ್ಪುನಾಗ ಶಾಪಿಂಗ್ ಬಂದು ಬರೋಡು ಎಂಕ್ ಅಲ್ಲಿ ಮಲಮಲ್ಲ ಕೆಬಿ ತೊಪ್ಪುನತೆ ಕುಂದಂದ ಎಂಕ್ ಊರು ಮಸ್ತ್ ರೇಟ್ ಜಾಸ್ತಿ 250 350. ಬ್ಯಾಂಗ್ಳೂರ್ ಚೂರು ಕಮ್ಮಿ ಗುಂಡು ಅಲ್ಪ ಒಂಜಿ ಚೂರು ಕಮ್ಮಿ ಬಟ್ ಪೋಪಿನ ಬತ್ತಿನ ಚಾರ್ಜ್ ಐಟಿ ಕವರ್ ಹಾಕೊಂಡು ಎಂಗಡೆ ಬರೋಡು ಅಲ್ಪ ಡ್ರೆಸ್ಸಿಗೆ ಮಾತ್ರ ಕಮ್ಮಿ ಆಯ್ತು ಎಂಕ್ ಹೋಸ್ಟಿಂಗ್ ಮಾತ್ರ ಪಾಡ್ರೆ ಮೆಟೀರಿಯಲ್ಸ್ ಎಂಕ್ ಪರ್ಚೇಸ್ ಮಾಡಿರೋಂಡು ಬಂದಾಗ ಪನ್ಪೇನ್. ಸ್ವಾತಿ ಓಕೆ ಸಿಸ್. ರಮ್ಯಾ ಸಿಸ್ಟರ್ ಈರ್ ಪಾತ್ರ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು. ಶಶಿಧರ್ ಪೂಜಾರಿ ಹಾಯ್ ಹೆಲೋ. ಶಶಿಧರ್ ದಾನಕ್ಕೆ ವಾತಾವರಣ ಜಮಂಡದಿ. ದೀಪಿಕಾ ಸೆಡ್ ಹಾಯ್ ಈರ್ ಪಂತಿನ ಪನ್ಲೆಕ್ಕ ಸಿಂಚನ ಯಾನ್ ಏರ್ ಪಂತಿನ ಪನ್ ಪೂಜಿಸಿಸ್ ಬಟ್ ಎನ್ನ ಲೈಫ್ ಕೊಡಿನಿಕ್ಲೆ ಗೊತ್ತುಂಡು ಒಂಜಾತು ಜನ ಬೈದಿರಿ ಎಂಕ್ ಹೆಲ್ಪ್ ಮಾಡ್ತಾರೆ ಪನ್ನೊಂದು ಅಕ್ಲಾದೆ ಎಂಕ್ ಇನ್ಸ್ಟಾಗ್ರಾಮಡ್ ಮೆಸೇಜ್ ಮಾಡ್ತದ್ದು ಅಕ್ಲಾದೆ ಪಾತಿರ್ದು ಕ್ಲೋಸ್ ಆಯಿರು ಎಂಕ್ ಎಂಚ ಗೊತ್ತಾ ಎಂಕ್ ಏರ್ಲೆಜ್ಜಿ ಎನ್ನ ಪರ್ಸ್ನಲಿ ಕ್ಲೋಸ್ ಪನ್ನೊಂದು ಎಂಕ್ ಅಂಚ ಏರ್ಲೆಂಗ್ ಮೆಸೇಜ್ ಅಂಟಿನಾಗ ಯಾನ್ ಅಕ್ಲಿಗೆ ಎನ್ನ ಓನ್ ಸಿಸ್ಟರ್ ಓನ್ ಬ್ರದರ್ನ ಪ್ಲೇಸ್ ಕೊರ್ಪೆ ಬಟ್ ಏಪ ಅಲ್ತಿರ್ದು ಎಂಕ್ ತಿರ್ಗಾದ ಹಾಕಿನ ಸಿಚುವೇಶನ್ ಬರ್ಕೊಂಡು ಅಲ್ತಿರ್ದು ಯಾನ್ ಬೇಕು ದೂರ ಆತ ಗೊತ್ತಾಂಡೆ ಅಂಚಾದುಲ ಅಂಚೆನೆ ಒಂಜಿ ಎನ್ನ ಲೈಫ್ ಒಂಜಿ ಫಸ್ಟ್ ಒಂಜಿ ಒಟ್ಟು ಬತ್ತಿತ್ತಲು ಆಲದೆ ಬತ್ತಲು ನೀಟ್ ಆಯಲ್ ಎಂಕ್ ಒಂಜಾತು ಫಾರಿನ್ದ ಮಾತ ಐಟಮ್ಸ್ ಕೊರಿಯಲ್ ಕೆಲವೊಂದು ಹೆಲ್ಪ್ ಮಾತ ಮಂತಲ್ಲಿ ಮೆಗ್ಗಿನ ಎಜುಕೇಷನ್ಗೆ ಮಾತ ಬೊಕ್ಕ ಆಲ್ ಪೋನಾಗ ಅಲ್ಲೊಟ್ಟಿಗೆ ಮಾತ ಪೋವಂತ ಯಾನ್ ಬಟ್ ಒಂಜು ದಿನದಾದನ ಒಂಚೂರು ಅಂಚಿಂಚಾಂಡು ಮ್ಯಾಟ್ರ್ ಮಾತ ಹೆಂಗೆ ಗೊತ್ತಾಂಡು ಯಾನ್ ಅವನು ಪಂದಿದ್ದೆ ಅವಳೆ ಕೋಪ ಬತ್ತುಂಡು ಪಂಡ ಮೊಕ್ಲಿಂಚ ಪಂಡ ತಪ್ಪು ಮಂತನಲ್ಲ ಮೊಕ್ಲೊಟ್ಟಿಗೆ ಸೈ ಪಂದನು ಮಕ್ಳು ಸಪೋರ್ಟ್ ಮಾಡ್ಕೊಡು ಪಂದನು ಯಾನ್ ಅಂಚಿಜ್ಜಿ ಅಂಚ ಲಡೈ ಮಾತಾಂಡು ಒಂಜಿ ಯೂಟ್ಯೂಬರ್ ಒಟ್ಟಿಗೆ ಒಂಚೂರು ಇಶ್ಯೂ ಆಂಡು ಅಂಚ ಮಾತು ಕೆಲವು ಸೀನ್ ಆತನು ಬಟ್ ಪಂಡ್ರೆ ಪಣ ಮಸ್ತ್ ಮಲ್ಲ ಹಾಕೊಂಡು ಅಂಚ ಆ ಯೂಟ್ಯೂಬರ್ಲ ನೆಡ್ದು ಮಾತಾಡ್ನ ಚಾನಡ್ ಮಾತ ಪಾಡ್ದಿತ್ತಿರುದ ಪಣ ನರಮಾನಿಕ ಬಂತಿರ್ತ ಇದ್ದದ್ದನ್ನ ಇದ್ದ ಹಾಗೆ ಹೇಳಿದ್ರೆ ಎದ್ದು ಬಂದು ಎದೆ ಗೊದ್ರಂತೆ ಪಂದನ್ ಅಂಚ ಕತೆ ಗೊತ್ತಾಂಡೆ ಅಂಚ ಮಾತಾಡತ್ತೆ ಯೂಟ್ಯೂಬರ್ ಕಾಲು ಒಂಜಾಯರು ಎಂಕ್ ಬೊಚ್ಚನ ಮಾತ ಪಂಡ್ರೆ ಶುರು ಮಂತೇರು ಅವು ಅದು ಅವೇ ಯಾನ್ ಬೊಕ್ಕ ಬ್ಲಾಕ್ ಮಂತ ಕೂಡ ಎಂಕ್ ಮೆಸೇಜ್ ಮಂತಲ್ಲ 5-6 ಮಂತ್ ಆಯ್ಬೊಕ್ಕ ಸಿಸ್ ನಮ್ಮ ದುಂಬುದೆಲ್ಲಕ ನಿಪ್ಪುಗ ಆಯ್ನ ಆದು ಪೋಂಡು ಈರ್ ಕೋಪಡಿ ಕುಲ್ದದಾಲ ಪ್ರಯೋಜನ ಇಜ್ಜಿ ಯಾನ್ ಕೋಪಡಿ ಕುಲ್ದದಾಲ ಪ್ರಯೋಜನ ಇಜ್ಜಿ ಪಂದಂದು ಯಾನ್ ಬೊಕ್ಕ ದಮ್ಮಯ್ಯ ಪಂಡೆ ಕೂಡ ಬ್ಲಾಕ್ ಮಂತ್ ಬುಡಿ ಅಲ್ಲಿಂದು ಗೊತ್ತಾಂಡೆ ಬೋಡ್ಚಿ ಬಂದಂದು ದಯ ಒರೆ ನಮ್ಮ ಕೆಟ್ಟಿ ಬೊಕ್ಕ ಕೂಡ ಕೆಟ್ಟಿದ್ದು ಬುದ್ಧಿ ಬತ್ತಿದ ಕೂಡ ನಮ್ಮ ಅವ್ವೆ ನಿಕ್ ಪೋಯಡ ನಮಕ್ ಮರ್ಲು ಬಂದ ಅರ್ಥ ಅವು ಅದಕ್ಕೆ ಟ್ರಿಗರ್ ಆಂಡ್ ಐಕಾಲು ಎನ್ನ ಬಗ್ಗೆ ಬೊಚ್ಚನ್ನ ಮಾತ ಪಂಡ್ರೆ ಶುರು ಮಂತಲು ಎನ್ನ ಲವ್ ರಿಲೇಷನ್ಶಿಪ್ ಬಗ್ಗೆ ಎನ್ನ ಆಣಾಗ ಬೊಚ್ಚನ್ನ ಮಾತ ಪಂಡಲು 6 ಕಮೆಂಟ್ಸ್ ಒಟ್ರಾಸಿ ಕೋಪಡಿತ್ತಿರು ಒಟ್ರಾಸಿ ಅಲ್ಲ ಅಮ್ಮನ ನಂಬರ್ಲಿ ಎತ್ತುನೆಂಡೆ ಯಾನ್ ಕಾಲ್ ಮಾಡಿ ಪನ್ಪುನ ಬೊಚ್ಚಿ ನಮ್ಮ ನಮ್ಮಟ್ಟಿಗೆ ಒಪ್ಪುಗ ನಮ್ಮ ನಂಬಿನ ದೇವೇರು ಪಂದುಳಿರು ಆರು ಕೊಡ್ತೇವೆ ಆತು ಬಡ್ಡಿ ಅಸಲು ಸೇರ್ದು ಕೊಡ್ತೇವೆ. ಪಿಂಕಿ ವ್ಲಾಗ್ ಕಾಪೋಸಿಸ್ ಇರ್ನ ವ್ಲಾಗ್ ಇಜ್ಜಂದಿನ ಆ ದಿನಟಿ ಏಪಲ ಇನ್ನೊಂದು ಜೀವಿತದ ಆದ ಮಲ್ತಲು ಒಂದೊಂದು ಉಪ್ಪೇರು ಬಂದು ಬೇರೆದ ಮಧ್ಯೆಲ್ಲ ಇನ್ನೊಂದಿತ್ತು ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ನಾನು ಖಂಡಿತ ಪಾಡುವೆ ಏನು ದುಂಬು ದಾಯಿ ಉಂಟಾಯಿನಿ ಬಂದಾಗ ಬೇಲೆಗೆ ಪೋರ ಶುರು ಮಂತೈತೆ ಇಂಕ ಮಸ್ತ್ ಬರ್ಡನ್ ಲಕ ಫೀಲ್ ಆಂಡು ಬೇಲೆ ಹೋಸ್ಟಿಂಗ್ ನ್ಯೂಸ್ ಉಂಡು ಬಂದು ಕೋಡೆ ಏನು ನ್ಯೂಸ್ ತೆಕ್ ಪೋದಿತ್ತೆ ಯಾನೊಂಜಿ ಏನ ಕಮ್ಯುನಿಟಿ ಪೋ ಚೆಕ್ ಮಾಡ್ತೆ ಲಿಂಕ್ ಪಾಡ್ದೆ ಎಲ್ಲದ ಬ್ಲಾಗಲ್ಲಿ ಏನು ಪಾಡುವೆ ನ್ಯೂಸ್ ಕೋಡೆ ಪೋದಿತ್ತೆ ಯಾನೊಂಜಿ ರೋಡ್ದ ಬಗ್ಗೆ ಅನ್ಶಿತಾ ಅಕ್ಕ ಇರ್ದಾಂಡ ಶ್ಯಾಂಪು ಪಾಡ್ತಾರೆ ಯಾನ್ ಕವಿತಾ ಕನಕನ ಶ್ಯಾಂಪು ಪಾಡು ತಾರೀಕ್. ದೀಪಿಕಾ ಹಾಯ್ ಅಕ್ಕ ಹೆಲೋ. ಹರಿನಾಕ್ಷಿ ಎಡ್ಡೆ ಮಲ್ತಾರೆ. ಶುಭಾ ಶೆಟ್ಟಿ ಹಾಯ್. ಚಂದ್ರಾಸ್ ಹಾಯ್ ಅಕ್ಕ ಹೆಲೋ. ಎನ್ನ ಊರು ಮುಲ್ಕಿಪ್ಪುನ್ ಬ್ಯಾಂಗ್ಳೂರ್ ಓ ಅಂದಿರು ಮುಲ್ಕಿದಾರಾ. ಮೇಘ ಹಾಯ್ ಅಕ್ಕ ಹೆಲೋ. ಅಚ್ಚು ಬ್ಲಾಗ್ ಹಾಯ್ ಹೆಲೋ. ಲಾವಣ್ಯ ಸಬ್ಸ್ಕ್ರೈಬ್ ಬಟನ್ ಕ್ಲಿಕ್ ಮಂತ್ಲೆ ಅಕ್ಕ ಶೋರ್ ಮನ್ಕ್ವೆ. ಜಯ ಪಾಪ್ಯುಲರ್ ಸಬ್ಸ್ಕ್ರೈಬ್ ನಾವು. ಮಮತಾ ಅತ್ತ ಎಂಕ್ ಈರ್ ಎನ್ನ ಚಾನಲ್ಗೆ ರಿಟರ್ನ್ ಕೊರ್ಲಿ ಯಾನ್ ಇರೆಗೆ ಸಬ್ಸ್ ಕೊಡ್ದು ಮಸ್ತ್ ಟೈಮ್ ಮಾಡಿ ಇರ್ನೆಲ್ಲ ಸಪೋರ್ಟ್ ಕೊರ್ಲಿ ಶೋರ್ ಲೈವ್ ಇತ್ತಿಂಗ್ ಕೊರ್ರೆ ಆಪುಜಿ ಮುಲ್ಪದಾಲ ಓಪನ್ ಆಪ್ಷನ್ ಇಜ್ಜಿ ಲೈವ್ ಎಂಡ್ ಆಯ್ ಬೊಕ್ಕ ಯಾನ್ ಇರ್ನ ಚಾನಲ್ ನಾಡು ಮಮತಾ ಕುಮಾರಿ ಐತೆ ಚಾನಲ್ ನಾಡು ಸಬ್ಸ್ಕ್ರೈಬ್ ಕೊಟ್ಟೆ ಅತ್ತ ಹೆಂಗೆ ಕೊಂಚ ಕಮೆಂಟ್ ಮಾಡಿ ಓಣಲ್ಲ ವಿಡಿಯೋಗೆ ಯಾನ್ ಆಯ್ ಕ್ಲಿಕ್ ಮಾಡ್ತೆ. ಪ್ರಿಯಾ ಹಾಯಕ್ಕ ಹೆಲೋ. ಹರಿನಾಕ್ಷಿ ಏಪಲ ಖುಷಿ ಟಿಪ್ಪುಲೆ ಶೋರ್ ಥ್ಯಾಂಕ್ ಯು ಇರ್ಲ. ಹರೀಶ್ ಆಚಾರ್ಯ ಸೆಡ್ ಹಾಯ್. ಲಿಖಿತಾ ಸಾಲಿಯನ್ ಹಾಯ್ ಸಿಸ್ ಹೆಲೋ. ಆಶ್ಲತಾ ಹಾಯ್ ಸಿಸ್ ಇರ್ನ ಮೆಗ್ಗೇನ್ ಚೆಲ್ಲಿರ್ ಹುಷಾರಿಲ್ಲೆ. ಸಿಂಚನ ಯೂಟ್ಯೂಬರ್ ಇರ್ನ ಒಟ್ಟಿಗೆ ಇತ್ತಿನಾರಕ್ಕ ಅದೇ ಜೀವಿತ ಮೆಗ್ಗೆ ಹುಷಾರಿಜ್ಜ ಓಲ್ಡ್ ಮೆಗ್ಗೆ ಹುಷಾರಿಲ್ಲ ಇತ್ತ ಸರಿ ಆಯ್ತು ಹುಷಾರಿಲ್ಲ ಸರಿ ಇಲ್ಲ ಅದು ಒಂದೆರಡು ತಿಂಗಳು ಆಂಡು ಹುಷಾರಿಜ್ಜ ಅಂದರೆ ಇತ್ತೆ ಓಕೆ ಸೌಖ್ಯ ಒಳ್ಳೆ ಪ್ರೇಮ್ ಅಂತಲೇ ದಾಲಾಯರ ಬಲ್ಲಿ ಜಾಸ್ತಿ ಏರಿನ ನಂಬರ ಪೋಡ್ಚಿ ನಿಜ ಅಪಕ್ಕ ಗೊತ್ತು ಜಾಂಡಿ ಏರಿನ ಜಾಸ್ತಿ ನಂಬರ ಬಲ್ಲಿ ಪಂದ್ ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತಿನ ಆತ್ರೆ ನಮಕ್ ನಮ್ಮ ಸಹಾಯಕ್ಕೆ ಬಂದು ನಕ್ಲು ಮಾತ್ರ ನಮ್ಮ ಎಡ್ಡೆಂಚು ನಕ್ಲು ಬಂದೇನು ಅಂತ ಬಟ್ ಮಸ್ತ್ ಎಡ್ಡೆಂಚು ನಕ್ಲು ಇತ್ತಿರ್ಗಾಯ್ ಸುಳ್ಳು ಬಂದ್ಪುಜಿ ನಾನು
ಒಂಜಿ ಅಂಕಲ್ ಇತ್ತೀರ ಆರೆಂಡ ಪಂದಿತ್ತೀರಿ ಏಡೆಲ್ಲ ಪಂಡ್ರೆ ಬಲ್ಲಿ ಯಾರು ಹೆಲ್ಪ್ ಮನ್ಪುನ ಪಂದಂದು. ಬಟ್ ಯಾನೊಂದು ಚಾನಲ್ಡ್ ಎನ್ನ ಪಾಡ್ಕಾಸ್ಟ್ ಆಗಿತ್ತಂಡು ಮುಳ್ಳು ಅಭಿಮತ ಐಟ್ ಏನು ಪಂದಿತ್ತ ನೇಮ್ ಅವ್ಳು ಯಾರಿಗೆ ಇಷ್ಟ ಆಯ್ತು ದಾಂಡ ಪಂದು ಗೊತ್ತು ಜಾಯ್ಬುಕ್ಕಾರ ಎನ್ನ ಕಾಂಟ್ಯಾಕ್ಟ್ ಬುಡಿಯರ್ ಗೊತ್ತಾಂಡೆ ಅಲ್ಲೇಜಿ ಯಾನು ಅಕ್ಲದೆ ಬತ್ತೀರು ಅಕ್ಲದೆ ಹೆಲ್ಪ್ ಮಂತೀರು ಅಕ್ಲದೆ ಪೋಯೇರು ಯಾನ್ ಬೊಕ್ಕ ಆತು ಮೈಂಡ್ ಮನ್ಪರೆ ಪೋಯ್ಜಿ ಕೊಡೊಂದು ಅಕ್ಕ ಇತ್ತೇರು ಎನ್ನ ಬಡ್ಡೆಗೆ ವಾಚ್ ಮಾತ ಕೊಡ್ದಿತ್ತೇರು ನನ್ನ ಮದ್ವೆ ಮಾತ ಪೋದಿತ್ತೆ. ಈವನ್ ಅವಲ್ಲ ಒಂಚೂರು ದಾಂಡ್ ಬ್ರೇಕೇಜ್ ಅನ್ಪಂಡ ಆರ್ಲ ಪಾತಿರು ಜೇರು ದಾದನ ಮಾಸಕ್ಕೆ ಬೇಜಾರಾದಿಪ್ಪು ಎನ್ನೆಡ್ದಲ್ಲ ಪ್ರಾಬ್ಲಮ್ ಆದಿಪ್ಪು ಗೊತ್ತುಜ್ಜಿ ಎಂಕೆಂಚ ಪಂದ್ಪಂಡ ದಾದ ಸಡನ್ ಪಂದು ಪೋಪುಂಡು ಗೊತ್ತಾಂಡೆ ದಾದನ ಗೊತ್ತು ಜಾರ್ಲ ಪಾತಿರು ಜೇರು ಅಂಚ ಬೊಕ್ಕ ಸ್ವಾತಿ ಕವಿತಾಕ್ಕೆ ಏನು ಚೊಲ್ಲಿರು ಅರ್ನಿಲ್ಲ ಗೇಪ ಪೋಪರ್ಸಿಸ್ ಯಾನು ರಾಹುಲ್ ರಿಸರ್ಚ್ ಅದು ಅಲ್ಪನಿತ್ತಿನ ತೆಂಕಲ್ ಬೊಕ್ಕಿಲ್ಲಡೆ ಬರ್ತೀನತ್ತೆ ಕವಿತಾಕ್ಕ ನಂದು ಪೋಪ ಇತ್ತ ಪಂಡ ಇಡೆ ಬರ್ತೀನತ್ತೆ ಕವಿತಾ ಕಿಡೆ ಬರ್ಪೆ ಬಂತೀರು ಆಯ್ನತ್ತು ಬೇಗ ಪೋಕ. ಮಧು ಪೂಜಾರಿ ಹಾಯ್ ಸಿಸ್ ಹೆಲೋ. ಆಶಾ ಹಾಯ್ ಸಿಸ್. ವನಸಾತಿ ಜೀರ್ನಾಡ ಜ್ವರ ಕಮ್ಮಿ ಅಂಡ ಅವು ಕಾಂಡ ಲಕ್ಕನಾಗ ಒಂಥರ ದುನ್ನ ಫೀಲ್ ಹಾಕೊಂತಾರೆ ದೇವರೇ ಪಲ ಕೈ ಪತ್ತೂರಿನ ಥ್ಯಾಂಕ್ ಯು. ಹೇಮಾವತಿ ಆ್ಯಂಡ್ ರಶ್ಮಿ ಹಾಯ್ ಅಕ್ಕ ಹೆಲೋ. ಶಿಲ್ಪಾ ಹಾಯ್ ಎಂಚೊಲ್ಲರ್ ಹುಷಾರು ಎಂಚೊಲ್ಲರ್ ಸಪೋರ್ಟ್. ಮೇಘ ಎಂಚೊಲ್ಲರ್ ಹುಷಾರುಲ್ಲ ಏಪ ಮ್ಯಾರೇಜ್ ಎರೆಗೆ ದೇವರ ಎತ್ತನಗ ಸಿಸ್ ಯಾನಾಯ್ತ ಆಸೆನೇ ಬುಡ್ದು ಬಿಡ್ತೆ ಸತ್ಯ ನೋಡ್ಕೊಂಡ ಯಾನಾಯ್ತ ಆಸೆನೇ ಬುಡ್ದು ಬಿಡ್ತೆ. ಈ ವರ್ಷ ಅವಳು ಬಂದು ಈ ವರ್ಷ ಎಂಗೇಜ್ಮೆಂಟ್ ಆಡ್ಲದು ಇವಳು ಬಂದು ಮಸ್ತ್ ಆಸೆ ಇತ್ತಂಡು ಬಟ್ ನಮ್ಮ ಒಂದೊಂದು ಸರಿ ಬೋಡತ್ತೆ ಇಂದು ಸರಿ ಇಜ್ಜಿನ ಓಲ ಆಪುಜಿ ಬೊಕ್ಕ ದೇವರು ಬರ್ತಿನ ಕಾಲ ಕೂಡುದು ಬತ್ತಿನೇಟ ನಮ್ಮ ಏತು ಪ್ರಯತ್ನ ಮಂತನಲ್ಲ ಆತಿ ರಾಹುಲು ಸೌಂಡ್ ಮಸ್ತ್ ಅವನು ರೂಮ್ ಹೋದ ಮಸ್ತ್ ಕಿರಿಕಿರಿ ಹಾಕೊಂಡು ನಾವು ಪಂಡ ದೇವರು ಬರ್ತಿನ ಟೈಮ್ ತಿಕ್ಕಿನೇಟ ನಮ್ಮ ದಾಲ ಮನ್ಪರ ಆಪುಜಿ ದೇವರು ಏಪ ಬರ್ತಿರ ಪಂಡಿ ಸತ್ಯ ಗೊತ್ತುಜ್ಜಿ. ಇಟ್ಸ್ ಓಕೆ. ಸಂಗೀತ ಹಾಯ್. ಪ್ರಿಯಾ ಎಂಚೋಲರಕ್ಕ ಹುಷಾರ್ಲಿ ಎಂಚೋಲರ. ಅಶ್ವಿನಿ ಹಾಯ್ ಹೆಲೋ. ಅಂಕಿತ್ ಕುಮಾರ್ ಹಾಯ್. ಹರ್ಷಿತ್ ಸುವರ್ಣ ಹಾಯ್. ಜೀವಿತ ಆರ್ ಯು ಕಮಿಟೆಡ್? ಎಸ್ ಐ ಆಮ್ ಕಮಿಟೆಡ್. ನಾನು ಹೆಂಗ ದೀಪುಜಿ ಗೈಸಿಯಾನು ಏರು ತೋಚ್ಪಾವುಜಿ ಇನ್ಸ್ಟಾಗ್ರಾಮ್ ಫಾಲೋ ಅನ್ಕಟ್ಲೇ ಗೊತ್ತುಂಡು ಏರು ದಾದ ಕತೆ ಬಂದಂದು ಮಮತಾ ಸಪೋರ್ಟ್ ಜೆ.ಕೆ. ನಮ್ಮ ತುಳುನಾಡ್ದ ಅನುಶ್ರೀ ಮೇಡಮ್ ಲಕ ಈರು ಮಲ್ಲ ಸ್ಟೇಜಲ್ಲಿ ಚಾನ್ಸ್ ತಿಕ್ಕಡ್ ಥ್ಯಾಂಕ್ ಯು. ಮಲ್ಲ ಸ್ಟೇಜ್ ಎಂಕ ಚಾನ್ಸ್ ತಿಕ್ಕಿಜಿನಲ್ಲ ಎನ್ನ ಒಂಜಿ ತಿಂಗೊಲ್ದ ಖರ್ಚಿನಿ ಅನ್ಕೊ ಕೊನಪು ನಂಚಿನ ಒಂಜಿ ಅವಕಾಶಗಳು ತಿಕ್ಕಂಡ ಯಾವ ಆತೆ ಲೆಕ್ಕದ ಜಾಸ್ತಿ ಎಂಕ ಕಾಸು ಬಡ್ಚಿ ಲೆಕ್ಕದ ಕಾಸು ಎಂಕೆ ಬೆಂದಂಡ ಯಾವ ಬಂದ ಆತೆ ಅನ್ನ ಮನಸ್ಸು ಡಿಪ್ಪುನು ಲೆಕ್ಕದ ಜಾಸ್ತಿ ಕಾಸನಾಗ ನರಮನಿಗೆ ಅಹಂಕಾರ ಬರ್ಪುಣಿಗೆ ನರಮನಿಗೆ ತಾನೇ ಮಲ್ಲ ತಾನೇ ಮಿತ್ತು ಪಂದು ತಾನೇ ದೇವೇರು ಪಂದು ಎನ್ನುವೆಗೆ ಎಂಕ ಅನ್ಸ ಬಡ್ಚಿ ಎಂಕೆನ್ನು ತಿಂಗೊಲ್ಲದಾದುಂಡು ಆ ಖರ್ಚಿ ಕೊನಪು ನಂಚಿನ ಕಾಸು ತಿಕ್ಕಂಡ ಯಾವ ಆತೆ ಬೆಂದದ್ದು ಅವಲ ಮೆನ್ಷನ್ ದಾಲ ಪಂಡಲ ಪೊಡಿಗೆ ಆಗ್ಬೋದು ಯೂಟ್ಯೂಬ್. ಅಪೂರ್ವ ಹಾಯ್ ಸಿಸ್ ಹೆಲೋ. ಸಿಂಚನ ಯೂಟ್ಯೂಬರ್ ಪಂಡರತೆ ಏರಿನ ಒಟ್ಟಿಗೆ ವಿಡಿಯೋ ಮಂತಿತ್ತೇರು ಅತ್ತೆ ಆರೆ ಒಂಜಿ ಉಲ್ಲೇರ್ ಸಿಸ್ ಬೊರ್ಚಿ ನಮ್ಮ ಆದು ಪೋಯಿನ ವಿಷಯ ಪಾತಿರ್ ದಾಲ ಪ್ರಯೋಜನ ಇಜ್ಜಿ ಬೊರ್ಚಿ ಅಕ್ಲಾತಿಗುಲ್ಲೇರು ನಮ್ಮ ಅತಿಗುಲ್ಲ ಮನಸ್ಸಿ ಈರು ಖುಷಿ ಇಪ್ಪೋಡು ದೈವ ದೇವೇರು ಕಾಪುವೇರು ಥ್ಯಾಂಕ್ ಯು. ವಿದ್ಯಾ ಜೀವಿತ ಇರೆನ್ ತೂನಗ ಖುಷಿ ಆಪುಂಡು ಈರು ಸೂಪರ್ ಪಾತೆರ್ನ ಖುಷಿ ಆಪುಂಡು ಥ್ಯಾಂಕ್ ಯು. VM Venkat, it's nothing, it is nothing else. Talapati Vijay has become the CM of Tamil Nadu. We are in the party and we working in the party's work. Jivita. Guys, anne barte ಚರ್ಮುರಿ ಕಂದರೆ ಪಂಡಿ ಬಡ್ಡ ಉಂಟು ಅನ್ನ ಚರ್ಮುರಿ ಕಂತೆ ಆನಲೆ ಕಡತ್ತು ಕೊಡೆ ಮುಟ್ಟ ಯಾವ ಪ್ರಾಮಿಸ್ ಯಾವ ಬಾಕಿ ಈ ತಿನ್ನ ಅಲ್ಲಿ ಬಂದಿನ ಪರಲ್ ಪುಪ್ಪೋಡು ಕೋಲ್ಡ್ ಇಜ್ಜಿ ಕೋಲ್ಡ್ ನೀರು ಬಿಜಿ. ಮಂಜುಳಾ ಹಾಯ್ ಹೆಲೋ. ಅಶ್ವಿನಿ ಮುಲ್ಕಿಗೆ ಬನ್ನಿ ಅಕ್ಕ ನಾಳ್ದು ಬಾಮಚ್ಮೆ ಏನು ಲೈವ್ ಕಿರಿಕಿರಿ ಉಂಟು ಅವು ಮುಲ್ಕಿಗೆ ಬರ್ಲಿಕ್ಕೆ ಉಂಟು 14 ತಾರೀಕಿಗೆ ನನಗೆ ಹೋಸ್ಟ್ ಉಂಟು ಮುಲ್ಕಿಯಲ್ಲಿ ರಾತ್ರಿ ಬರ್ತ್ಡೇತು ಕೆ ಪಾಪ್ ನಮ್ಮ ಎಂಕ್ಲಿನ ಊರು ಕಾಪುಗು ಬಲೆ ಕಾಪು ಮಾರಿಗುಡಿ ಉಂಡು ಅಂದೆ ಅಂಗಡಿ ಕಡೆ ಬರೋದು ಅಲ್ಲ ಬೋಸ್ಟಿಂಗಿಗೆ ಕವಿತಕ್ಕ ಇರೇನ ಪಾಲುಗು ದೇವೇರು ಅಂದ ಅದು ಅವ್ರ ನಮ್ಮ ಅಂದು ಅವ್ರ ಹರಿನ ಬುಜಿ ಅವ್ರ ನಮ್ಮ ಅಂಡು ಪ್ರಮಿಳಾ ಹಾಯ್ ಹೆಲೋ. ದಯಾನಂದ ಬಂಗೇರ ಯಾನು ಉಡುಪಿದಾಯೆ ಬೇಲೆ ತುಂಬೆ ಬ್ರಹ್ಮರ ಕೊಟ್ಲುಡು ಪ್ಲೈವುಡ್ ವರ್ಕಿಂಗ್ ಬೇಲೆ ಗುಪ್ಪುಡು ಅಂದೆ ಎಲ್ಲ ಪೇಪರ್ ಪಾಡಿಗಾವಿ ಉದಯವಾಣಿಡು. ಮಮತಾ ಕುಮಾರಿ ಜೀವಿತ ಇನ್ನ ಲೈವ್ಡ್ ಬತ್ತನ ಕಳ್ಳ ಎಂಕೆ ಗಿಫ್ಟ್ ಕೊರ್ರೆ ಅಕ್ಕ ಎಂಕೆ ಕೊರ್ಪುಜೇರು ಗಿಫ್ಟ್ ಇರೋಗೊಲ್ತು ಕೊರ್ಬೋದು ಕ್ರೇಜಿ ಹ್ಯಾಪಿ ಫಾರ್ ಎವರ್ ಥ್ಯಾಂಕ್ ಯು. ಲತಾ ರಾಹುಲ್ ಇತ್ತ ದಾದ ಮಂತೊಂದುಲ್ಲೆ ಕಾಲೇಜಿಗೆ ಪೋಪುಜೆ ಪಂಡಿತ ಹೀಲ ಒಂದುಂಡಾತ್ರ ಅವು ಸರ್ಜರಿ ಆತಿನ ಇತ್ತ ಇಲ್ಲಡೆ ಉಪ್ಪುನು ಬೇಲೆಗೆ ಪೋಪೆ ಈ ವರ್ಷ ಮುಗಿಬೊಕ್ಕ
ಪಂಡ ಈ ವರ್ಷದ ಶೈಕ್ಷಣಿಕ ವರ್ಷ ಮುಗಿಬೊಕ್ಕ ಕಾಲೇಜಿಗೆ ಪೋಪಿ ಅಂಚ ಪಿದಾಡ್ನೈ ಪಿದಾಡ್ನ ಪಾತ್ರ ಒಂಚೂರು ಗೈಸ ಅಣ್ಣೆ ಬತ್ತೆ ಅಣ್ಣೆ ಪಾತಿಲ್ಲ ಆಡು ಒಂಚೂರು ಪಾತ್ರ ಬೇ ಯಾಕಡೆ ರಾವ್ನೊಟ್ಟಿಗೆ ತೊಗೊಟ್ಟು ಮೊನಗೊರ ಬತ್ತಿತ್ತೆ ದೇವರಿಗೆ ಪೂಕಂದರೆ ಪಂದ ದೇವರಿಗೆ ಮುಗ್ದಲೆ ದೀಪ ದಿತ್ತೆ ದೇವರಿಗೆ ಪೂಕಂದರೆ ಪಂದಿತ್ತೆ ಮಲ್ಲಿಗೆ ಅಗ್ಗತ್ತೆ ಭಾರತ ಮಲ್ಲಿಗೆ ಎಂಪ ನೂಲ್ದೆ ಕೈವ ಕೊಡೆ ಪಾತಂದು ಬೈದೆ ಒಡೆ ಮುಟಾಯನ ಮಂಡೆ ಬಂದು ಬಂದಾಗ ಇಲ್ಲಕ್ಕೆ ಪೋನ ಕೊಡೆ ಬುಡ್ದು ಹೋತೆ ಕೂಡ ಕಾಲು ಎನ್ನ ಕೊಡೆ ಉಂಡಲ್ಪ ಅಪ್ಪ ಕಡೆ ಕೊಡೆ ಇಜ್ಜಿ ಮುಡ್ಪೋನಿ ನಾನು ತೊಗೊಟ್ಟು ಬರೋ ಪೋಯೆ ಕೊಡೆ ಹೋಲಿಯೇ ಗೊತ್ತಿಚ್ಚಿ ಮಾವೆಲ್ಲ ಮಂಡದೆ ನಣ್ಣಿ ಲಾಕ್ ನಡಪ್ ಓಡಿಪೋನು ಮೆಸೇಜ್ ಆಯ್ನತ್ ಬೇಗ ಇರ್ನ ಆಸೆ ಈಡೇರಡು ದೇವರಡಕ್ಕೆ ಏನು ಥ್ಯಾಂಕ್ ಯು ಪ್ರಿಯಾಂಕ ವನಸಾಂಡಕ್ಕ ಆಡಿರ್ನಾಂಡಿ ಆಯ್ಚಿ ಜಾತಿ ಎನ್ನಾತಿಜಿ ಪ್ರಿಯಾಂಕ ದಾದಾ ಸ್ಪೆಷಲ್ ಬೂತಾಯಿ ಫ್ರೈಲ ರೆಸಲ ಅಪೂರ್ವ ಹಾಯ್ ಸಿಸ್ ಹೆಲೋ ದಯಾನಂದ ಹಾಯ್ ಅಕ್ಕ ಹೆಲೋ ಸ್ಮಿತಾ ಪ್ರಶಾಂತ್ ಆಂಡ್ ತೂದು ದೀತರ ಎಸ್ ಆಂಡ್ ತೂದು ದೀತೆ ವರ್ಷ ದುಂಬೆ ದೀತೆ ಆಂಡ್ ಬಾಯ್ಬುಡಿಯ ಮೆಗ್ಗೆಗೆ ಏತು ವರ್ಷ ಇತ್ತೆ ಮೆಗ್ಗೆಗೆ 14 ಮಾತು ಇತ್ತೆ ಬರ್ತಿ ಅದನ್ನ ಬರ್ತಿ ಆತಿಜಿ 17 ಬರ್ತಿ ಅದು 17 ನಡತ್ತೊಂದುಂಡು 17 ನಡತ್ತೊಂದುಂಡು ಮ್ಯಾಮ್ ಹಂಗ ಚಂದ್ರಾಸ್ ಪೂಜಾರಿ ಹಾಯ್ ಸುನಿಲ್ ಪೂಜಾರಿ ಹಾಯ್ ಜೀವಿತ ಎಂಚೋಲರು ಇರ್ನ ಲಾಗ್ ಮಸ್ತ್ ಇಷ್ಟೇಂಗ್ ಥ್ಯಾಂಕ್ ಯು ಏಯ್ ಯಾರು ಲಾಗ್ ರೂಪದ ಪಾತ್ರ ಬುಡ್ಸು ಗುದ್ದು ನೀನೈತೆ ನಾಯಿ ದಾದ ಬೋಡು ನಾಯಿ ಹಾಯ್ ಜೀವಿತ ಎಂಚೋಲರ್ ಮೋಕ್ಷ ಅವಿನಾಶ್ ಹಾಯ್ ಆಂಡ ಆ ಅಹಂಕಾರ ಇರೆಗ್ ಬರ್ಪುಜ್ಜಿ ದೇವೇರಡ ಪಾತೆರ್ದೆ ಅರ್ಥ ಮಂತುಲಿ ಥ್ಯಾಂಕ್ ಯು ಚಂದ್ರಾಸ್ ಪೂಜಾರಿ ಹಾಯ್ ಸಿಂಚನ ಈರ್ ಖುಷಿ ಟಿಪ್ಪುಲೆ ನಮ್ಮ ಎಡ್ಡೆ ಅನಗದೆ ಕೆಲವರಿಗೆ ತುಯ್ಯರ ಆಪುಜಿ ಲಾಟ್ಸ್ ಆಫ್ ಲವ್ ಅಕ್ಕ ಸತ್ಯ ಆಯ್ತಿಂದು ಬತ್ತಿ ಕಲುವಿ ಮಮತಾ ಕುಮಾರಿ ಜೀವಿತ ಇರ್ನ ವಿಡಿಯೋ ತೂದು ಈರ್ಲ ಎನ್ನ ಫ್ಯಾಮಿಲಿಂದ ಫೀಲ್ ಹಾಕೊಂಡು ಅಂದೆ ದಿಶಾ ಹಾಯ್ ಅಕ್ಕ ಹೆಲೋ ಲವಿನಾ ಸಲ್ಟಾನಾ ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಯುವರ್ ಬ್ರೋ ಪ್ರೌಡ್ ಆಫ್ ಯು ಥ್ಯಾಂಕ್ ಯು ಶಾಶ್ ಹಾಯ್ ಶಾಶ್ ಊಟ ಆಯ್ತಾ ಊಟ ಆಗಲಿಲ್ಲ ನಿಮ್ದಾಯ್ತಾ ಈ ಸತ್ಯ ಪೆಡ್ತೀನಪ್ಪ ಈ ಪೋಪನ್ ಇಲ್ಲಡೆ ಪೋತುಲ್ಲ ಮೊಬೈಲ್ನಿ ನಾಯಿ ಚಂದ್ರಾಸ್ ಪೂಜಾರಿ ಹಾಯ್ ಹೆಲೋ ಸಶ್ ಹಾಯ್ ಹೆಲೋ ಮಾನ್ಯಸಿ ಶೆಟ್ಟಿ ಹಾಯ್ ಎಂಚೋಲರಕ್ಕ ರಾಹುಲ್ ಅಣ್ಣ ಎಂಚೋಲರ್ ರಾಹುಲ್ ಅಣ್ಣೆ ಉಸಾರುಲ್ಲಿ ರಾಹುಲ್ ಅಣ್ಣೆ ಚಂಬುರಿ ತಿನ್ನೊಂದಿಲ್ಲಿ ಮೋಕ್ಷ ಹಾಯ್ ಇರ್ನ ಬ್ಲಾಗ್ ಸೂಪರ್ ಥ್ಯಾಂಕ್ ಯು ಅರವಿಂದ್ ಶೆಟ್ಟಿಗಾರ್ ಉಡುಪಿ ಬಲೆ ಶೋರ್ ಮೇಘನಾ ಹಾಯ್ ಅಕ್ಕ ಎಂಚೋಲ್ಲರ್ ಅಣ್ಣಲ ಎಂಚೋ ಉಲ್ಲೇರಿಯೇ ಯಾನಿನ ನ್ಯೂ ಸಬ್ಸ್ಕ್ರೈಬರ್ ಆವೆ ಥ್ಯಾಂಕ್ ಯು ಅಣ್ಣೆಲ್ಲ ಹುಷಾರಿಲ್ಲೆ ಎನ್ನ ಮೆಗ್ಗೆಲ್ಲ ಹುಷಾರಿಲ್ಲೆ ಯಾನೆಲ್ಲ ಹುಷಾರಿಲ್ಲೆ ಹಾಯ್ ಪಲ್ಲೆ ಅವು ಇನ್ಸ್ಟಾಗ್ರಾಮ್ ಹತ್ತುವೆ ಪೆದ್ದುಗುಂಡ ಇನ್ಸ್ಟಾಗ್ರಾಮ್ ಬೋದು ನಾಡೊಂದಿಲ್ಲ ನನ್ನೆ ಓಂಡು ಬಂದಿದ್ದು ಎಂತ ಪೆದ್ದುಗುಂಡ ಮಾರೆ ಆಯ್ ಪಲ್ಲೆ ಅಣ್ಣಗೆ ಅಲ್ಲ ಮೇ ಆಯ್ಗೆ ಅಮ್ಮ ಅಯ್ಯೋ ದೇವರು ಬಾಕಿ ಬಾಟ್ ಮಾರ ತಿರ್ತಕ್ಕೇನು ಅಯ್ಯೋ ಆಯಕ್ಕ ಎಂಚೋಲ್ಲರು ಆಮೇಲೆ ದೇವಸ್ಥಾನಕ್ಕೆ ಬನ್ನಿ ಮಹಾಲಿಂಗೇಶ್ವರ ಓಕೆ ಬರ್ತೇನೆ ಧೃತಿ ಹಲೋ ಎಮ್ಮಿ ಹಾಯ್ ಜಿಸ್ ಹಲೋ ಎನ್ನ ಆತಿಜಕ್ಕಂದೆ ಓಕೆ ಚೈತ್ರಾವತಿ ಹಾಯ್ ಇಸ್ಲಾಮಿಕ್ ಹಾಯ್ ರಶ್ಮಿ ಪೂಜಾರಿ ವನಸಾಡಿ ಸಿಸ್ಟರ್ ಜಾತಿಜಿ ಮೆಗ್ಗೆ ನಂಚಿ ಗಿಡ ಪುಲೆ ಓಟೆ ಗಿಡ ಪುನು ಈ ಗೊಬ್ಬೆ ಐಕೆ ಮೆಗ್ಗೆಲ್ಲ ಅನ್ನೆಲ್ಲ ಸೇರಿದು ಪಾತಿರೊಂದಿದ್ದೇರು ಅವಿನಾಶ್ ಶ್ರೀಶ ಹಾಯ್ ಮಮತಾ ಸಪೋರ್ಟ್ ಮನೀಶ್ ಕೊಟ್ಯಾನ್ ಹಾಯ್ ಜೊತೆ ಎಂಚೋದರು ಹುಷಾರ್ ಇರೆಂಚೋದರು ಮಮತಾ ಅಣ್ಣಗೆ ನಾಯಿ ಪನೊಚ್ಚಿದೆಯಲ್ಲ ಆಯ್ ನಾಯಿ ಆಯ್ ಮಲ್ಲ ನಾಯಿ ಮುರುಳ್ಳೆ ತುಲೆ ನಾಟಕ ಪೋಯಿ ನಾಯಿ ಒಣ ನಾಯಿ ಮಲ್ಲ ದುಷ್ಟಿ ರೇಖಾ ಹಾಯ್ ಬಾಲ ಎಂಚೊಲ್ಲ ಹುಷಾರಲ್ಲಿ ಇರೆಂಚೊಲ್ಲರು ನಿಮಗೆ ಬಾಯ್ ಫ್ರೆಂಡ್ ಇದ್ದಾರೆ ಇರ್ನ ಪೂರ ವ್ಲಾಗ್ಲ ತೂಪ ಮಸ್ತ್ ಶೋಕ್ ಹಾಪುಂಡು ಥ್ಯಾಂಕ್ ಯು ಗಾಡ್ ಬ್ಲೆಸ್ ಇಸ್ ಯು ಆ್ಯಂಡ್ ಯುವರ್ ಬ್ರದರ್ ಥ್ಯಾಂಕ್ ಯು ನಂದೇಶ್ ಆಚಾರ್ಯ ಹಾಯ್ ಧೃತಿ ಹಾಯ್ 19 ಮೀಡಿಯಾ ಹಾಯ್ ದಿಶಾ ಪೂಜಾರಿ ಹಾಯ್ ಶ್ರೀಶಾ ಹಾಯ್ ಮುನ್ನಾ ಹಾಯ್ ಕ್ಷಮಾ ಶೆಟ್ಟಿ ಹಾಯ್ ವೈಶಾಖ್ ಸೆಡ್ ಹಾಯ್ ಲತಾ ಜೀವಿತ ನಿನ್ನಲ ಅಮೀನತ ಯಾನ್ ಲವ್ ಯು ಅಂದೆ ಓಕೆ ಮೇಘ ಬಾಯ್ ದಿಶಾ ಪೂಜಾರಿ ಒಳ್ಳೆರು ಎಂಕ್ಲೇನ ವಾ
ನಿಕ್ಲ ಬಾವನ್ ತೋರಿಸ್ಪೇವೆ ಒಂಜಿ ವರ್ಷ ಕರಿಯಾಡಿ ಎನ್ನ ಎಂಗೇಜ್ಮೆಂಟ್ ಒಂದು ನಿಗಂಟು ಒಂಜಾಡು ಅವಾಗ ಅವು ಬರ್ಕೊಂಡು ಹೋಗುತ್ತಾ ಫಸ್ಟ್ ವಿಡಿಯೋವೇ ಅಪ್ಪನ ಮಾತಲ್ಲಿ ಅಮೃತಧಾರೆ ಅಮ್ಮನ ಕಣ್ಣಲ್ಲಿ 1000 ತಾರೆ ನೋಡಲಿ ಈಗ ಊರಿಗೆ ಊರೇ ಭಾವನಾ ಚೋರೇ ಆ ಪದ್ಯ ಪಾಡ್ದು ವಿಡಿಯೋ ಪಾಡುವೆ ಆಯ್ ಬೊಕ್ಕ ಬರ್ಕೊಂಡು ವೀಡಿಯೋಸ್ ಬೊಕ್ಕ ಎನ್ನ ಇನ್ಸ್ಟಾಗ್ರಾಮ್ ನಿಕ್ಲು ಫಾಲೋ ಮಾಡ್ತಾರೆ ಪಂಡ ಐಟ್ ಏನು ಸ್ಟೋರಿ ಪಾಡೋಂದು ಉಪ್ಪು ಐಟ್ ನಿಕ್ ತೂಪುನಕ್ಲೆ ಗೊತ್ತುಪ್ಪು ಇನ್ಸ್ಟಾಗ್ರಾಮ್ ಫಾಲೋ ಅಂಪ್ಲೆ ವಿಜಿ ಜೀವಿತ ಕೂತಾರ ಬಂದುಂಡು ಲಾಯ್ ಹಾಯ್ ಮಿಸ್ಸಸ್ ಈ ನನ್ನೆಲ್ಲ ಟಾಪ್ ಬರೋಡಿ ಥ್ಯಾಂಕ್ ಯು ಮಮತಾ ಸಪೋರ್ಟ್ ವೈಬ್ಸ್ ವಿತ್ ಹಾಯ್ ಎಂಚೋದರ ಹುಷಾರಿಲ್ಲ ಸ್ಮಿತ್ ಪ್ರಶಾಂತ್ ಇಂಚೆನೆ ಓಪನ್ ಅದು ಪಾತಿರ್ಲಿ ಬ್ಲಾಗ್ ನೆಕ್ಸ್ಟ್ ಫುಲ್ ಫೇಮಸ್ ಆಪಾರು ಇಂಚೆನೆ ಪಾತಿರ್ಲಿ ಫೇಮಸ್ ಬೋರ್ಚಿಸಿಸಿ ಏನು ಪಂಡೈತೆ ಯೂಟ್ಯೂಬ್ಡು ಎನ್ನ ವ್ಲಾಗ್ಸ್ಗೆ ಏತ್ ವ್ಯೂಸ್ ಬರ್ಕೊಂಡು ಆತ್ ಬರ್ತದೆ ಎಂಕೊಂದು ತಿಂಗಳಿಗೆ ಅಮೌಂಟ್ಸ್ ಬರ್ಪುಲಕ ಆಂಡ ಹೆಂಗೆ ಟೆನ್ಷನ್ ಇಜ್ಜಿಬೇಕು ಅದೇ ನನಗೆ ಬೇಲೆಗೆ ಪಿದೆ ಪೋದು ಬೆಂದ್ರೆ ಮಸ್ತ್ ಭಂಗ ಹಾಕೊಂಡು ಗೊತ್ತಾಂಡ ಇಲ್ಲದ ಬೇಲೆ ಅವ್ನು ಬಂದು ಹೆಂಗೆ ಕೊಟ್ರಸಿ ಮೈಂಡ್ ಹಾಳಾಪುಣ ಎನ್ನ ಒಟ್ರಸಿ ಸ್ಟ್ರೆಸ್ಫುಲ್ ಆಪುಣ ಹಿಂಗೆ ಬೆಳೆದ ಅಲ್ಪ ಕಿರಿಕಿರಿ ಪಂದು ಮತ್ತು ಒಪ್ಪುಂಡು ಗೊತ್ತಾನೆ ಅನ್ಸ ಯಾಕೋಸ್ಕರ ಹಿಂಗೆ ಯೂಟ್ಯೂಬ್ ಒಂಜಿ ಹೆಂಗೆ ಖುಷಿ ಉಪ್ಪುಂಡು ಯಾನ್ ಪಾತ್ರ ಮುಖ್ಯ ನಾನು ನಿಕ್ಲಿಗೆ ತೋರಿಸ್ಬೋನದ ಮುಖ ನಿಕ್ಲಿಗೆ ಏನ ಹೋಸ್ಟಿಂಗ್ದ ವೀಡಿಯೋಸ್ ಬೋರ್ಡಪ್ಪ ಅಂತಲೇ 14 ಕೋಟಿದ ವೀಡಿಯೋಸ್ ಮೊಬೈಲ್ ಉಂಡು 14 ಮೆಹಂದಿ ಬರ್ತ್ಡೇ ಆ್ಯನಿವರ್ಸರಿ ಪಂದು 14 ಕೋಟಿದ ವೀಡಿಯೋ ಉಂಡು ಬೋಡ ಪಂದ್ಪನ್ಲೆ 14 ಕಂಟಿನ್ಯೂ ಉಪ್ಪುಂಡು ಗೇಮ್ಸ್ ಒಂಚೆಲ್ಲ ಉಪ್ಪುಂಡು ಬಟ್ ಮಸ್ತ್ ಫನ್ ಆಗಿ ಉಪ್ಪುಂಡು ಜನಕ್ಕೆ ರಿಯಾಕ್ಷನ್ಸ್ ಮಾತ ಅಂಚನೆ ನಿಕ್ಲೆ ಏನಲ್ಲ ಈವೆಂಟ್ ಇತ್ತಿನ ಏನಲ್ಲ ಎಪ್ಪಲೆ ಹೋಸ್ಟ್ ಮನ್ಪೇರೆ ಏನ ತುಯ್ಯರ ತಿಕ್ಕು ನಿಕ್ಲಿಗೆ ಅಪ್ಪಾಗ ಯಾರು ಮಲ್ಲ ಜನ ಹತ್ತು ಎಂಡ ಪಾತ್ರೆಯಲ್ಲಿ ನಿಕ್ಲಿಗೆ ಅಪ್ಪಾಗ ಇಂಕ್ಲೊಂದು ಖುಷಿ ಆಪಣ ಅನ್ಸ ಹೊಡೆಪೋಂಡು ದಾದ ಕಜಿಪ್ ಮಂತಾರು ಎಂಕ್ ಬೂತಾಯಿ ಫ್ರೈ ಇಲ್ಲ ಬೂತಾಯಿ ಪುಳಿ ಮುಂಚಿಲ್ಲ ನಿನ್ನ ತರವಾಡುಲಿ ಎನ್ನ ಮೂಲು ಉಜ್ಜೋಡಿ ಉಜ್ಜೋಡಿ ಆಯ್ತು ಗೋಲ್ಬೆ ಕಿನಿಗೋಳಿ ಸ್ವಲ್ಪ ಬಾಯ್ಡು ಬಂಜಿಡುಂಡು ಬಾಯ್ಡಾರ್ ಪೂಜಿ ಕಟ್ಟಿಲ್ದಲ್ಪ ಎಂಕ್ಲ ಕುಟುಂಬ ಸ್ಥಾನ ದಾದಯ ಅದು ಕುಂಟು ಉಳ್ಳಂಜೆ ತೂತ ಎಂಕ್ಲಿ ಇನ್ಸ್ಟೆಡ್ ಇಶಾಲ್ ಫೆರ್ನಾಡಿಸ್ ಹಾಯ್ ವಿನೋದ್ ದೇವಡಿಗ ಹಾಯ್ ವೀನಾ ಆಯ್ತು ಸೆಂಚೋಲ್ಲರು ಇವ್ನ ವ್ಲಾಗ್ ಮಿಸ್ ಮಾಡ್ಪಂಡ ತೂಪ ಲೈಫ್ ಖುಷಿ ತುಪ್ಪಲಿ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ವಂಶಿ ಹಾಯ್ ಮಮತಾ ಮೇಘ ರಾಹುಲ್ ಅಂಡೆ ದಾದ ಕಲ್ಪುನಿಸಿಸ್ ಆಯ್ ಕಲ್ತೊಂದಿಜ್ಜೆ ಫಸ್ಟ್ PU ಪೋಂತೆ ಶಾಲೆ ಬುತ್ತೆ ಶಾಲೆಗೆ ಹೋಗುದು ಗೈಸ್ ಆಯ್ ಫಸ್ಟ್ PU ಆಗಿ ಮಸ್ತ್ ಬಂಗಾಂಡ್ ಬಂದು ಬಿಡ್ತೆ ಆಯ್ ಬೊಕ್ಕ ಬೇರೆ ಬೇರೆ ಹೆಲ್ತ್ ಇಶ್ಯೂಸ್ ಮಾತ್ರ ಸ್ಟಾರ್ಟ್ ಆಂಡ್ ನಾನು ನೆಕ್ಸ್ಟ್ ITI ಕಲ್ಪರೆ ಪೋಪೆ ITI ಡಿಪ್ಲೊಮಾ ಅದು ಬಂತು ಆಗ ಇಂಟ್ರೆಸ್ಟ್ ಉಂಟು ಬಂದು ಈ ವರ್ಷ ಆಪು ಜೊತೆ ಆಲ್ರೆಡಿ ಕಾಲೇಜ್ ಸ್ಟಾರ್ಟ್ ಆಗಬೇಕು ಅಮೌಂಟ್ ಇಜ್ಜಿ ಕಲ್ಪರೆ ನೆಕ್ಸ್ಟ್ ವರ್ಷ ಆಯ್ ಬೆಂದದ್ದು ಆಯ್ನ ಪಿಜಿ ಪೋಪೆ ಗೌತಮಿ ಅಣ್ಣನ ಕೇಂಡೆ ಪಲ್ಲೆ ವಾ May all good things happen to your good heart. You will achieve success in everything. My best wishes, Jivita. Thank you so much. Nikshita. Hi akka, ir paatirnake na khushi apun. Thank you. Shashidara. Dieting colony message akka. Ene? Mamata. Sujay, Suveyadi. Irna pura videos tupa. Keep going sis. Thank you. Rashmi. Amount eat neta batthe. Baidan. Almost enkunate. ಒಂಜಿ ಎನ್ಮ ಸರಿ ಬೈದನೆ ಅಮೌಂಟ್ ನಾನು ಈತ್ ನೆಟ ಯೂಟ್ಯೂಬ್ ಡೇಟ್ ಅರ್ನ ಮಂದೆ ಗೊತ್ತಾ ಸೊನ್ಪತ್ತೊರ್ಮ ಸಾರಿ ಏನೋ ಅರ್ನ ಮಂದ ಯೂಟ್ಯೂಬ್ ದಾಡು ಈ ತಿಂಗಳದ ಪೇಮೆಂಟ್ ಬೈಜಿ ನೆಕ್ಸ್ಟ್ ಈ ತಿಂಗಳು ಯಾಪ ಗೊತ್ತಾ ಜೂನ್ ಎಂಡ್ಗೆ ಕೌಂಟ್ ಹಾಕೊಂಡು ಜೂನ್ ಎಂಡ್ ಮತ್ತು $8 ಆಗ್ತಂದು ಅವು ಎಂಕು ಜುಲೈ 20 ಆಚೆಕ್ ಎನ್ನ ಅಕೌಂಟ್ಗೂ ಪೂರುಂಡು ಅರ್ಥಾಂಡೆ ಅಂಚ ದಿಸ ಇರ್ನ ಕಂಟಿ ಶೋಕುಂಡಿ ಒಂದು ಸಂತೆದೈ ಇದು ಬಂಗಾರದ ಸಂತೆದ ಒಂದು $700 ಕೊಡ್ತೇನೆ ಪೋಸ್ಟಿಗೆ ಮಾತ್ರ ಪೋನಾಗ ಬೋರ್ಡ್ ಹಾಪು ಬಂದಿಂದು ಸಂತೆದ ಬಂಗಾರದ ಮನ್ಪೇರೆ ಎತ್ತಂದ ಮನ್ಪೌದು ಇಟ್ಸ್ ಮೈ ಬರ್ತ್ಡೇ ಅಕ್ಕ ಓ ಶೋಭಾ ಬಾಬು ಹ್ಯಾಪಿ ಬರ್ಡೇ ಮೆನಿ ಮೋರ್ ರಿಟರ್ನ್ಸ್ ಆಫ್ ದ ಡೇ ದೇವ್ರ ಎಡ್ಡೆ ಮನ್ಪಡಿ ಈಗ ಆರೋಗ್ಯ ಕೊಡ್ದು ದೇವರ ಎಡ್ಡೆ ಮನ್ಪಾಡು ಶೋಭಾ ಕುಲಾಲ್ ಹಾಯ್ ವನಸಾದ ಜೀರ್ನಾಂಡೆ ಮಮತಾ ಸಪೋರ್ಟ್ ತಿಕ್ಕುವರ್ ಮಾರ್ರೆ ವಂಶಿ ಈ ನೆಲ್ಲ ಐತಲ್ರಿ ಕುಟುಂಬದ ಹೊಂಡಲ್ಲ ಒಂದು ಈವೆಂಟ್ ಇತ್ತಿನ ಪಲ್ಲೆ ಕೊಂಚ ಹೋಸ್ಟ್ ದೆಪ್ಪ ಅದು ಕೊರ್ಲೆ ಯಾನ್ ಅಪ್ಪಗೆ ತಿಕ್ಕುವೆ ಪಾತೆರ್ಗ ಸೆಲ್ಫಿ ದೆಪ್ಪುಗ ಬ್ಲಾಗ್ ಮನ್ಪುಗ ಮಮತಾ ಜೀವಿತ ಬ್ಲೂ ಕೊರ್ಪುಜರೆ ಅಂಚ ಬಂಡ ಅಕ್ಷತಾ ಸತೀಶ್ ಹಾಯ್ ಸಿಸ್ ಹೆಲೋ ರಶ್ಮಿ ಪೂಜಾರಿ ವಾವ್ ಸೂಪರ್ ಸಿಸ್ ನನ್ನೆಲ್ಲ ಸಬ್ಸ್ ಜಾಸ್ತಿ ಆವಡೆ ಥ್ಯಾಂಕ್ ಯು ಎಕಡ್ದಿಂಚ ಮೆಸೇಜ್ ಪಾಡೊಂದುಲ್ಲೆ ಪೋಪುಜಿರಿಗೆ ದಾನೆ ಅಂದ ನೆಟ್ವರ್ಕ್ ಇಜ್ಜ ಅಂದ ಮೇ ಬಿ ಮೆಸೇಜ್ ಮರೊಂದುಂಡು 103 ಜನ ಉಳ್ಳರು ಲೈಕ್ ಕಾಲಿ 21 ಬೊಪ್ಪುನು
ಗೈಸ್ ಟ್ಯಾಪ್ ಮನ್ಪ್ಲೆ ಸ್ಕ್ರೀನ್ ಮಿತ್ ಲೈಕ್ ಮನ್ಪ್ಲೆ. ಗೌತಮಿ ಹಾಯ್ ಹೆಲೋ. ರೀಟಾ ಮೊಂತೇರು ಹಾಯ್ ಜಿಬಿತಾ ಹೆಲೋ. ಅಂಚೆ ದಾಲ ಕ್ವಶನ್ ಇತ್ತಂಡ ಎನ್ನ ಚಾನಲ್ಗೆ ಹೋದು ಅಲ್ಪ ಕಮ್ಯುನಿಟಿ ಇಡ್ತೂಲೆ ಗೈಸ್ ಪೋಸ್ಟ್ ಬಂದುಂಡಲ್ಪ ಅಲ್ಪ ಎನ್ನ ಫೋಟೋ ಪಾಡ್ದೆ ಅಲ್ಪ ದಾಲ ಕ್ವಶನ್ ಇತ್ತನ ಕೇಳಲೆ ಎನ್ನ ಲೈಫ್ದ ಬಗ್ಗೆ ನಿಕ್ಲಿಗೆ ಬೋಡಿ ಪುನಂಚ ಇನ್ಫಾರ್ಮೇಷನ್ ಕೊಡುತ್ತ ಪನ್ನೆ ನಾನು ಪಂಪೆ ಆಯ್ನಾತು ಬೇಗಡು ನಡು ಮುಗಿದಿನ Q&A ವಿಡಿಯೋ ಬರ್ಕೊಂಡು ನಮ್ಮ ಚಾನಲ್ ಆಫ್ಟರ್ ಲಾಂಗ್ ಟೈಮ್. ಮೇಘಾ ಹಾಯ್, ಚೈತ್ರ ಹಾಯ್ ಅಕ್ಕ ಹೆಲೋ, ರೂಪಾ ಹಾಯ್. ಆಂಡ ಮಾತಾಡಲ್ಲ ಮನಸ್ಸು ಅರ್ಧ ಗಂಟೆದ ಲೈವ್ ಆಂಡ್ ಯಾವ ಬಂದು ಎನ್ನುವೆ ನಾನು ಪೋಡ ಕೈದು ಬಂದು ಪೋಡ ಮುಗಿಪೋಡ ಎಡಿಟ್ ಮಾಡ್ಬೇಕು ಬ್ಲಾಗ್ ಎಲ್ಲ ಕಾಂಡೆ 10 ಗಂಟೆಗೆ ಒಂದು ಬ್ಲಾಗ್ ಬಿಡೋಡತ್ತೆ ಬ್ಲೂ ಪಂಡ ಇನ್ನ ಲೈವ್ ಬಿಡು ಡೈಲಿ ಬರ್ಪುನಕ್ಕಲು ಗೊತ್ತಾಪುಂಡು ಇದಕ್ಕೆ ಎಂಚಪ್ಪನ್ ಓ ಅನ್ಸನೆ ಓಕೆ ನಮ್ಮ ಅಪರೂಪಕ್ಕೆ ಲೈವ್ ಬರ್ಪುಂಡು ಸತ್ಯ ಗೊತ್ತಿದ್ದಿ ದಾದಂದೆ. ಪ್ರಫುಲ್ಲ ಶೆಟ್ಟಿ ಹಾಯ್. ವಂಶಿ ಇದನ್ನ ವಾಯ್ಸ್ಗೆ ಎಂದು ಮಸ್ತ್ ಖುಷಿ ಆಂಡ್ ಮಾತ ಮೆಸೇಜ್ಗಳ ರಿಪ್ಲೈ ಮನ್ಪುವರತ್ತ ಥ್ಯಾಂಕ್ ಯು. ಡೂ ಯು ನೋ ತಮಿಳ್ ಆರ್ ಮಲಯಾಳಿ? ಮೈ ಬ್ರದರ್ ನೋ ಮಲಯಾಳಿ ವೆರಿ ವೆಲ್. ಐ ಡೋಂಟ್ ನೋ ತಮಿಳ್, ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ತಮಿಳ್. ಹಿ ನೋಸ್ ವೆರಿ ವೆಲ್ ಮಲಯಾಳಿ. ಬರ್ಪುಂಡದ ನಿಕ್ ಡೂ ಯು ನೋ ಮಲಯಾಳಿ? ಡೂ ಯು ನೋ ಪನ್ ಬಗಲ್ he knows Malayali. If you want to talk anything in Malayali or Tamil, he will answer, okay? ನಿಂಡಿಂಕಿಷ್ಟ ಬಾಲೆ ವಾಣಿ ಥ್ಯಾಂಕ್ ಯು. ಪ್ರಜ್ಞಾ ಶೆಟ್ಟಿ ಹಾಯ್. ವಿನುತಾ ಹಾಯ್. ಶ್ರೇಯಾ ಹಲೋ ಜೀವಿತ ಇದೆ ಗೋಸ್ಟಿಂಗ್ ಮನ್ಪೆರೆಗೆ ಎಂಚ ಇಂಟ್ರೆಸ್ಟ್ ಬರ್ತೇನೆ ಎಲ್ಲಂದಿದ ಬ್ಲಾಗ್ ಪನ್ಪೆ ಅಲ್ಲ ಕೊಂಚ ಕಮೆಂಟ್ ಮಾಡಲಿ ಇತ್ತೇನೆ ಪಂಡದಾದ ಥ್ರಿಲ್ ಉಂಡು ಎಲ್ಲಂದಿ ಪನ್ಪೆ ಎಲ್ಲಂದಿ ಬ್ಲಾಗ್ ಗೊತ್ತಿದೆ ಅವೆ ದಾಲೇಜಿ ಬೆನೋಡು ಬಂದಿತ್ತಂಡು ಒಯ್ಟು ಬೆನ್ಪುರ್ ಬಂದು ಗೊತ್ತಾಯ್ಜಿ ಎನ್ನ ವಾಕ್ ಚಾತುರಿ ಎಡ್ಡೊಂಡು ಬಂದು ಗೊತ್ತಾಂಡು ಐ ಕೋಸ್ಟಿಂಗ್ ಫೀಲ್ಡಿಗೆ ಪೋಯಿನಿ ಅವು ಕೈ ಪತ್ತಂದು ದೇವರ ದಯಟ್. ರೂಪ ಆಯಕ್ಕ ಹೆಲೋ. ಕುಶಲ ಹಾಯ್. ಈ ಕುಲ್ಲು ಬೇ ಅವ್ಳು ಪರಕೆ ಬಂತಾನ ಉಂತ ಬಂದು ಊಳ್ ತೋಜ್ಜಿ ಯವಾ ಪೆದ್ದೆ. ಆಯ್ ಡಿಯರ್ ಎಲೋ. ಪ್ರಫುಲ್ಲ ಬ್ರದರ್ ಎಂಚೆಲ್ಲ ಹುಷಾರುಲ್ಲೆ. ಸೌಮ್ಯ ಆಯ್ ಎಲೋ. ಈಶ್ವಲ್ ಫರ್ನಾಂಡಿಸ್ ನಿಕ್ಕಲ್ ಏದು ಜನ ಜೋಕುಲ್ ಎಂಕಲ್ 2 ಜನ ಜೋಕುಲ್ ಯಾಲ್ಲ ಮೆಗ್ಗೆಲ ಬೇನ ಸ್ವಂತ ಎಣ್ಣೆ ಎತ್ತುಂಡು ಬಾಡಿಗೆ ಬಾಡಿಗೆ ಆಯ್ ಕಾಂಡಿಗ ಯಾ ಪೂಜಾರಿ ನಿಖಿಲ್ ಏಜ್ ಜನಕ್ಲಾಂಡ್ ಬಾಯ್ ಬಾಯ್ ಅಕ್ಕ ಟಾಟಾ ಆಲ್ ದ ಬೆಸ್ಟ್ ಕೀಪ್ ಗೋಯಿಂಗ್ ಸಿಸ್. ವಂಶಿ ಥ್ಯಾಂಕ್ ಯು. ಗುಡ್ ನೈಟ್ ಜೀವಿತ ಗುಡ್ ನೈಟ್. ಹಾಂ ಬೆಸ್ಟ್ ಚಾಯ್ಸ್. ಶಾಂತ ಆಯ್ ಜೀವಿತ ಎಲೋ. ಕೆಪಬಲ್ ಉಂಡಿ ರೇಗ್ ಥ್ಯಾಂಕ್ ಯು. ಶ್ರೇಯಾ ಶೆಟ್ಟಿ ವನಸಾಂಡ ದಾದ ಕಜ್ಜಿಪ್ಪು ಬೂತಾಯಿ ಪುಲಿ ಮುಂಚಿ ಬೂತಾಯಿ ರವ ಫ್ರೈ ರವ ರಾವುಲೊಲೆ ಉಂತುಲೆಸಿಸ್ ಪೋರ್ಚಿ ಐವ ಲೈಕ್ ಸಾವಡ್. ಓಕೆ ಗೈಸ್ ಏಪ ಐವ ಲೈಕ್ ಅಪ್ಪಗ ಬ್ಲಾಗ್ ಎಂಡ್ ಮನ್ಪೆ ರಪ ಪೊತ್ತಲೆ ಲೈಕ್ ಕೊರ್ನಕ್ಲ ದೆಪ್ಪುರಾಗುತ್ತೆ ಎಂಚಲ್ಲಿ ರಾಹುಲು ಹುಷಾರಲ್ಲಿ ಅನ್ನ ಆಯ್ಗೆ ಇಂಜ ಮೇಘ ಅನ್ನ ಉಲ್ಲೇರ ಅಲ್ಪನೆ ಉಲ್ಲೆ ಶರ್ವಿನ್ ಫತ್ ಹಾಯ್ ಹೆಲೋ. ಪ್ರಿಯಾಂಕ್ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್. ನಮಸ್ಕಾರ ಶೆಟ್ಟಿದ್ ನಕರ ನಮಸ್ಕಾರ. ಹಾಯ್ ಶೋಕುಂಡು ಇಲ್ಲಿ ಶೋಕುಂಡು ಜೀವಿತ ಅಂದ್ ಇಲ್ಲಿ ಮಸ್ತ್ ಶೋಕುಂಡು ನಂಗೆ ಇಷ್ಟ ಅಂಡು ಇಲ್ಲಿ ಮಸ್ತ್ ಬೊಲ್ಪ ಊರುಂಡು ಇಲ್ಲದು. ಹಾ ಪ್ರಸಾದ್ ಹಾಯ್ ಅಕ್ಕ ಆಫ್ಟರ್ ಲಾಂಗ್ ಟೈಮ್ ಲೈವ್ ಬರ್ತೀನಿ ಎಂಚೊಲ್ಲರ್ ಒನಸುಮ್ಮಿ ಆಂಡೆ ಯಾನು ಹುಷಾರುಲ್ಲ ಇರೆಂಚೊಲ್ಲರು ಒನಸಾತಿ ಜನ ನಾವು ಇರ್ನಾಂಡೆ ಇಲ್ಲಿ ಒಲ್ಪೇರ್ನ ತೊಕ್ಕೊಟ್ಟು. ರಶ್ಮಿ ಪೂಜಾರಿ ಎಲ್ಲೆಲ್ಲ ಬಲೆ ಎಲ್ಲ ವ್ಲಾಗ್ ಪಾಡುವೆ ಎಲ್ಲ ಕಾಂಡೊಂಜಿ ವ್ಲಾಗ್ ಪಾಡುವೆ ಬೈಯಕ್ಕೆ ವ್ಲಾಗ್ ರೆಡಿ ಉಂಡು ಪಾಡೋಡ ಬೊಚ್ಚ ನಿಖಿಲ್ ಪಲ್ಲೆ ತುಕ ಕಾಂಡೊಂಜಿ ಪಾಡುವೆ 10 ಗಂಟೆಗೆ ಬೈಯದ 4 ಗಂಟೆಗೆ ಒಂಜಿ ಪಾಡೋಡ ಬಂದ ಎಲ್ಲಂಜಿ ಕಾಣೆನ ಅಪ್ಲೋಡ್ ಮಾಡ್ಬ ನಿಖಿಲ್ ಪಲ್ಲೆ ಬೊಕ್ಕೆ ನಾನು ಕಾಂಡೆ ವ್ಲಾಗ್ ಅಪ್ಲೋಡ್ ಮಾಡ್ತಾರೆ ನಿಕ್ಲಿಗೆ ಹೋಗಿನ ಬೈಯ 4 ಗಂಟೆ ಬೊಕ್ಕ ವ್ಲಾಗ್ ಅಪ್ಲೋಡ್ ಅಂತ ನಿಕ್ಲಿಗೆ ಹೋಗಿನಪ್ಪ ನಾ ಒಂಜಿ ಪಲ್ಲೆ ಎಂಕ್ ಎಡ್ಡ ರಿಸಲ್ಟ್ ತಿಕ್ಕಿನ ಏಪ ಬಂದು ಬಂದಾಗ ಕಾಂಡೆನ ಅಪ್ಲೋಡ್ ಮಾಡ್ಬೋದು 10-11 ಗಂಟೆಗೆ ಆ ವ್ಲಾಗ್ಗೆ ಎಡ್ಡೆ ವ್ಯೂಸ್ ಪೋಪುಂಡು ಬೈಯ 4 ಗಂಟೆ ಬೊಕ್ಕ ಪಾಡಿನ ವ್ಲಾಗ್ ಆತ ವ್ಯೂಸ್ ಪೋಪುಜಿ ಕಮ್ಮಿ ಪೋಪುಂಡು ಅಪ್ಪಂಡ ಲೈಕ್ ಮನ್ ಪೂಜ ಮಸ್ತ್ ಪೊಡ್ಸಿ ಹೆಂಗೆ ಬಡಾಪುನ್ ಇಲ್ಲೋಲ್ಪೇರ್ನ ಪಂದಾಂಡ್. ಯಶವಂತಿ ಹಾಯ್ ಜಿಲ್ತಾ ಹೆಲೋ. ಅಶ್ವಿತಾ ಹಾಯ್ ಸಿಸ್ ಹೆಲೋ. ಪಾಡ್ಲೆ ಪಾಡ ಇರಿಗೆ ಲವ್ ಇತ್ತಂಡ ಇಜ್ಜಾಂಡ ಉಂಡ ಲವ್ ಉಂಡು. ಚಿನ್ಮಯ ಆಶಾ ಎಲ್ಲ 2 ವ್ಲಾಗ್ ಪಾಡ್ ಆವಡ್ ಅಚ್ಚ ಲೈಕಾಂಡು ಮೋಲ್ ಏಪೊರ ಪೋಯ್ಜಲ್ ಪಂದು ಕಾತೊಂತಾರ ಅಂದದ ನಿಖಿಲು ಏವೆರೆ ಅಷ್ಟ ಲೈಕಂಡು ಆಶಾ ಎಲ್ಲ 2 ವ್ಲಾಗ್ ಪಾಡ್ ಆವತ್ತು ಪಾಡ್ಲೆ ಬಯ್ಯ ವ್ಲಾಗ್ ವಾ ಒಂಜಿ ವ್ಲಾಗ್ ಎನ್ನ ನ್ಯೂಸ್ ಆ್ಯಂಕರಿಂಗ್ ಏನು ಪೊದ್ದತೆ ಐತ ಬಗ್ಗೆ ಉಂಡು ಕುಡೊಂಜಿ ವ್ಲಾಗ್ ಇನ್ನಿತ ಬೂತಾಯಿ ರಸಮಂತಿನ ఒక ಹೇರ್ ರುಟೀನ್ದ ಪಾಡ್ದೇನ್ ಎನ್ನ ಆಯಿಲಿಂಗ್ ಓವ್ ಯೂಸ್ ಮಾಡ್ತದೆ ಅದ ಬಂದು ಪಾಡ್ದೇನ್ ಸೌಮ್ಯ ಎನ್ನ ಬುಡಿಯೋರು ಕಮೆಂಟು ಉಂಡಿ ಕಮೆಂಟು ಮೂರು ಬೈಜಿ ಸೌಮ್ಯ
ಹಿಂಗೆ ಕಮೆಂಟ್ ಬೈಜಿ ರೀಪಾಡ್ಲಿ ಆ ಕಮೆಂಟ್ ನಿಂಗೆ ಬೈಜಿ ಮುಲ್ಪ ಮೇ ಬಿ ನೆಟ್ವರ್ಕ್ ಇಶ್ಯೂ ಉಂಡು ಸೆಂಡ್ ಹಾಕಿಜ್ಜಿ ಸಾರಿ ಓಡಿಕೊಂಡು ಕಮೆಂಟ್. ಹಲೋ ಜೀವಿತ ಆ್ಯಂಡ್ ಸುರೇಖ ಹಾಯ್ ಜೀವಿತ ಏನು ಚೊಲ್ಲರು ಹುಷಾರಿಲ್ಲ ಇರೇನು ಚೊಲ್ಲರು ಭವ್ಯ ಹಾಯ್ ಸಿಸ್ ಹೆಲೋ ಪ್ರೀ ಉಪ್ಪುನಗ ಲೈವ್ ಬಲ ಡನ್ ಬಿ ಎಫ್ ರಿವೀಲ್ ಸೂನ್ ನೋ ವೇ ಇತ್ತೇನೆ ಎನ್ನ ಆನಂದ್ ತೋಜ್ಪಾವಂದೇನೆ ಆಯಗ ಮುರಿ ಯಾಲ್ದಾದ ಗೊತ್ತನ ಕಂತೀನಿ ಕೋಲ್ಲೆ ಬಸವೆಗೆ ಅಲ್ಲ ಅಮ್ಮೆನೋ ಕೋಲ್ಲೆ ಬಸವೆಗೆ ಮುಜ್ಜಿ ಕಾಸ್ಲನ್ನ ಚಿಕ್ಕೂಡೆನ್ ಕಾಲ್ ಕೂಡ ಅವ್ರದಿವೆ ಅರೆ ನಾನು ಆತ ಮರಲಿಗೆ ಕಮೆಂಟ್ ಮಾಡಿನಲ್ಲಿ ಎನ್ನ ಆನಂದ್ ತೋಜ್ಪಾವೆ ಗೈಸ್ ಎನ್ನ ಆನಿಯಪ್ಪ ಎನ್ನ ಎಂಗೇಜ್ಮೆಂಟ್ ದಾನಿ ರಿವೀಲ್ ಮಾಡ್ತೀನಿ ನಾನು ಇದನ್ನ ಇನ್ಸ್ಟಾಗ್ರಾಮ್ ಬಿಡ್ಬೋದು ನನ್ನ ಫಾಲೋ ಆಗಲ್ಲ ಅಪ್ಪ ಗೊತ್ತಾಪು ಯೂಟ್ಯೂಬ್ ನನ್ನ ಎಂಗೇಜ್ಮೆಂಟ್ ಅವೇ ಅಪ್ಪನ ಬಾತಲ್ಲಿ ಅಮೃತಧಾರೆ ಅಮ್ಮನ ಕಣ್ಣಲ್ಲಿ ಸಾವಿರತಾರೆ ಆ ಪದ್ಯ ಪಾಡ್ದೆ ವಿಡಿಯೋ ಅನ್ಕೊಂಬೆ ಕೊಂಡ್ತೀರ ಬಂದಾಗ. ಶಾಂತ ಪ್ರವೀಣ್ ಮೂಲ್ಯ ಸೂಪರ್ ಗುಡ್ ವಿನಯ ಐ ಎಲೋ ಶಾಂತ ಪ್ರವೀಣ್ ವಂಡರ್ಫುಲ್ ಎಕ್ಸಲೆಂಟ್ ಫೆಂಟಾಸ್ಟಿಕ್ ಫ್ಯಾಬ್ಲೆಸ್ ಸಾಲಿನಿ ಎಲೋ ಸಿಸ್ ಎಲೋ ವ್ಲಾಗ್ ಪಾಡ್ಲಿ ಜೈ ದಿಶಾ ಡೆಲಿನಾಗ ಆಯ್ ಮನ್ಪುಲೆ ಅಂಚ ಬಂದ ಡೆಲಿನಾಗ ಹಾಯ್ ಶೋಭಾ ಆ ಎಂಚೊಲ್ಲರು ಹುಷಾರುಲ್ಲ ಸ್ಮಿತಾ ಶೆಟ್ಟಿ ಹಾಯ್ ಹೆಲೋ ಆಶಾ ಯಾನ್ ಮೀನ್ ಕಜಿ ಪೆಂಚ ಮನ್ಪುನೊಂದು ಮೆಸೇಜ್ ಪಾಡ್ರೆ ಈ ತೂತಿ ಜಾತ ಏಪಾಯೇ ಮೆಸೇಜ್ ಹಾರ್ದೀನಿ ಒಯ್ಟು ಮೆಸೇಜ್ ಹಾರ್ದೀನಿ ಯಾರು ಮಂತೆ ಯಾರನ್ನ ಮೀನ್ದ ಕಜಿಪ್ ಮಂತ ಅವು ಪುಲಿ ಜಾಸ್ತಿ ಅದು ಪುಲಿ ಆತಂದು ಪಂಡ ಪುಲಿ ಮುಂಚಿ ರಶ್ಮಿ ಸುಮಾರು ಜನ ಲೈವ್ಗೆ ಬರ್ಪರಿಸಿಸ್ ಜಾಸ್ತಿ ಲೈಕ್ ಪೂರ ಬರ್ಪುಜಿ ಇರ್ನೇಕ್ ರಪ್ಪ ಲೈಕ್ ಬರ್ತನ್ ಅದೇ ಥ್ಯಾಂಕ್ ಯು ಸೂಪರ್ ಈ ನೆರ್ಪುನ ಇತ್ತನ್ನ ಪಾಡ್ರೆ ಶೋಕ എന്നരടേക്ക് എൻ്റെ ബലി പെരുമാറി നാനുണ്ട് ജോറില്ല ಗೊತ್ತಾ ರಕ್ಕ ಸೆದಿಯಾನು ಅಲ್ಲ ಬೇ ಗೊತ್ತು ಕೋಪಾರ್ಪುನ್ ರಪ್ಪ ಕೋಪಾರ್ಪುನ್ ಆಗದಾದ ಮತ್ತೆ ನೆರ್ಪೇನದ ಈ ಲೈವ್ ಒಂದು ಮೇಲೆ ಅಮ್ಮ ತೂಂದು ಪುಡಿಗೆ ಜಾಲಿಪ್ಪು ಅಯ್ಯೋ ದೇವರೇ ಅಯ್ಯೋ ದೇವ ಸತೀಶ್ ವನಸಾತಿ ಜೀರ್ನಾಂಡೆ ಪ್ರತಿಭಾ ಜೀವಿತ ಅಸ್ತ್ರ ಸ್ಕೀಮ್ ಪ್ರಾಬ್ಲಮ್ ಉಂಡಾ ಇಜ್ಜಿ ಅವು ಒಂಜಿ ಡೌಟ್ ಮಸ್ತಾನಕೊಂಡು ಅಸ್ತ್ರ ಸ್ಕೀಮ್ ಪ್ರಾಬ್ಲಮ್ ಇಜ್ಜಿ ಗೈಸ್ ದಾದಾತಿನ ಪನ್ಪನ್ನಾಗ ಸೀಸನ್ 1 ಅನ್ನ ಅಣ್ಣೆ ಉಲ್ಲೆ ಆಗ ಅಮೌಂಟ್ ಬೈದಿಜ್ಜಿ ವಿಷಯ ಏನ ಪನ್ಪನ್ನಾಗ ಅಲ್ಪ ಅಮೌಂಟ್ ಟ್ರಾನ್ಸಾಕ್ಷನ್ ಅನ್ನಾಗ ಎಕ್ಸೀಡ್ ಆಗ್ತದೆ ಅನ್ಸಾದ್ ಬ್ಯಾಂಕ್ ದಕ್ಕಲೆ ಅಕೌಂಟ್ ದಕ್ಕಲೆ ಅದರ ಸೀಸ್ ಮಂತದಾನ ಪ್ರಾಬ್ಲಮ್ ಆತೀನಿ ಅಸ್ತ್ರ ಗ್ರೂಪ್ ಉಡ್ದ ಕಡೆ ದಾರ ಪ್ರಾಬ್ಲಮ್ ಆತಿಜ್ಜಿ ಇದು ಏರಿಗೆ ಮತ್ತೆ ಅಮೌಂಟ್ ಪೆಂಡಿಂಗ್ ಉಂಡು ಅವು ಈ ವರ್ಷ ಈ ತಿಂಗಳದ ಉಳ್ಳಾಡ್ ಬರ್ಪುನು ಪಂತಿರ್ತು ಓಡು ಯಾನು ಸೀಸನ್ 1 ಇಜ್ಜಿ ಯಾನ್ ಸೀಸನ್ 2 ಉಪ್ಪುನು ಮೊಕ್ಲ ಸೀಸನ್ 1 ಕ್ಯಾಶ್ ಕೊರ್ಪುನು ಯಾನ್ ಜಾಯ್ನ್ ಆಯ್ತು ಸೀಸನ್ 2 ಕ್ಯಾಶ್ ಹತ್ತು ಗೋಲ್ಡ್ ಕೊರ್ಪುನು ಗೊತ್ತಾಂಡೆ ಅಂಚ ಜೀವಿತ ತಗೊಂಡು ಇರೇಗ ಫಿಕ್ಸ್ ಆಂಡ ಎಂಕ್ ಫಿಕ್ಸ್ ಆತಿಜಿ ಎಂಕ್ ಲವ್ ಉಂಡು ಯಾನ್ ದೆಂಗ ದೀಪುಜಿ ಗೈಸ್ ನನ್ನ ದಂಗ ದಿ ದಾಲ ಪ್ರಯೋಜನ ಇಜ್ಜಿ ಆಲೊಡ್ತಿ ಮೂಜಿ ಕಸರ್ ಪಂತೋಲು ಈ ಒಂಜಮ್ಮೆಗ್ ಪುಟುದಿತ್ತಂಡ ನೆಕ್ಸ್ಟ್ ವ್ಲಾಗ್ ನಿನ್ನ ಪಾಡು ನಿಕ್ ಲವ್ ಉಂಡು ಪಂದನ್ ಎನ್ನ ಸಬ್ಸ್ಕ್ರೈಬರ್ ಆಗ್ಲಿಕ್ಕೆ ಆಲ್ರೆಡಿ ಗೊತ್ತನ್ ಮರಿ ಲವ್ ಉಂಡು ಪಂದನ್ ಅವಳ 9 ವರ್ಷ ಆತನ್ ಗೈಸ್ 9 ವರ್ಷ ಆತನ್ 1-2 ವರ್ಷ ಆತು ಪೊಪ್ಪ ಉಪ್ಪುನಾಗ ಪೊಪ್ಪರ ದುಂಬು ಅಮ್ಮ ತೀರ್ದು ದೊಡ್ಡ ಉಪ್ಪುನಾಗನೇ ಇತ್ತನು ಆಯ್ತು ನನ್ನ ನೂದು ಲೈಕ್ ಆವಡ್ಸಿಸ್ ಬೊಕ್ಕ ಲೈವ್ ಹಿಡ್ದು ಬೋಲೆ ಏಹೇ ಇನ್ನ ಎಂಗೇಜ್ಮೆಂಟ್ ಅಪ್ಪ ಎನ್ನ ಎಂಗೇಜ್ಮೆಂಟ್ ನಾನು ಇಲ್ಲದಕ್ಕಲು ಒತ್ತೊಂಜಿ ಬೊಕ್ಕ ಗೈಸ್ ಒಂಜಿ ಸಾಂಗ್ ಪನ್ನೆ ಸಿಸ್ ಸಾಂಗ ಯಾರು ಸಾಂಗ್ ಪಣ್ಣ ಚಿಲ್ಕ ಪಾಡು ಸಾಂಗ್ ಪಣ್ಣ ಬಲ್ತೊಂದು ಬರ್ತೀರಿ ಇಂಕ ಅವು ಪೂರಿ ಹ್ಯಾಪಿ ಪಣ್ಣಮ್ಮ ಮಸ್ತ್ ಎಡ್ಡೆ ಸಿಂಗರ್ ಅತ್ತಿ ಅಂಚ ಬರ್ಚಿಯ ಪಕ್ಕಡೆ ಪದ್ಯ ಹಲೋ ಜೀವಿತ ಯಾನ್ ದಿನ ವ್ಲಾಗ್ ತೂಗ್ತಾ ಥ್ಯಾಂಕ್ ಯು ಸುರೇಖ ಕೊಟ್ಯಾನ್ ಸೌಮ್ಯ ಹಾಯಕ ಹೆಲೋ ಎಂ ವೆಂಕಟ್ ಮೇ ದಿಸ್ ನೈಟ್ ಬಿ ಅ ಗುಡ್ ನೈಟ್ ಫಾರ್ ಯು ಗುಡ್ ಬೈ ಜೀವಿತ ಥ್ಯಾಂಕ್ ಯು ಅ ವೆರಿ ಗುಡ್ ನೈಟ್ ಟು ಯು ಆಲ್ಸೋ ಸುಷ್ಮಿತಾ ಹಾಯ್ ಸಿಸ್ ಹೆಲೋ ಇಶಾ ಎನ್ನ ಒಂದು ಮೆಸೇಜ್ ಮಿಸ್ ಮಾಡ್ತೊಂದು ನೆಟ್ ಮೆಸೇಜ್ ಯಾನ್ ಮಾತು ಓದೊಂದಿಲ್ಲ ನನಗೆ ನೆಟ್ವರ್ಕ್ ಇಶ್ಯೂ ಅಂಚ ಬೈಜ ಅಂದ್ ಯಾನ್ ಮಾತ ಮೆಸೇಜ್ ಕಣ್ಣು ಬುಲ್ಲದ್ ಇಂಕ್ ಕಿನಿ ತೋಜುಂಡು ಕಣ್ಣು ಬುಲ್ಲದ್ದು ಒಂದಿಲ್ಲ ಯಾನ್ ಭವ್ಯ ವನಸಾಂಡೆ ಆದಿ ಜೀರ್ನಾಂಡೆ ರಾಜೇಶ್ ಸುವರ್ಣ ಹಾಯ್ ಸಿಸ್ ಹೆಲೋ ಸುಷ್ಮಿತಾ ರಿಪ್ಲೈ ಕೊರ್ಲೆ ಸಿಸ್ ರಿಪ್ಲೈ ಕೊರೊಂದಿಲ್ಲ ರಶ್ಮಿತಾ ಭಂಡಾರಿ ಹಾಯ್ ಹೆಲೋ ಸೌಮ್ಯ ವನಸಾಂಡೆ ಇರ್ನಾಂಡೆ ದೀಕ್ಷಾಚಾರ್ಯ ಹಾಯ್ ರಶ್ಮಿ ಹೈಡಲ್ಲಿರುವವರು ಪ್ಲೀಸ್ ಲೈಕ್ ಕೊಡಿ ಸೌಮ್ಯ ಏತಿಯದಲ್ಲ ಊಡಿಯರ್ ಒರಂಬ ಚಿನ್ಮಯ್ ಎಂಕೀರ್ ಪಾತ್ರನಾಗ ನ್ಯೂಸ್ ರಿಪೋರ್ಟಿಂಗ್ ಲೆಕ್ಕ ದಾದ ಕತೆ ಅಂದು ಯಾನು ಟೋನರ್ ಬುಕ್ ಮಾಯ್ಶ್ಚರೈಸರ್ ಪಾಡಿದ್ದ ಸ್ಕಿನ್ ಸ್ಮೂತ್ ಆಗ್ತದೆ ಹಾಯ್ ಸಿಸ್ ಎಂಚೋಲ್ಲರಿ ನಾನು ರಾಧ ಜಾಬ್ ಮಾಡ್ತೀನಿ ಬೇನಾ ರಾ ಜಾಬ್ ಮಾಡ್ಕೊಂಡು
ಆಯಂದು ಗುಜಿರಿ ಬಜ್ಜಿರಿ ಒಪ್ಪು ಗುಜಿರಿ ಜಿರಿ ಆಯನಪ್ಪ ಎಡ್ಬೇಲ ಅಂತ ಗೈಸ್ ಅಲ್ಪ ಸೇಲ್ಸ್ ಡಾಕ್ಟ್ರ್ ತಿಗಲೆ ಏರೋ ಈತನ ಆಯ್ಸಿ ಸೆಂಚುಲ್ ರವಾಂಡ್ ಪಂತಿನ ಅಲ್ಲಿಗೆ ಮರ್ಲತೆ ನಿಜ ಅಲ್ಲಿಗೆ ಮರ್ಲತ್ತಾರೆ ಮರ್ಲದೆ ಚಿನ್ಮಯ್ ಲವ್ ಸ್ಟೋರಿ ಪನ್ಲೆ ಅಂದಿ ಅವು ಟೈಮ್ ಬಂದಾಗ ಬಂದೆ ನಾನು ಕೈ ತಲ್ಲಿ ಕುಲ್ಲಾದ ಬಂದೆ ಮದುವೆ ನೆಕ್ಸ್ಟ್ ಬಂದೆ ಲವ್ ಸ್ಟೋರಿ ದಿಲಮೆ ಈ ದಾದಿ ರಿಪ್ಲೈ ಕೊರ್ಲೆ ಓಲ್ ಮಿಸ್ ಆಂಡ್ ಯಾನ್ ಮಾತ ಕಮೆಂಟ್ ರಿಪ್ಲೈ ಕೊರೊಂದಿಲ್ಲ ಒಂಜಲ ಮಿಸ್ ಮಂದಿಜಿ ಸುಷ್ಮಿತಾ ರಿಪ್ಲೈ ಕೊರ್ಲೆ ಹಾಯ್ ಸಿಸ್ ಹಲೋ ಬನ್ನತೆ ಎನ್ನ ಕಮೆಂಟ್ಗೆ ಇರೆಗ್ ಬರೊಂದಿಜ್ಜಿ ಕಮೆಂಟ್ ಇನ್ನ ಕಮೆಂಟ್ ಬೊಕೊಂದು ಬರೊಂದುಂಡು ಏತಿಯದಲ್ಲ ಪನ್ನತೆ ಅನ್ನ ಒಂಬ ವರ್ಷದ ಅಂದು ಅಕ್ಷತಾ ದೇವಡಿಗ ಹಾಯ್ ಲಲಿತಾ ಪೂಜಾರಿ ಹಾಯ್ ಅಶ್ವಿತಾ ಪೂಜಾರಿ ಹಾಯ್ ರೀಟಾ ಹೋ ಚೇರಿ ಹಾಯ್ ವನಸಾಂಡ್ ದೀಕ್ಷಾ ರೀಚು ಹಾಯ್ ಹೆಲೋ ಇಶಾ ಏರ್ನ ವ್ಲಾಗ್ಸ್ ತೂಪರೀರ್ ಯಾನ್ ಸ್ಯಾಮ್ ಸಮೀರ್ ಪಂದೆ ಉಳ್ಳೇರು ಅರ್ನ ವ್ಲಾಗ್ಸ್ ತೂಪೆ ಸ್ಯಾಮ್ ಸಮೀರ್ ಇನ್ಸ್ಟಾ ಗೊತ್ತುಪ್ಪು ನಿಕ್ಲೇಗ ಮಲ್ಲ ಅಡ್ಡ ವ್ಲಾಗ್ ಕನ್ನಡದ ಅರ್ನ ತೂಪೆ ಆಯ್ ಬೊಕ್ಕ ಏರ್ನ ಕವಿತಾ ಕನ್ನ ವ್ಲಾಗ್ ತೂಪೆ ಅವು ಆಯ್ ಬೊಕ್ಕ ವರುಣ್ ಆರಾಧ್ಯನ ಕೆಲವರ ತೂಪೆ ಅವು ಆಯ್ ಬೊಕ್ಕ ಮುಕುಲ್ನ ಶ್ರವಣ್ ಅಪೂರ್ವ ಅಕಲ್ನ ವ್ಲಾಗ್ ತೂಪೆ ಅವು ಆಯ್ ಬೊಕ್ಕ ಈಗ ತೂಪೆ ಇರ್ನ ಲವ್ ಸ್ಟೋರಿ ಇತ್ತನ ಪನ್ಲೆ ಇತ್ತನ ನಿಕ್ಲಿಗೆ ನಿದ್ರೆ ಪೂಜೆ ನಿಕ್ಲಿಗೆ ರಾತ್ರದ ಬಿಟ್ಟು ಲವ್ ಸ್ಟೋರಿಯೇ ಒಂಜಿ ಸಾಂಗ್ ಪನ್ಲೆಕ್ಕ ಪ್ಲೀಸ್ ನಾನು ಓ ಸಾಂಗ್ ಪನ್ನೋಡಿ ನಾನು ಓ ಸಾಂಗ್ ಶೋಕಂತ ಗಗನದಲ್ಲಿ ಮಳೆಯ ದಿನ ಲೋಕೇಶ್ ಶೆಟ್ಟಿ ಬಾಯ್ ಜಾಗ್ರತೆ ಪಾಡು ಬೊಕ್ಕ ಏ ಬಾಯ್ ಪನ್ ಮೂರ್ಲೊಂಜಿ ಹಾಯ್ ಸಿಸ್ಟರ್ ಡೈಲಿ ವ್ಲಾಗ್ ಪಾಡ್ಲೆ ಶೋರ್ ಪಾಡು ಸೌಮ್ಯ ಹಾಯ್ ರಿಟಾ ಹಾಯ್ ದೀಕ್ಷಿತ್ ದಿಚ್ಚು ಅತ ಜೀವಿತ ಈರ್ ಲವ್ ಉಂಡು ಪನ್ ಪರತ ಅವು ಬ್ರದರ್ ಈರ್ ಬೊಕ್ಕ ಅವು ಬ್ರದರ್ ಎನ್ನ ಅಣ್ಣಿ ಅಯ್ಯೋ ದೇವರೇ ಆತ ಬುಟ್ಪಾದ ಬಂತ ನನ್ನೆ ಪ್ರೀತಿಕ್ ಹಾಯ್ ಹಲೋ ಇಸ್ಲಾಮ್ ಯು ಲುಕಿಂಗ್ ಸೋ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸಾಂಗ್ ಇದು ನಮ್ಮ ಪಪ್ಪ ಗೊತ್ತಿತ್ತಾನೆ ಲವ್ದ ಎನ್ನ ಅಮ್ಮ ಯಾನ್ 7ನೇ ಕ್ಲಾಸ್ ಇಪ್ಪುನಾಗ ತೀರ್ದೇರು ಅಪ್ಪಗೆ ಇಂಕ್ ಲವ್ ಇಜ್ಜಾಣ್ ಯಾನಪ್ಪಗ ಮಸ್ತ್ ಕಿನ್ಯ 7ನೇ ಕ್ಲಾಸ್ ಎನ್ನ ಪಪ್ಪ 2024 ತೀರ್ನಿ ಅರೆ ಗೊತ್ತಿತ್ತನ ವಿಷಯ ಅರೆಗೆ ಹಾಕೊಂಡು ಮಾತು ಎನ್ಕ್ವೈರಿ ಮಾತು ಬಂದಿದ್ದೀರು ಡಿಗ್ರಿ ಅಂಜಿ ಆವಾಡು ಪೊಕ್ಕ ತೂಕ ಬಂದಿದ್ದೀರು ಬಟ್ ದೇವೇರು ಅರಣ್ಯಕೊನೆಯರು ಪ್ರಶಾಂತ್ ಹಾಯ್ ವನಸಾಂಡೆ ಇರ್ನಾಂಡೆ ಜೀವಿತ ಬ್ಲರ್ ತೋಜುಂಡ ನೆಟ್ವರ್ಕ್ ಇದ್ದ ಅಂದು ಇತ್ತೆ ಸರಿ ತೋಜುಂಡೆ ಇನ್ನ ಸ್ಟಡೀಸ್ ಪೂರ ಒಲ್ಪಾಯ್ನಿ ಎನ್ನ ಪ್ರೈಮರಿ ಹೈಸ್ಕೂಲ್ ಮಾತ ಕಾಲೇಜ್ ಮಾತ ಮೂಲು ಸೆಬೆಸ್ಟ್ಯಾಂಡ್ ತೊಕೊಟ್ಟು ಪೆರ್ಮನೂರು ಡಿಗ್ರಿ ಕಾಶೀಟೆಡ್ ಆಯ್ನಿ ನೀಕು ಕ್ವಶನ್ ಬ್ಲಾಗ್ ಹುಡ್ಕೇನ್ಲೆತ್ತ ಸುರಕ್ಷಾ ಅಂಡ್ ಕ್ಲಿಯರ್ ಇಜ್ಜಿಲ್ಲ ಇವಾಗ ಕಿತ್ತೆ ಕ್ಲಿಯರ್ ಅಂಡ ಒನ್ ಮ್ಯಾನ್ ಆರ್ಮಿ ಆಂಟಿ ನಿನ್ನಮ್ಮಿ ಆಂಟಿ ಅನ್ಪುಜಿ ಮಗ್ಗ ತೋಜುನ್ ಸಾನಾ ಹಾಯ್ ಸಿ ಸೆಂಚೋಲರ್ ಹುಷಾರುಲ್ಲ ಓಣ ಕಮೆಂಟ್ ಮಿಸ್ ಆಂಡ ಇಜ್ಜತೆ ಹಾಯ್ ಎಂಚೋಲರ್ ಹುಷಾರುಲ್ಲ ಎನೋಶ್ ಕೆನೆತ್ ಸೆಬೆಸ್ಟಿಯನ್ ಜೈ ಸುಷ್ಮಿತಾ ನಾಯಕ್ ಹಾಯ್ ಪ್ರಶಾಂತ್ ಪಚ್ಚು ಹಾಯ್ ರಿತೇಶ್ ಹಾಯ್ ಎಂಚೋಲರ್ ಹುಷಾರುಲ್ಲ ಸಹನಾ ಹೆಗ್ಡೆ ಹಾಯ್ ಸಿ ಎಂಚೋಲರ್ ಹುಷಾರುಲ್ಲ ಒಮ್ಮೆನೊಂಜಿ ಬ್ಲಾಕ್ ಮನ್ಪುಗ ಒನ್ ಮ್ಯಾನ್ ಆರ್ಮಿನ ಮುಂಜಿ ಕಾಸಿದೆ ಓನ್ ಮುಲ್ ಬ್ಲಾಕ್ ಆಪ್ಷನ್ ಒಂದು ಹಾಯ್ ಫ್ರಮ್ ದ ಚಾನಲ್ ಆಂಟಿಗೆ ಏನ ಕಣ್ಣು ಬುಡದು ನನ್ನ ನಾಯಿ ಮುಂಜಿ ಕಾಸಿದೆ ಸುಷ್ಮಿತ್ ಹಾಯ್ ಸುಮಾ 70 ಎಲ್ಪನೆ ಲೈಕ್ ಓ ಥ್ಯಾಂಕ್ ಯು ಅವು ಗೈಸ್ 3 ಗಂಟೆದ ಲೈವ್ ವಾ ಪೋಪಿಗಾಲ ಮಾರೆಂಕ್ ಮೂಲು ಏನೋ ಚರ್ಮುರಿ ನೈಂಕ್ ನಾಡಲ್ಪ ಕಂತಿನ ಒಬ್ಸೆಷನ್ ಮೂವಿ ತುಯ್ಯಾರೆ ಇಜ್ಜಿ ಎಂಕವು ಅವು ನೋ ಪಣ್ಣಗ ನಿಂಕು ಜುಮ್ಮಾಪನೆ ಅಂತ ಇಜ್ಜಿ ಬೊಕ್ಕ ಮರ್ಲತ್ತೆ ಪೋಪಿಗಲ್ಲ ಹೇಗಾತಿ ಬ್ರದರ್ ಏರ್ಕೆ ಎನ್ನಕ್ಕೆ ಬೆಚ್ಚಾಂಡೆ ಸಾರಿ ಅವ ಜೀವಿತ ಬೆಚ್ಚತ್ತು ಯಾನ್ ಸಾರಿದು ಬಂದ್ಪೈತೆ ನಮ್ಮ ವ್ಲಾಗ್ ವಿಜ್ಜೊಣ್ಣೆ ಪಂದೆನ ಹೋಸ್ಟಿಂಗ್ ಮಾತ್ರ ಪೋಪೈತೆ ಅಣ್ಣೆ ಎನ್ನ ಅಣ್ಣೆ
ಎನ್ನ ಓನ್ ಅಣ್ಣೆ ಇತ್ತಿಲ್ಲ ಕಾಯಂಕ್ ಎನ್ನ ಲವರ್ ಇತ್ತಡ ಎನ್ನ ಬ್ಲಾಗ್ ಬೈಜೇರ್ ಸುಮಾ ಬ್ಯೂಟಿಫುಲ್ ಥ್ಯಾಂಕ್ ಯು. ಇನ್ಸ್ಟಾಗ್ರಾಮ್ ಫಾಲೋ ಅಂತ ನಗಲೆ ಗೊತ್ತುಪ್ಪು ಆತೆ ಏರ್ ಪಂದಂದು ಬೊಕ್ಕ ಯೂಟ್ಯೂಬ್ ಏರ್ಲ ಗೊತ್ತುಜ್ಜಿ. ಇವನ್ ಕೆಲವರು ಕಮೆಂಟ್ಲ ಮನ್ಪುವೆರಾರು ಅಂಚ ಸ್ವಲ್ಪ ತ್ರಡ್ಡೆ ಜನ ಬೇರೆ ಅಲ್ಪ ತ್ರಡ್ಡೆ ಲೈಕ್ ನಮ್ಮ ಬರ್ಕ ದೀ ಕಣ ಕೈದು ಮನ್ಪುಗನ ರಾತ್ರಿ ಆಂಡತೆ ಎಲ್ಲ ಬ್ಲಾಗ್ ಪಾಡುವ ಕಾಣ ತೂಲೆ ನಿಖಿಲ್ ಬೈ ಎಲ್ಲ ಕುಡಂಜಿ ಪಾಡು ಆಂಡ ಸುರಕ್ಷಾ ವನಸಾಂಡೆ ಆಂಡ್ ಹರ್ಷಿತಾ ಐಜಿ ವನಸಾದಿಜಿ ಇರ್ನಾಂಡೆ ಹರ್ಷಿತಾ ಅಲೋ ಅಕ್ಕ ಎಲೋ ಚಂದ್ರಕಲಾ ಹೆಲೋ ಹೆಲೋ ಇಂಕಿರ್ ಲೈವ್ ಬಂದಾಗ ಯಾನ್ ಬ್ಯುಸಿ ಉಪ್ಪ ಸಾರಿ ಅಕ್ಕ ಮಲ್ಲೆಜ್ಜಿ ಡಿಯರ್ ಮಲ್ಲೆಜ್ಜಿ ಉಂತುಲೆ ಉಂತುಲೆ ಸಿಸ್ ಓಡೆ ಉಂತುಲೆ ಅಯ್ಯೋ ದೇವ ಎಲ್ಲದ ಬ್ಲಾಗ್ ಇಡು ಎನ್ನ ಡೈಲಿ ರುಟೀನ್ ಬರ್ಕೊಂಡು ಕಜಿಕ್ ಮತ್ತೆ ಮನ್ಪುನ ಬರ್ಕೊಂಡು ಅವಾಯ್ ಬೊಕ್ಕ ಹೇರ್ ಕೇರ್ ತೋಚ್ಪಾದೆ ಅವಾಯ್ ಬೊಕ್ಕ ಪರ್ಪಲ್ ಆ್ಯಪ್ಡ್ದು ಯಾನ್ ಕೆಲವು ಸ್ಕಿನ್ ಪ್ರಾಡಕ್ಟ್ ತರ್ಪಾದೆ ಪಂಡ ಎನ್ನ ಸ್ಕಿನ್ ಆಲ್ಮೋಸ್ಟ್ ಲಗಾಡಿ ಪೋದಿತ್ತು ಮೂರು ಬ್ಲಾಗ್ ತೋಚ್ಪಾದೆ ಯಾನ್ ಅನ್ಸಾದೆ ಯಾನಜಿ ಚೂರು ಕಾಸ್ಟ್ಲಿ ಬಟ್ ಎಡ್ಡ ರಿವ್ಯೂ ಪುನಃ ಪ್ಲಮ್ ದಕ್ಕಲ ಪ್ರಾಡಕ್ಟ್ ತರ್ಪಾದೆ ತೂಲೆ ನಿಖಿಲ್ ಬೋಟ್ನ ಲಿಂಕ್ ಬಂತಲ್ಲೇ ಕೊಟ್ಟೆ ಇಸ್ಲಾಮಿಕ್ ಬಾಯ್ ಚಿನ್ಮಯ್ ನನ್ನ ಅವ್ರನ್ನ ಕಮೆಂಟ್ ನಾರ್ದು ಪ್ರೊಫೈಲ್ ತೋಡಾಂದು ಮಾರೆ ಇದಕ್ಕೆ ಇನ್ಸ್ಟಾಗ್ರಾಮುಡು ಸಾರಿ ಯೂಟ್ಯೂಬ್ ಎಂಚ ಪ್ರೊಫೈಲ್ ತೋಜುನ ಡಿ ಪಿ ಪಾರ್ದಿಸಿರಾರು ಇನ್ಸ್ಟಾಗ್ರಾಮುಡು ಪೋಲೆ ಅಲ್ಪುಂಡು ಕಮೆಂಟ್ ಏನು ಹೈಲೈಟೆಡ್ ಉಪ್ಪು ಕಮೆಂಟ್ ಸಾರಿ ಹೈಲೈಟೆಡ್ ಉಪ್ಪು ಏನು ಪಾರ್ದಿಪ್ಪ ಹೈಲೈಟೆಡ್ ಅತನ ಫಾಲೋ ಮಂತ್ ಉಪ್ಪುಲೆ ಇನ್ಸ್ಟಾಗ್ರಾಮುಡು ಯಪ್ಪ ಹಾಡದ ಪಾಡು ಅಪ್ಪ ತುಪ್ಪರೀರು ದೀಕ್ಷಿತಾ ಇನ್ನು ಬಾಯ್ ಫ್ರೆಂಡ್ನ ನೇಮ್ ಇಲ್ಲು ಅಲ್ಪ ಅವನ್ ಖುಷಿ ಸದ್ಯಗ ಬರ್ಚಿ ನೆಕ್ಸ್ಟ್ ಏನು ರಿವೀಲ್ ಮನ್ಪೈತಿ ಅಪ್ಪಗ ಪನ್ಪೆ ಬಿಕಾಸ್ ಅವ್ರನ್ನ ಫ್ಯಾಮಿಲಿ ದಾಖಲೆ ನಮ್ಮ ವ್ಲಾಗ್ಸ್ ತೂಪೇರು ಅವ್ರಿಗ್ದೆಲ್ಲ ಪ್ರಾಬ್ಲಮ್ ಆಯ್ರ ಬಲ್ಲಿಂದ ಆತೆ ಪಂಡ ಸದ್ಯಗೂ ಚೂರು ಈಗ ಒತ್ತೊಂದಿಜ್ಜೇರು ಬೊಡ್ಚಿ ಟೈಮ್ ಬಂದಾಗ ಪನ್ಪೆ ದಾದ ಏನ ಕತೆ ಬಂದು ವಿನುತಾ ಗುಡ್ ನೈಟ್ ಸುನಿತಾ ಶೆಟ್ಟಿ ಹೆಲೋ ಹರ್ಷಿತಾ ಓಕೆ ಸೀಸ್ ರೆಸ್ಟ್ ಮನ್ಪ್ಲೆ ಹುಷಾರಲ್ಲೇ ಇರು ಥ್ಯಾಂಕ್ ಯು ರಶ್ಮಿ ಯೂಟ್ಯೂಬುಡು ಓವು ಡಿ ಪಿ ಪಾರ್ದಿರ ಸಿಸ್ ಡಿ ಪಿ ಜರ್ನ ಡಿ ಪಿ ಇಲ್ಲ ನಿಖಿಲ್ ಇನ್ಸ್ಟಾಗ್ರಾಮ್ ಪೋತುಲೆ ಅಲ್ಲಿ ಹೈಲೈಟೆಡ್ ಉಪ್ಪು ಅಂಚ ಭಾರಿ ಕುತೂಹಲ SSLC ಲವ್ವ ಎನ್ನ ಕ್ಲಾಸ್ಮೇಟ್ ಹತ್ತಾರ ಆರು ಎನ್ನಡ್ದು ಮಲ್ಲ 4 years ಮಲ್ಲ ತೆಲಿಪುವ ರಶ್ಮಿ ಸುನೀತಾ ಈರ್ ಮಸ್ತ್ ಪೋರ್ಲುಲ್ಲರಕ್ಕ ಥ್ಯಾಂಕ್ ಯು ಸುಸ್ಮಿತಾ ಗುಡ್ ನೈಟ್ ಸಾನಾ ಗುಡ್ ನೈಟ್ ಸಿಸ್ ಗುಡ್ ನೈಟ್ GVV ಪೂಜಾರಿ ಓ ಬತ್ತಲ್ ಬರ್ತ್ಡೇ ಐನತ್ ಬೇಗನ ಬರ್ತ್ಡೇ ಉಂಡು ಗೈಸ್ ಜೀವಿತಾನ ಎನ ಮೆಗ್ಡಿ ತೂದುಪರೆನ ವ್ಲಾಗ್ಡ್ ಕುದುರೆ ಅಶ್ವಿತಾ ಪೂಜಾರಿ ಅಲೋ ಸೀಸ್ ಇರ್ ಶಿರುವಾಗ ಬೈದಿಜಿ ಯಾನ್ ಅಲ್ಪ ಓಡೆ ಗೊತ್ತಾ ಬೈದಿನಿ ಕಡಂದಲೆ ಅಂಚಿರನ ಬೈದಿನಿ ಕಾಪು ಬೈದಿನಿ ಕಾಪು ಸ್ಕಿನ್ ಟೋನ್ ಚೇಂಜ್ ಆತನ ದಾದ ಪಾಡುವರಿ ಆಯ್ನತ್ ಬೇಗ ರಿವೀಲ್ ಮನ್ಪೆ ಓಕೆ ವ್ಲಾಗ್ ಪಾಡುವೆ ರಕ್ಷಿತಾ ಶೆಟ್ಟಿ ಹಾಯ್ ಅಕ್ಕ ಹೆಲೋ ಒನ್ ಲೈಕ್ ಕೊರ್ಲೆ ಬರ್ಡೇಗೆನ್ನ ಒಂಜಿ ಲೈಕ್ ಕೊರ್ಲೆನಾ ಕಡಪ್ ರೇಷ್ಮಾ ಮೀನ್ ಹಾಯ್ ಹೆಲೋ 3 ಗಂಟೆ ಬೋದು 1 ಗಂಟೆದ ಲೈವ್ ಹಾಕೋಣ 1 ಗಂಟೆ ಬರ್ತೀಮಂತೆ ಪೋಕ ನಾನು ಅದಾಯ ಪೊಕ್ಕಡೆ ಲೈಕ್ ಹತ್ತು ಲ್ಯಾಕ್ ದಾಯ ರಡ್ಡು ಕಿಡ್ನಿ ಕೊನು ಮಾಂಗ 1 ಲ್ಯಾಕ್ ನಿಕ್ ಲಕ್ಷ ಕೊರ್ಪುಂಡ ಯಾನು ಬಾಡಿಗೆ ಅಡ್ಗುಲ್ವೇನಾ ಪ್ಲೀಸ್ ಬಂದು ಇಲ್ಲದೆಪ್ಪು ಯಾನು ಸುಜಿ ಹಾಯ್ ಹರ್ಷಿತಾ ಕಾಪುಗೆ ಬೈದರೆ ಅಂದು ಕಾಪುಗು ಮೂಜಿ ಸರಿ ಬೈದೆ ಹೋಸ್ಟ್ಗೆ ಯಾನು ಒಂಜಿ ಕಾಪುಡು ಮಂದಾರ ಹೋಟೆಲ್ ಉಂಡತೆ ಮಂದಾರಕ್ಕೆ ಬೈದೆ ಬೊಕ್ಕೊಂಜೊಯ್ಕ ಬೈದೆ ಅಲ್ಪನೆ ಯಾನು ಮಂದಾರ ಮಧು ಮಂದಾರ ಒಯ್ಕ ಬೈದೆ ರಡ್ಡಿಗೆ ಬೈದೆ ಅನನ್ಯ ಹಲೋ ಯಶ್ವಿತಾ ಹಾಯ್ ಅಕ್ಕ ಹೆಲೋ ಯಮುನಾ ಹಾಯ್ ಬೈ ನಮಿತಾ ಹೆಲೋ ಕಫ ಆತನ್ ಗೈಸ್ ಯಾನು ದುಂಬು ಆಯ್ಲಡುಪ್ಪುನಗ ಚಾ ಮಾತ ಪರ್ದಿಜನು ಕಾಫಿ ಮಾತ ಇತ್ತ ಪರ್ಪೆ ಪೇರು ಕಫ ಅಲ್ಲ ಕಾತನು ರಶ್ಮಿ ಪ್ಲೀಸ್ ಲೈಕ್ ಕೊಡಿ ಎಲ್ಲರೂ ಥ್ಯಾಂಕ್ ಯು ನಿನ್ನ ಚರ್ಮುರಿ ಸನ್ನಿ ನಿನ್ನದ ಅದೇ ಅರ್ಥ ಐಜಿ ನಾನೇನುಂದಾ ಅವು ನಾನೆದಕ್ಕೂ ಅವು ಬಾಯ್ಲ್ಡ್ ಚರ್ಮುರಿ ಅವು ನೆಲತಲಕಾತ ನಾನಿತ್ತೆ
ವನಸಾದ ಜೀರ್ನಾಂಡೆ ಸುನಿಲ್ ಓಣ್ಲ ಕಮೆಂಟ್ ಮಿಸ್ ಆತನ ಬೇಜಾರನ್ನ ಪಚ್ಚಿ ಗೈಸ್ ಕೂಡ ಪಾಡ್ಲೆ ತೂಪೆ ಸುನಿಲ್ ಹಾಯ್ ರಶ್ಮಿ ಸುದೀಪ್ ಅಕ್ಕ ಪೂಜಾರಿ ಪೊಣ್ಣಿತ್ತನ ಪಲ್ಲೆ ಮಾರೆ ಅಲ್ಲ ನಮ್ಮದೆಂತ ಇದು ಮ್ಯಾಟ್ರಿಮುನಿ ಚಾನಲ್ ಮಾರೆ ಎಂತ ಅವಸ್ಥೆ ಇದು ನಿಜವಾದ ಪೂಜಾರಿ ಆಣ್ಲಿಗೆ ಪೂಜಾರಿ ಪೊಣ್ಣು ಕಮ್ಮಿ ಆತನ ಮಾರೆ ಅದಾದ ಅವಸ್ಥೆ ಅರ್ಥ ಪೂಜಿ ಇವತ್ತು ಜನ ಪಂಡಿರು ಪೊದುತುಯ್ಯಾರೆ ಮನೇನು ಪೊದುತ ಬಿಸ್ನೆಸ್ ಸ್ಟಾರ್ಟ್ ಅನ್ಪು ಎಡ್ಡೆ ಕಾಸು ಬೊಡೆನೇ ಒಡ್ಚಪ್ಪ ಆ ಕೆಲವು ಪೊಣ್ಣು ನಮಗ್ ತುಪ್ಪುನಿಗೆ ಆಣ್ ತುಪ್ಪುನಿಗೆ ಆಕಲಿ ಎಡ್ಡೆ ಡಿಪ್ಪೆರಿಜ್ಜಿ ಅಲ್ಲಿ ಪೊಣ್ಣು ಬಲಿಪುನಿಗೆ ಆಣಿಗೆ ಕುಡುಂದಿಲ್ಲ ಅವುಗೆ ಪೊಣ್ಣುಗೂ ಕುಡುಂದಿಲ್ಲ ಅವುಗೆ ಐಬೊಕ್ಕ ಆನನ ಜೀವನ ಆಲಾಪುನಿಗೆ ಐಬಿಟ್ಟು ಪೊಣನ ಜೀವನ ಆಲಾಪುನಿಗೆ ಅಕಲ ಸಾಪಗೆ ಪೊದು ಮಂತಿನಕ್ಲಿಗೆ ಕೂಡ ರಾಮ ರಾಮ ದೇವರೆ ಅದೊಂದು ಲವ್ ಮಂತ್ ಪ್ಲೇಸ್ ಉದಿಪಣ್ಣ ಮದುವೆ ಲವ್ ಮಂತ್ ಮದ್ಮೇಲೆ ರಾಗಾಲಿ ಜಂಚಿ ಆಶಾ ಗುಡ್ ನೈಟ್ ಟೇಕ್ ಕೇರ್ ಗುಡ್ ನೈಟ್ ಸುಜಿ ದಾದಿ ಕಜಿಪು ಬೂತಾಯಿ ಪುಳಿಮುಂಚಿ ಬೂತಾಯಿ ಫ್ರೈ ಸುಷ್ಮಿತಾ ಕಡಂದಲೆ ಎಂಕಲ ಊರು ಬಟ್ ಈರ್ ಬೈದಿನ ಗೊತ್ತು ಅಂದೆ ರಡ್ ಸರಿ ಬೈದೆ ಕಡಂದಲೆಗೆ ಅನ್ನ ಸುನಿಲ್ ಸುವರ್ಣ ನಮಸ್ತೆ ರಮ್ಯಾ ಯೋಗೇಶ್ ಬಾಡಿ ಶೇಮಿಂಗ್ ಮನ್ಪುನಕ್ಲಿಗೆ ರಟ್ಟು ಪಾತೆರ ಪಲೆಸಿಸ್ ಬಾಡಿ ಶೇಮಿಂಗ್ ಮನ್ಪುನಕ್ಲಿಗೆ ಒಂಜೆ ಪನ್ಪುನ್ ಅಕ್ಲ ಅಡ್ಡಮ್ಮಗ್ ಬುಟ್ಟಿನಕ್ಲಿ ನಾಯಿಲು ಆಲ್ಕಾಟು ಅಕ್ಲಿಗೆ ಬಿಲ್ಕುಲ್ ಅರ್ಥ ಪುಜಿ ಓರಿ ತಿಂಡದೇ ತೋರಾಪುನ್ ಪಂದು ಎನ್ನು ಇರ್ಗೊತ್ತಾಂಡೆ ಕೆಲವರ ನಮ್ಮನ್ ಸಿವಡ ಹಾರ್ಮೋನ್ ವೇರಿಯೇಷನ್ಸ್ ಆಡ ಪೊಣ್ಣುಲ್ ಪಂಡಿ ಬೊಕ್ಕ ಹಾರ್ಮೋನ್ ವೇರಿಯೇಷನ್ಸ್ ಕಾಮನ್ ಒಂಜಿ ಹಾರ್ಮೋನ್ ವೇರಿಯೇಷನ್ ಆಡ ಆಪುಂಡು ಬೊಕ ಎಂಕ್ ಟೆನ್ಷನ್ ಆಂಡ ಯಾನ್ ಬಚ್ಚುನತ್ತು ಯಾನ್ ತೋರ ಆಪುಂಡು ಟೆನ್ಷನ್ ಮಂತುಂಡ ಟೆನ್ಷನ್ ಅನ್ನಗ ಒಂಜಿ ದಾತನ ರಿಲೀಸ್ ಆಪುಂಡು ನಮ್ಮ ಬ್ರೈನ್ ಐದ ತೋರ ಆಪುನು ಬೊಕೊಂಜಿ ದಾದ ಬೊಕೊಂಜವೇ ಪೊಣ್ಣುಲ್ ಪೆದ್ದುಂಡ ಅಂಚ ಮತ ತೋರ ಆಪುಂಡು ಮತ್ತೊಂಡು ಕೆಲವು ಒಂಜಿ ನಾಲೈಡಿ ಎಲುದ ಅಂತಿಡು ಪಂದು ಒಂಜಿ ಬಗುಳು ಮಾರ ಯಬಾ ದೇವ ಮೊನ್ನೆ ಅಲ್ಲಿ ಎಂಕ್ ಬಂತಿದ್ದು ನಾಲ್ ಜೋಕುಲ್ನ ಅಪ್ಪೆ ಮೊಲ್ಲ ಪಾನ್ಪುಜಿ ಯಾನು ಸಾಯ್ತು ಪೋಯ್ನ ಕೆಲವು ಮಾರ್ಲೇರಿ ಅಕ್ಲಿ ಕೊಟ್ರೆ ನಮ್ಮಿತ್ ನಂಜಿ ಅಕ್ಲಿ ಬಾಯಿ ಚಟ್ ಸ್ವಲ್ಪ ಉಪ್ಪು ಇರತ್ತ ಅಕ್ಲಿ ತೋರ ಇರಪ್ಪುಜಿ ಐಕ್ ನಮಕ್ ಬಂದ್ಪುಂಡು ಆಲ್ಕಟ್ಟು ಒಂಜಿ ಮಲ್ಲ ಭೂಕಂಪ ಅದು ಐಟ್ ಅಕ್ಲು ಮಾತ್ರ ಸೈಯೋಳು ಎಡ್ಡೆಂತಿನ ಅಕ್ಲು ಮಾತ್ರ ಒರಿಯೋಳು ಅವಳು ಓಲ ಫಿಲಿಪೀನ್ಸ್ ಭೂಕಂಪ ಅಂಡಿಗೆತಿ ಈ ರಮ್ಯ ಯೋಗೀಶ್ ಅಂಚ ಮತ್ತ ನಮ್ಮ ದೇಹದ ಬಗ್ಗೆ ಬಗುಲ್ನಕ್ಲಿ ನಮ್ಮ ಕೇರ್ ಅಂತಾರೆ ಬಲ್ಲಿ ಅವ್ ಮೊನ್ನೆ ನಿಂಗೆ ಕಮೆಂಟ್ ಬರ್ತಿತ್ತಾನೆ ನಮ್ಮನ್ನು ಮೋಕೆ ಮಂತ್ನಕ್ಲಿ ನಮ್ಮ ಎಂಚೊಲ್ಲ ಅಂಚ ಪುನಃ ಇಷ್ಟ ಇತ್ತಾನೆ ಅದಾಗ ಟೆನ್ಷನ್ ಬಂದಂದು ಈಚಿನಲ್ಲ ನಮ್ಮ ಕಾನ್ಫಿಡೆನ್ಸ್ ಆದಿಪ್ಪೊಡು ನಮ್ಮ ಜೀವದ ಬಗ್ಗೆ ನಮ್ಮನೆ ಯಾನ್ ತೋರುಲ್ಲ ಯಾನ್ ಸಪುರುಲ್ಲ ಯಾನ್ ಅಂಚುಲ್ಲ ಯಾನ್ ಬೊಲ್ದುಲ್ಲ ಯಾನ್ ಕಪ್ಪುಲ್ಲಪ್ಪ ನಮ್ಮ ಮಂಡೆಚ ಅಂತಂಡ ನಮ್ಮ ನನಾತ್ ಕುಗ್ಗುವ ಗುಡ್ ನೈಟ್ ಸಿಸ್ ಓಕೆನಾ ಓಕೆ ಸಾಲ್ಯಾನ್ ಹಾಯ್ ಸಿಸ್ ಹಾಯ್ ಕ್ಯೂಟ್ ಸಿಸ್ ಹೆಲೋ ಅನನ್ಯ ಎಂಚೋಲ್ಲರು ಹುಷಾರಲ್ಲ ಇರೆಂಚೋಲ್ಲರು ಸುದೀಪ್ ಮ್ಯಾರೇಜ್ ಬ್ರೋಕರೇಜ್ ಮನ್ಪುಲೆ ಇರೆಗೆಡ್ಡೆ ಲೈಕ್ ಬರು ಕುಲ್ಯವರ ನಿಜ ಪಂಡ ರಿತ್ತದ ಕಾಲ ಕಲಿಯುಗತೆ ನಿಜ ಸತ್ಯವಾದ ಮಾತು ಕಾವ್ಯ ಆಯಕ್ಕ ಒಲ್ಪೇರ್ನ ಊರು ಕುಡ್ಲ ನಮ್ಮೂರು ಕುಡ್ಲ ನಿಮ್ದೂರು ಯಾವುದು ಸುದೀಪ್ ಇರ್ನ ಕತೆ ಎಡ್ಡೆ ಉಂಡಕ್ಕ ಸಾಂಗ್ಸ್ ಇರ್ನ ಲವರ್ನ ರಿಯಾಕ್ಷನ್ಸ್ ಎಂಚೆತ್ತು ಕಮೆಂಟ್ ತುದು ಆರು ಕೆಂಡ ಮಂಡಲ ಒಂದು ಪನ್ಪೇರ ಅಂಚ ನಂಬರ್ ಕೊರಲ್ಲ ಅಂದು ಎಲ್ಲ ನಂಬರ್ ಎಲ್ಲ ಮಿಸ್ ಆಗ್ತದೆ ಬ್ಲಾಕ್ ಮಂತದೆ ಸುಮಾರು ಬ್ಲಾಕ್ ರಾಶಿ ನಂಬರ್ ಉಂಡು ಒಲ್ತು ನಾಡು ನನ್ನ ನಂಬರ್ನು ಬೊಕ ಅಂಚಿನಕ್ಕಿಲ್ಲ ಪಾತಿರ್ನ ಕೆಸರಿಗೆ ಕಲ್ಲು ರಟ್ಟದು ನಮ್ಮ ಮೊನ್ನೆಗೆ ಪುಚ್ಚಿ ಕಂಟ ಇಲ್ಲಕ ಗೊತ್ತ ನೈಕ್ ಮೇರಡ ಪಂಡ ನೀರು ಮನಿ ಪೊಡ್ಚಿ ಯಾನೆ ಓ ಜಾಗಕ್ಕೆ ದಿವೋಡು ಆ ಜಾಗಕ್ಕೆ ಎಡ್ಡ ಜಾಗಕ್ಕೆ ದೀತೆ ಗೊತ್ತಾಂಡೆ ನಮ್ಮ ಕುಟುಂಬದ ದೈವದೇವಿರ ಮಂಚ ಉಡುಪುನ ಅಪ್ಪೆ ಶಕ್ತಿಲಿ ಜನ ಆ ಶಕ್ತಿಲಿ ಯಾವು ನಮ್ಮಿಲ್ಲಡುಪುನ ಕಟೀಲ್ದಪ್ಪೆ ಒಳ್ಳೆರು ಅಕಲ್ ಯಾವು ಅಂಚಿನಕ್ಲಿಗೆ ಬುದ್ಧಿ ಕಲ್ಪಾರೆ ಅವು ನಾರ್ಮಲ್ ಬ್ಯಾಡ್ ಕಮೆಂಟ ಮಾರೆ ಪಾನ್ ಪೂಜಿ ಬೊಡ್ಸಂಗಾರ್ಪಣ ಬಾಯ್ಡು ಆರು ಒಟ್ರಸಿ ಓ ದೇವರೇ ಅರೆ ಎಗ್ಲಾಡು ಲಡೆ ಅದು ಯಾನು ಮೇರೆ ಕಂಪನಿ ಮನಿ ಪೂಜಿ ಅರೆ ಕೋಪ ಬರ್ತದ್ದು ಕೆಲವಾತು ದೇವ ಸಲೀಂ ಜಿರಿ ಸುನಿಲ್ ಫಸ್ಟ್ ಟೈಮ್ ಬರೋದಿಲ್ಲ ಲೈವ್ ಇರ್ನ ಒಂದೇ ಇರ್ನ ಬಾಯ್ ಫ್ರೆಂಡ್ ಇರ್ನ ಲೈವ್ ಉಳ್ಳೇರ ಇಜ್ಜಿರ್ ಆರೆ ಗೊತ್ತು ಜನ ಎಲ್ಲ ಲೈವ್ ಬರ್ತಾರೆ ಕೋಪ ಅರ್ಪಣ್ ಆರು ಇಜ್ಜಿರ ಅಂದ್ರೆ ಡ್ಯೂಟಿ ಮುಗಿನ ಹತ್ರ ಇಲ್ಲ ರೂಮಿಗೆ ಪೋಯಿನ ಹತ್ರ ಅಂದ್ರೆ ಡ್ಯೂಟಿ ಅದು ಅರೆ ಕೊಂಚ ಎನ್ಮಂಟೆ ಮುಟ್ಟುಕೊಂಡು ಅಲ್ಪ ಪಿದಾರ್ಥ ಮಾತಾನಕ ರೂಮ್ ಎತ್ತನಕ 9 ಗಂಟೆ ಆಪುನಾರು ಹರಿಣ ಹಾಯ್ ಸೌಜನ್ಯ ಹಾಯ್ ಶಾಂತ ಉಪ್ಪಡ್ ಜೀವಿತ ಅಂಚನಕ್ಲಿ ಡೇವಿಡ್ ತುಪ್ಪೇರ್ ನಿಜ ರಮ್ಯ ನಾಯಕ್ ಇರ್ನ ಬ್ರೋ ಎಂಚುಲ್ಲಿರುತ್ತೆ ಅಕ್ಕ ಕಾಲೇಜಿಗೆ ಪೋಪೇರು ಎನ್ನ ಬ್ರೋ ಹುಷಾರುಲ್ಲೇ ಅವೊಂಜಿ ಗಾಯ ಹೀಲ ಅವಡತ್ತೆ ಮಾಸ ತೋಜುನು ಪೊಮ್ಮನೆ ತೋಚ್ಪಾದೆ ಬ್ಲಾಗ್ ಡಿಯಾನ್ ಕಾಲೇಜಿಗೆ ಪೋಪುಜೆ ನೆಕ್ಸ್ಟ್ ಜಾಯಿನ್ ಮನ್ಪೋಡಾಯನ್ ಹಾಯ್ ಪುತ್ತೂರು ಸೈಡ್ ಬೈದರೀರು ಪುತ್ತೂರು ಸೈಡ್ ಬೈದನೇಕೆ ಲೆಕ್ಕ ಇಜ್ಜಿ ಪುತ್ತೂರು ಸೈಡ್ ಆಲ್ಮೋಸ್ಟ್ ಜನಕ್ಲಿ ಜ್ಞಾನೇ ಬೋಡು ಹೋಸ್ಟಿಗೂ ಮಸ್ತ್ ಜನ ಜೀವಿತ ಲೆಪ್ಪಗಪ್ಪ ಅಂದನು ಪುತ್ತೂರು ಹತ್ರ ನಮ್ಮ ತವರು ಮನೆ ಇದ್ದ ಹಾಗೆ ವನಸ್ ಮಲ್ತಾರೆ ಸಿಸ್ ದಾದ ಕಜಿಪ್ ಮಂತಾರೆ ವನಸ್ ಓಡ್ಡೆ 1 ಗಂಟೆದಿಂದ ಮೂಲೆ ಪಾತಿರಂದಿಲ್ಲ ಯಾನ್ ವನಸ್ ಹಾತಿಜಿ ಬಡಲ ಆವೊಂದಿಜ್ಜಿ ಕಜಿಪ್ಪುಂದು ಬೂತಾಯಿ ಪುಳಿ ಮುಂಚಿಲ್ಲ ಬೂತಾಯಿ ಫ್ರೈಲ ಯಶ್ವಿತ ಹಾಯ್ ಸಿಸ್ ಹೆಲೋ ರಮ್ಯಾ ಥ್ಯಾಂಕ್ ಯು ಸಿಸ್
ವೆಲ್ಕಮ್ ಸುದೀಪ್. ಜೈ ಜೀವಿತ ಅಕ್ಕ. ಓಕೆ, ಗುಡ್ ನೈಟ್, ಟೇಕ್ ಕೇರ್. ಲೈಕ್ ಮಲ್ತದೇನಿಲ್ಲ, ಥ್ಯಾಂಕ್ ಯು. ಸೌಮ್ಯ ಇರ್ದಾದ ಡ್ಯೂಟಿ ಮನ್ಪುನ ಆ್ಯಂಡ್ ಇರ್ನ ಊರಲ್ಲಿ ಯಾನ್ ಬೇಲೆಗೆ ಪೋಪುಜಿ ಯಾನ್ ಬೇಲೆ ಬುಡಿಯ ದುಂಬೊಂಜಿ ಬೇಲೆಗೆ ಪೋಂದು ಅಪಾರ್ಟ್ಮೆಂಟ್ ಮ್ಯಾನೇಜರ್ ಅದು. ಬಟ್ ಯಾನ್ ಬೇಲೆ ಬುಡಿಯ ಎಂಕ್ ಅವು ದಾದ ಅನ್ಪುನು ಮಸ್ತ್ ಕಿರಿಕಿರಿ ಬರ್ಡನ್ ಟೈಪ್ ಫೀಲ್ ಆಂಡ್ ಯಾನಕ್ಕೆ ಪುಡಿಯೆ ಅವು ಎಂಡ ಪಂತಿನಿ ಖಾಲಿ CCTV ತೂವೊಂದು ಕುಲ್ಲರೆ ಕರೆಂಟ್ ಬಿಲ್ ಕಟ್ಟರೆ ಪಂದು ಜಾಯಿನ್ ಮಾಡ್ಪತ್ತೆ ಎನ್ಮ ಸಾರ ಸಂಬಳಕ್ಕೆ ಅವಳು ಪೋತುನ ಇಡೀ ಫಿನಾನ್ಸ್ ನಮ್ಮನೆ ತೂಯರೆ ಮಾರೆ ಮೇಂಟೆನೆನ್ಸ್ ಬತ್ತಿನ ಓಡು ಅಕೌಂಟ್ಸ್ ಓಡು ಮಂತ್ ಎಂಡ್ ಬ್ಯಾಲೆನ್ಸ್ ಶೀಟ್ ಮಂತ್ ಕೊರೋಡು ಎಂಕ ಮಾತ ಯಾನ್ BCom ಕಲ್ತಿನತಿ ಯಾನು BA ಮಂದಿನಿ ಮಾರೆ ಹೆಂಗೆ ಕೊಲ್ತಪ್ಪ ಇದು ಅಕೌಂಟ್ಸ್ ತ ಮಾತ ಯಾ ಬುಡಿಯ ಇರ್ನ ಊರು ಕುಡ್ಲೆಡ್ ಒಲ್ಪೈ ತೊಕ್ಕೊಟ್ಟು ಸಲೀಮ್ ಶೋಕ್ ಪಾತಿರೋದು ಅಕ್ಕ ಬಾಯ್, ಥ್ಯಾಂಕ್ ಯು. ಇನ್ನ ಲವ್ವರ್ ಕುಡ್ಲದ ಜನ ನೀವು ಹೋಗ ಕುಡ್ಲದ ತಂದೆ ಪೂಜಾರಿ ನಮ್ಮನೆ ಆರು ಕುಡ್ಲದಾರೆ ಇತ್ತೇನೆ ನಾನು ಊರು ಕೇರಿ ಮಾತ ಪಣ್ಣೆಂಡ ಬೊಗಲ್ಲ Q&A ವಿಡಿಯೋಗೆ ಅದಾದ ಅನ್ಪುನು ಇರ್ನ ಲವರ್ ಕುಡ್ಲದ ಜನ ನೀವು ಅಂಡ್ ಇರ್ನ ಮೆಗ್ಗೆ ದಾದ ಕಲ್ಪುನು OVR ಆಯ್ ಫಸ್ಟ್ PU ಆದ ಕಾಲೇಜ್ ಬಿಡ್ತೆ ಆಗ ಮಂಡೆಗೆ ವಿದ್ಯೆ ಪತ್ತೀಜಿ ITI ಪೋಪುನ್ ಬಂದಿತ್ತು ನಾಬಕಾಗಿ ಹೆಲ್ತ್ ಇಶ್ಯೂಸ್ ಸ್ಟಾರ್ಟ್ ಆಂಡ್ ಇತ್ತ ಇಲ್ಲಡೆ ಉಲ್ಲೆ ನೆಕ್ಸ್ಟ್ ಇಯರ್ ITI ಪಾಡು ಬಂದಿಲ್ಲ. ಸುಪ್ರೀತ್ ಶೆಟ್ಟಿ ಹಾಯ್. ಜೋ ಕೋಟ್ಯಾನ್ ಲವ್ ಫ್ರಮ್ ಕಾರ್ಲಾ, ಯು ಆರ್ ಟ್ರೂ ಇನ್ಸ್ಪಿರೇಷನ್ ಫಾರ್ ವುಮೆನ್ಸ್, ಥ್ಯಾಂಕ್ ಯು. ರಶ್ಮಿತಾ ಸುವರ್ಣ ಹಾಯ್ ಹೆಲೋ. ಸಂಗೀತಾ ಶೆಟ್ಟಿ ಹಾಯ್ ಹೆಲೋ. ಅಮಿತಾ ಹಾಯ್. ಜೀವಿತ ಹವಾ ಯು ಮೆಗ್ಗೆ ಎಂಚೊಲ್ಲಿ ಮೆಗ್ಗೆ ಹುಷಾರಿಲ್ಲ ಯಾಲ ಹುಷಾರಿಲ್ಲ ಈರೆಂಚೊಲ್ಲರು. ರಶ್ಮಿತಾ ಸುವರ್ಣ ಎಂಚೊಲ್ಲರು ಹುಷಾರಿಲ್ಲ ಆಂಡೆ ಮನಸ್ಸಾದಿಸಿ ಇರ್ನಾಂಡೆ ಬೊಕ ವಿಶೇಷ ಪನುಡು ಇರ್ನ ಬಾಯ್ ಫ್ರೆಂಡ್ನ ಫೇಸ್ ರಿವೀಲ್ ಪಕ್ಕ ಅವು ಪಂಡೆತ್ಯಾನೆ ಕಡೆ ಪಂಡೆ ಅಪ್ಪನ ಮಾತಲಿ ಅಮೃತಧಾರೆ ಅಮ್ಮನ ಕಣ್ಣಲ್ಲಿ ಸಾವಿರತಾರೆ ನೋಡಲಿ ಈಗ ಊರಿಗೆ ಗಾವು ನಾಚೋರೇ ಅಂಚೊಂಜಿ ಆರೇನಂತೂ ಏರ ಬನ್ನಾಗ ಆರು ನಿಲ್ಲದ ಕುಟುಂಬದ ತುಯರ ಬನ್ನಾಗ ಅಪ್ಪ ವೀಡಿಯೋ ಮನ್ಪೆ ಅಪ್ಪಗನೆ ಫೇಸ್ ರಿವೀಲ್ ಅಯ್ಯ ಕೊಂಚ ಉಂಡಾಂದೂರ ಒಂಜಿ ರಡ್ಡಸ ಯಾನು ಕೊಡಿ ಕಾಡು ಕಾತು ಕುಲ್ನನೆ ಬರ್ತನು ಮಾರೆ ಅವು ಪನ್ಪೆರತ ದೇವ್ರ ಬೆಳತಿನ ಟೈಮ್ ಕೂಡುದು ಬಂದಾಗ ಆಪಿನ ಎಡ್ಡೆ ಕಾರ್ಯಲು ಮಾತಲ ಆಪುಣಿಗೆ ಮೇ ಬಿ ಈ ಇಲ್ಲಡೆ ನಮ್ಮ ಎಡ್ಡೆ ಕಾರ್ಯ ಬರೆದು ಉಪ್ಪು ಗೊತ್ತಿಚ್ಚಿ ಎಂಕ್ಲೆನ ವೇಣೂರು ಒಂದೇ ಬಿಂಗೋ ಹೆಲೋ. ಕಾವ್ಯ ಸುದ್ದಿ ಡಾಟ್ ಇಡ್ತಾರತ್ತೆ ಅಕ್ಕ ಜಾಬ್ಗೆ ಜಾಯಿನ್ ಆದ ಅವು ಬುಡಿ ರೀಚ್ ಐಟುಲ್ಲೆ ಐಟನ ಆ್ಯಂಕರಿಂಗ್ ಆದ ಬೇಲೆ ಮನ್ಪುರ ಅವೇನ ಪರ್ಮನೆಂಟ್ ಜಾಬ್ ಬತ್ತು ಅವು ನಮ್ಮ ಪಾರ್ಟ್ ಟೈಮ್ ಲಕ್ಕ ಅಕ್ಕ ಲೆಪ್ಪುನಾಗ ಆ್ಯಂಕರಿಂಗ್ ಮಂತ್ ಅರ್ಪುನು ಕೋಡಲಪ್ಪದ ಆ್ಯಂಕರಿಂಗ್ ಮಂತ್ ಬೈದಾಯ್ತು ಎಲ್ಲ ಪಾಡುವ ಬ್ಲಾಗ್ ನಾನು ಪಕ್ಷಿಗೆರೆಗೆ ಬತ್ತಿತ್ತೆ ಸುದ್ದಿ ಡಾಟದ ಐಕ್ಲಾಲ್ ಬಗಲಿತ್ತಲ್ಲ ಮುಜಿಗಾಸ್ದಲ್ಲ ನಾಯಿ ಎಂಜೆ ಮಂತೀನಿ ಸುದ್ದಿ ಡಾಟ್ ಬೇಲೆ ಮಂತ್ ಬೆನೊಂದುಲ್ಲತ ಬಾಕಿ ಮಾತು ಐಟೊಂದು ದಕ್ಕೆರೆ ನನ್ನ ಬಾಕಿ ಮಾತು ಕೊಡ್ಲಿ ನಾನು ದಕ್ಕದೇರಿಗೆ ಬೇಲೆ ಹಿಡ್ದು ನನ್ನ ನೆಟ್ಟೊಂದು ದಕ್ಕೆರೆ ಬಾಕಿ ಬಣ್ಣ ಏನು ಕೊಡಾಡಕೆಂಡೆ ನಾನು ದಕ್ಕೋರಿ ಹೇಗಂಡೆ ಐಕೆ ಆ್ಯಂಕರ್ ಯಾನೇ ಮನ್ಪುನ್ ಗೊತ್ತಾಂಡಿ ಗೈಸ್ ಆರು ನಮ್ಮ ಮಸ್ತ್ ಕ್ಲೋಸ್ ಉಲ್ಲೇರು ಆಯ್ತು ದನ್ನಿ ಆಯ್ತು ವರ್ಕ್ ಮನ್ಪುನ ಹಾಲು ಪೊಣ್ಣು ಉಲ್ಲರತೆ ಸ್ವಾತಿ ಪನ್ನಂದು ಆರ್ಲ ಕ್ಲೋಸ್ ಉಲ್ಲೇರು ನಮ್ಮಡ ಆಯ್ತು ಅದನ್ನ ಯಾರು ಅಣ್ಣೆ ಪ್ರಣಿ ತಣ್ಣೆ ಆರ್ಲ ಮಸ್ತ್ ಎಡ್ಡೆ ಜನ ಆರು ಮತ್ತೆ ಫೋಟೋಗ್ರಾಫಿ ಮಾತ ಮನ್ಪುನಾಗಲಿ ಅವ್ರು ಅಲ್ಲಂಚಿನ ಮೈಂಡ್ ಸೆಟ್ ಕೊಡೋ ಆಚೆ ಬೇಲೆ ದಕ್ಕಿರ ಓಕೆ ನಾನು ಒಲ್ಪಟ್ಲ ಬೇಲೆ ದಕ್ಕದಿನತ್ತು ಯಾನದೇ ಬೇಲೆ ಬಿಡ್ತೀನಿ ಒಲ್ತುಡ್ಲ ನಾನು ಬೇಲೆ ದಕ್ಕದಿ ಅನ್ ಬೈದಿನತ್ತು ಯಾನೊಂಜಿ ಚಾನಲ್ ವರ್ಕ್ ಮಾಡ್ತಂತೆ ಪಬ್ಲಿಕ್ ಚಾನಲ್ ಅಲ್ಲಿ ನಾನು ಬೇಲೆ ಬಿಡ್ನಿ ಸಂಬಳ ಲೇಟ್ ಕೊರೋಂತಿರ್ಪ ಅಂದಂದು ಬೊಕೊಂಜಿ ಫಸ್ಟ್ ಬೇಲೆ ಹೋದ್ರೆ ಅಮೆಝಾನ್ ಪೊಪ್ಪ ತೀರ್ನೆ ಕೆಲಪ ಬೇಲೆ ಬಿಡ್ನಿ ನಾನು ಬೊಕೊಂಜಿ ಕೊಡೊಂಜಿತ್ತಂಡು ಕೈಕ ಚಾನಲ್ ಅಲ್ಪ ಎಂಕ್ ವರ್ಕ್ ಎಡ್ಡ ಆಯ್ತು ದೂರ ಅಂತ ಅಲ್ಪ ಅವಳು ಬಿಡಿಯೆ ಮೊಕೊಡೆ ಬೇಲೆಗೆ ಹೋದೆ ಬೊಕೊಂದು ಮುಲ್ಪ ಮ್ಯಾನೇಜರ್ ಅದು ವರ್ಕ್ ಮಾಡ್ತಾರೆ ಮುಂದುಲ ಯಾನೇ ಬಿಡೋದು ಉಪ್ಪು ಸಂಬಳ ಕಮ್ಮಿ ಆಯ್ನಿಕ್. ನಾಗೇಶ್ ಹಾಯ್. ಸುಜಾತ ಯಾನಿರ್ನ ಫಸ್ಟ್ ತೂಪನ್ ಸಿಸ್ ಲೈವ್ ಅಂದೆ. ರಶ್ಮಿ ಇರೆಗ್ ಬಚ್ಚಿದು ಪಾತ್ ನಿಜ ಪಾತ್ರದ ಬಚ್ಚಿ ನೆಂಕು ನಾಳೆ ಬೇರೆ ಒಂದು ನೆಂಕು ಜಸಿತಾ ಮೆಗ್ದಿ ಜೀವಿತ ಮೆಗ್ದಿಯಾ ಹಾಯ್. ಜೀವಿತ ಪದ್ಯ ಪಲ್ಲೆ ಒಂಜಿ ಪದ್ಯನ ಓ ಪದ್ಯ ಪನ್ನೋಡು ಪಲ್ಲೆ ನಿಕ್ಲೆ. ಹಾಯ್ ಪ್ರಜ್ಞಾ ಸುನೀಲ್ ಅಯ್ಯೋ ಈರು ಒವ್ವೇ ಬೇಲೆ ಮನ್ಪಿಲೆ ಜನಕ್ಕೆ ಟೀಕೆ ಮನ್ಪಿರಿತದ ಕಾಲನೆ ಅಂಚನೆ ಅಂದು ನಿಜ. ಬಿರ್ವಾ ಜೀವಿತ ಸಿಸ್ ಹೆಲೋ 82 ಲೈಕ್ ಥ್ಯಾಂಕ್ ಯು. ಏತ್ ಕಾಸು ಬರ್ಪುಂಡು ಒಯ್ಟ್ ಕಾಸು ಬರ್ಪುನು. ರಮ್ಯಾ ಈ ರೀತಿ ಓ ಪ್ಲೇಸ್ ಡಿಪ್ಪು ರೆಂಟೆಡ್ ತೊಕೊಟ್ಟು. ಸಂಗೀತ ಶೆಟ್ಟಿ ಏರ್ಲ ಪನ್ಪೇರ್ ಪಂದು ಇರ್ನ ಮಂಡೆ ಆಲ್ಮನ್ ಪೊಚ್ಚಿ ಇಚ್ಚಪ್ಪ. ದೀಕ್ಷಾ ಆಯ್ಸ್ ಜೀವಿತಕ್ಕ ಎಲ್ಲೋ ಏರ್ ಅಂಚ ಪಂತೀನಿ ಅವತ್ತು ಇಲ್ಲಲ್ಲಿ ಮುಜಿಗಾಸದಲ್ಲಿ ಅಲ್ಲಿಗೆ ನಂಜಿ ಒಲಿಗೂ ಕೊತ ಒಂದು ಉರಿ ಉಂಡು ಯಾನು ಫ್ರಿಜ್ ಗಾಡ್ರೇಜ್ ಮಾತ್ರ ಎತ್ತೈತೆ ಅವೆಲ್ಲ ಅವರ್ದತ್ತು ಕೊರ್ನಿಗೆ ಅವನ ಪನೋಡಿಗೆ ನೀ ಎತ್ತರು ಬೆಂದಿದ್ದು ನಂಡ ನೀರು ಬೆಂದಿದ್ದು ಬೊಕ್ಕ ಪನಿಗೆ ಯಾನು ಬೆಂದಿನ ಕಾಸು ಅಡ್ಡು ಪೊಡಿ ಬಂಗಾರ ಮನ್ಪದಿತ್ತೆ ಆ ಬಂಗಾರ ಕೊಡೋದು ಅಡೋದು 30,000 ತಿಕ್ಕ ನಾ 30,000 ಡೌನ್ ಪೇಮೆಂಟ್ ಪಾಡ್ದು ಫ್ರಿಜ್ ಗಾಡ್ರೇಜ್ ಸೋಫಾ ಗ್ಯಾಸ್ ಸ್ಟವ್ ಇದೀನಿ ನಾನು EMI ನಡ್ತೊಂದು ಏನು ತಿಂಗಳು 5,000 ಕಟ್ಟೊಂದಿಲ್ಲ ನಾನು ಲವ್ ಅರ್ದದ್ದು ಕೊರ್ನಿಗೆ ಇಂಚಿನ ಅವಸ್ಥೆ ಏನೆಲ್ಲ ಗಾಡ್ದದ್ದು ಕೊರ್ಪೇರು ಮೊಲ್ಲ ಮತ್ತೆ ಮೊಲ್ಲ ಲವ್ ಅರ್ದದ್ದು ಕೊಡ್ತೀನಿ ಅಂದು. ಹಾ ರಾಮ
ಇದನ್ನ ಲವರ್ದೆಲ್ಲ ರಿಸ್ಟ್ರಿಕ್ಷನ್ಸ್ ಪಾಡಿದರೆ ಇಜ್ಜಿ ಆ ರಿಸ್ಟ್ರಿಕ್ಷನ್ಸ್ ಪಾಡುಂಡ ಯಾನ್ ಹೋಸ್ಟ್ ಮನ್ಪೇರಿತ್ತಂಡ ಯಾನ್ ಯೂಟ್ಯೂಬ್ ಮನ್ಪೇರಿತ್ತಂಡ ಆರ್ ಇಂಕ್ ಫುಲ್ ಸಪೋರ್ಟ್ ಇಲ್ಲ ಈವನ್ ಕೋಡೆಲ್ಲ ಇಂಕ ಆಂಕರಿಂಗ್ ಇತ್ತಂಡ ನ್ಯೂಸ್ದ ಪಕ್ಷಿ ಕೇರಿಟ್ ಬರ್ಸ ಬರುತ್ತಂಡ ಆರೇನನ್ ಲೆತ್ತೊಂದು ಪೋತೀನಿ ಇಲ್ಲಡಕ್ಕಂತ 1-2 ಗಂಟೆಗೆ ಬುಡ್ದು ಪೋತಿಲ್ಲ ಆರೇನನ್ ಅಂಚ ಮಾತಿಜ್ಜಿ ಅಂಚಾದ 1 ವರ್ಷ ಬೈದನ್ ಗೈಸ್ ಇಜಿಂದ ಒರಿ ಉಂಡ ಶಶ್ ಹಾಯ್ ಸಿಸ್ ಹೆಲೋ ರೀಟಾ ಅನಿಸುತ್ತಿದೆ ಯಾಕೋ ಇಂದು ಎಬೆ ಓಲ್ಡ್ ಅಂಡ್ ನೀನೇನೆ ನನ್ನವಳೆಂದು ಇಪ್ಪು ನಾನು 32 ಜನ 128 ಜನ ಬಲ್ತೀರ್ ಮಾತಾ ಹಾಯ್ ಸಿಸ್ ಹೆಲೋ ಲೀಲಾವತಿ ಹಾಯ್ ಸಿಸ್ ಹೆಲೋ ಕಾಸಿಜ್ಜಿ ಎನ್ನ ಮದಿಮೆಗ್ ಈರೆ ಆಂಕರ್ ಒನ್ಪುಗ ಏಕದಾದ ಎರಡು ಸುಮಾ ಛೇ ಸುನಿಲ್ ಶಾಂತ ಪ್ರವೀಣ್ ಆಯ್ ಸುಮಾಸಿಸ್ ಆಯ್ ಬಿರ್ವಾಸ್ ಅಂಜಲಿ ಬೆಳ್ತಂಗಡಿ ಗೋಸ್ಟಿಂಗ್ ಬೈದರ್ ಸಿಸ್ ಬೈದೆ ಅಮಿತಾ ಅಮ್ಮು ಅರ್ನ ಲವರ್ ದೆತ್ತದು ಕೊಡ್ತು ಜರ ಅಂದ ಐಕ್ ಕಲಿಗೆ ನಂಜಿ ಸತ್ಯ ಕಾಮೆಂಟ್ ಜಾಸ್ತಿ ಏನ ಲವ್ವರಿಗೆ ನೆಡ್ತಲು ಗಡಿ ಏನ ಲವ್ವರ್ನ ಕುದರನ್ನು ಬರೆತ್ತಲು ಅಲ್ಲಿಗೂ ನಂಜಿ ಪಣ್ಣ ಅಲ್ಲ ಮಾತ ಬುಡ್ದು ಪೋತೇರತ್ತ ಅಲ್ಲನೇ ಬರ ಗೊತ್ತದು ಐ ಕಲಿಗೆ ನಂಜಿ ಇದು ವಿಟ್ಲಾಗ್ ಬೈದರಿ ಸಿಸ್ ಯಾನ್ ವಿಟ್ಲಾಗ್ ಏತಿ ಸರಿ ಬೈದೆ ವಿಟ್ಲ ಪುತ್ತೂರಿಗೆ ಬರೋಂದಿಪ್ಪೆ ಸೀಸನ್ ಟೈಮ್ ಮಾಡು ಕುಸುಮ ಐ ಜೀವಿತ ಎಲ್ಲೋ ಕೋಕೋಲವರ್ ಐ ಜೀವಿತ ಎಲ್ಲೋ ಶಾಂತ ಪ್ರವೀಣ್ ರಿಸ್ಟ್ರಿಕ್ಷನ್ಸ್ ದಾಯಗ್ ಅಂಡರ್ಸ್ಟ್ಯಾಂಡಿಂಗ್ ಇಂಪಾರ್ಟೆಂಟ್ ಲೈಫ್ ಕರೆಕ್ಟ್ ಶಾಂತಕ್ಕ ಅಮಿತಾ ಓಲ್ಡ್ ಇಸ್ ಗೋಲ್ಡ್ಸ್ ಇಸ್ ಸಾಂಗ್ ಬಟ್ ನನಗೆ ಅದು ಇಷ್ಟ ಇಲ್ಲ ಈ ಆಂಕರಿಂಗ್ ಅತೆ ಸೂಪರ್ ಎನ್ನ ಜಾತಿದಾರ ದ್ವಿರ್ವೇದಿ ಜಾತಿಯಲ್ಲಿ ಎಂತ ಉಂಟು ಮಾನವರೆಲ್ಲರೂ ಒಂದೇ ಏರವು ಪೊಣ್ಣು ಏರು ಅಲ್ಲಿ ಬಗಲ್ದಿನಲ್ಲ ಅಲ್ಲೊಡ್ತೇನೆ ದುಸ್ಮನ್ ಅಲ್ಲಿಗೆಂಡ ಬಾರಿ ಮೋಕೆ ಅಂಚ ಅಲ್ಲಿಗೆನ್ನ ಲೈಫ್ ಟೈಮ್ ಕಣ್ಣಲ್ಲಿ ಯಾನ್ ಎಡ್ಡೆ ಅನಾಗ ಅಲ್ಲಿ ಗುರಿಯು ನಾತಿ ಅಮಿತಾ ಕುಕ್ಕುಡ್ರಡ್ ಉಂಡರ ಸೇಸು ಕುಕ್ಕುಡುಂತಿಜಿ ಅವ್ಳು ಮೀನು ಕಾತೊಂದುಂಡು ಮೀನು ಉಂಡ್ರೆ ಬಾಕಿ ಉಂಡು ಸುರತ್ ಕಲ್ಗೆ ಬೈದರೆ ಸಿಸ್ ಮಸ್ತ್ ಸರಿ ಬೈದೆ ಇರೆಗ್ ಓವುಲ ಬೇಲೆಲ್ಲ ಆಪುಜತ ಪ್ರಜ್ಞೆ ಎಂಕ್ ಓವು ಬೇಲೆಲ್ಲ ಆಪುಜಿ ಬಂದತ್ತೆ ಎಂಕ್ ಟೆನ್ಷನ್ ಆಪುಡು ಬೊಕ್ಕ ಸ್ಯಾಲ್ರಿ ಕಮ್ಮಿ ಉಂಡು ಅವೆಂಕ್ ಆಪುಜಿ ನಮ್ಮ ಕಾಣಿಡ್ದ ಬೈ ಉಂಟೆ ನಾಯಿ ಬೆಂದಿಲಕ ಬೆನೋಡು ಐಕ್ ಆತು ಕಮ್ಮಿ ತಿಕ್ಕನಾಗ ಓಡೆಯ ಅವನು ಬಂದು ಪನ್ಲೆ ಬೆಂದಿ ಬೊಕ್ಕ ಪ್ರಾಪರ್ ಅಮೌಂಟ್ ತಿಕ್ಕೊಡ್ಡ ನಮಕ್ ಬೊಕ್ಕ ಅದ ಬಂದು ಬಂದಾಗ ಎಂಕ ಅಲ್ಪ ಪಂತಿನೇ ಒಂಜಿ ಬೇಲೆ ಮನ್ಪೈನೇ ಒಂಜಿ ಎಂಕ ಅವು ಕೋಪ ಬತ್ತಾಂಡು CCTV ತೂಯರ ಪಂದು ಲೆತ್ತದು ಇಡೀ ಫಿನಾನ್ಸ್ ತೂಯರ ಪನ್ಪುಲ್ ಬಂದು ಪನ್ನಾಗ ಎನ್ಮ ಸಾರ ಸ್ಯಾಲ್ರಿ ಆವುಂಡ ಓಲ್ ಒಂಜಿ ಕೋಟಿಡು ಮ್ಯಾನೇಜರ್ಗೆ ಎನ್ಮ ಸಾರ ಸ್ಯಾಲ್ರಿ ಉಪ್ಪುಂಡು ಎಂಕ ಅವು ಪನ್ಲೆ ಮುಲು ಡೀಸೆಲ್ ಕಂದರೆ ಯಾನೆ ಪೋಡು ಬ್ಯಾಂಕ್ಗೆ ಯಾನೆ ಪೋಡು ತಿಂಗಳು ಗಡಿ ಆಯ್ ಬೊಕ್ಕ ಗ್ಯಾಸ್ ದ ಪೇಮೆಂಟ್ ಅಂದ್ರೆ ಕಂಕನ ಅಡಿಗೆ ಪೋವೋಡು ಆಯ್ ಬೊಕ್ಕ ಕರೆಂಟ್ ಬಿಲ್ ಕಟ್ಟರೆ ಪೋವೋಡು 4 ಫ್ಲಾಟ್ ಉಂಡು 4 ಫ್ಲಾಟ್ ಹಾಕಿ ಕರೆಂಟ್ ಬಿಲ್ ಪನ್ನಾಗ ಕರೆಂಟ್ ಬಿಲ್ ಡಾಕ್ಲ ನಂಬರ್ ಬರೆದು MP ನಂಬರ್ ನಂಬರ್ ಬರೆದು 4 ಫ್ಲಾಟಿಗೆ ಡೋರ್ ಬೆಲ್ ನಕ್ನಾಕ್ಲಕ್ಕ ಡೋರ್ ಬೆಲ್ ಪಾಡೊಂದು ಪೋದು ಹಾಕ್ಲಿ ಕೊಡ್ದು ಬರೋಡು ತಿಂಗಳು ಮೆಸೇಜ್ ಅನ್ಪೋಡು ಗ್ಯಾಸ್ ಮೀಟರ್ ಸೆಂಡ್ ಅನ್ಪ್ಲೇ ಬಂದು ಲಾಸ್ಟ್ಗೆ ಹಾಕ್ಲಿ ಕಡಪುಡ್ನ ಅಮೌಂಟ್ ಮಾತು ಪುಣದ ಮೇಂಟೆನೆನ್ಸ್ ಅವೇನು ರೆಕಾರ್ಡ್ ಬರೆದಿ ಓಡು ಬುಕ್ ಮಾಡ್ಬಿಡ ಐಕ್ ಸಿಂಗಿಂಗ್ ಫಂಡ್ ಓಡು ಕೂಡ ಮುಲ್ತಿಕ್ಕಿನ ಬತ್ತಿನ ಐಟಮ್ ಯಾಪುಲ್ಲ ಹಾಳಾಯರಂಡ್ ಐಕ್ ಕೂಡ ಕಾಲಂ ಪೋಡು ಅವು ಸರಿ ಇಜ್ಜಂಡ ಕೂಡ ನಮಗೆ ಹಾಕಲಿ ನೆರ್ರೆ ಬರ್ಪುಣ್ ಎಂಕ್ ಮಾಡಿ ನೆಡ್ತೆ ಮುಜಿ ಕಾಸ್ತೆ ಸಾಮಾನು ನೆಡ್ತೆ ಗೊತ್ತಾ ಇಂಗ್ಲೀಷ್ ಬರ್ತದೆ ಎಂಕ್ ಗರು ಎತ್ತು ಬೈದ್ರು ಬಂದು ಬಂಡ ಒಟ್ರಸ್ ಬೈದ ಫ್ಲಾಟ್ ಎಂಕ್ ಆಯ್ ಫಾರಿನ್ ಬೈದಿನಿಗೆ ಎಂಕು ಬತ್ ಒಟ್ರಸ್ ಆನ್ಲೈನ್ ನೆರೊಂದಿಲ್ಲ ಯಾನ್ ಅಪ್ಪಗನೆ ಬಂತ ಎಂಕ್ ಪ್ರೆಸಿಡೆಂಟ್ ಯಾನ್ ಬೇಲೆ ಬಿಡ್ಪೆ ಬಂದಂದು ಯಾನ್ ಬೇಲೆ ಬಿಡ್ಪನಿ ಅಲ್ಲಕ್ಕ ಭಾರಿ ಇಂಟ್ರೆಸ್ಟಿಂಗ್ ಒಟ್ರಾಸಿ ಮಿತ್ತು ಪೋಣು ಮಾರೆ ಕಮೆಂಟ್ ಸ್ಟಡಿ ಡೇಸ್ ಹಾಯ್ ಇರ್ನ ವ್ಲಾಗ್ಸ್ ಏನು ರೀಸೆಂಟ್ಲಿ ತುಯ್ಯರ ಸ್ಟಾರ್ಟ್ ಮಾಡ್ತೀನಿ ಬಟ್ ಇರ್ನ ವ್ಲಾಗ್ ತುಯ್ಯ ದುಂಬುದ ಮಾತ್ರ ಮಸ್ತ್ ಇನ್ಸ್ಪೈರಿಂಗ್ ಆವೆ ಥ್ಯಾಂಕ್ ಯು ಸಂಗೀತ ಜಾಕ್ರಿ ಬೆಟ್ಟು ಬತ್ತಿತ್ತರ ಜಾಕ್ರಿ ಬೆಟ್ಟದ್ದು ಎದುರುಡೊಂಜಿ ಅಮ್ಟೂರುದು ಅದನ್ನು ಉಂಡತೆ ಅಮ್ಟೂರು ಅಡೆವೆ ಇದೆ ಮುರಣಿ ಅಮಿತಾ ಹಾಯ್ ಸಂಧ್ಯಾ ಈರ್ನ ಒಂಜಿ ಅಕ್ಕ ಇತ್ತಾರೆ ಅರ್ನ ಇಲ್ಲಾಗ ಪೋಂದಿತ್ತಾರತಿ ಒಲ್ಪೊಲಿರುತ್ತೆ ಕವಿತಕ್ಕಲ್ಲೇ ಮತ್ತೆ ಪೋಂದುಲ್ಲ ಎಂಕಲ್ ಆರೆಡ್ಡುಲ್ಲ ನಮ್ಮ ಮತ್ತೆ ಎಡ್ಡುಲ್ಲ ಸೂಪರ್ ಎಡ್ಡೆ ಪಾತಿರ ಬರ್ ಥ್ಯಾಂಕ್ ಯು ಸುಜಾತ ಹಾಯ್ ಇಶಾಲ್ ಫರ್ನಾಂಡಿಸ್ ಪಲ್ಲೆಕ್ಕ ಬಾರಿ ಇಂಟ್ರೆಸ್ಟಿಂಗ್ ಉಂಡಂತ ರಮ್ಯ ನಾಯ್ಕ್ ಇರ್ನ ಇಲ್ಲದ ಕೈ ತಲಿಪುನ ಟೆಂಪಲ್ ಅವು ವಿಟೋಬಾ ಮಂದಿರ ಪ್ರತಿಭಾ ಹಾಯ್ ಜೀವಿತಾ ಹಲೋ ರಶ್ಮಿ ವೈಟ್ ಸಿಸ್ ಇನ್ಸ್ಟಾಡ್ ಕಮೆಂಟ್ಸ್ ಪಾಡ್ದನ ಅತ್ತು ಯೂಟ್ಯೂಬ್ಡ ಆಲ್ ಕಮೆಂಟ್ ಪಾಡ್ದನ ಯೂಟ್ಯೂಬ್ ಏನೊಂಜಿ ವ್ಲಾಗ್ ಇತ್ತು ಸುರುತ ಇಲ್ಲಾಗ ಐಟಮ್ಸ್ ಕನೆದೆ ಪಂದ ಐಕ್ ಪಾಡ್ದೆ ಡಿಲ್ಟ್ ಮಂದೇನು ಕಮೆಂಟೇನು ರಶ್ಮಿ ಪನ್ಪುನಾರೆ ಒಂಜಿ ಕಮೆಂಟ್ ಪಾಡಿದ್ರು ಬೇತೆ ರಶ್ಮಿ ಸುವರ್ಣ ಪಂದಂದು ಆರೈಟ್ ಪಂದಿತ್ತೇರು ಜೀವಿತ ತೂನಾಗ ನೀನು ಬೇಜಾರಾಪುನ ಅಮ್ಮಪ್ಪ ಇಪ್ಪೊಡಿತು ನೀ ಅಲ್ಪ ಗ್ಯಾಸ್ ತಗೈತಲ್ಲಿ ಪೇರು ಉಡ್ಕಾರು ತೂದು ಹೆಂಗೆ ಮಸ್ತ್ ಬೇಜಾರಾಂಡು ಪಂದಂದು ಐಕ್ ಮಲ್ಲ ಕಮೆಂಟ್ ಆಲೆಗ್ ಆರು ಪಂದಿತ್ತೆ ನಿಕ್ಕೊಂಜಿ ಎಡ್ಡೆ ಬಾಲ ಸಂಗಾತಿ ತಿಕ್ಕಾಡು ಜೀವಿತ ಪಂದಂದು ಐಕಲ್ನ ರಿಪ್ಲೈ ಅಲೆಗ್ ಬಾಲ ಸಂಗಾತಿ ಆಲ್ರೆಡಿ ಉಲ್ಲೇ ಪಂದಂದು
ఇత్తనదానండి ఎల్యప్రాడ్ లవ్ మందలి పంది ఎల్యప్రాడ్ లవ్ మంత్ర దాదండి ఎల్యప్రాಡ್ದು ಇತ್ತೆ ಮುಟ್ಟಲ ಆಯನೊಟ್ಟಿಗೆನೇ ಉಳ್ಳೆ ಆಯನೇ ಲವ್ ಮಂದೆ ಬೇತೆ ಬೇತೆ ಪಂದಲ ಆಗಿ ಒಂದು ಪೋತಿಜಿಯಾನ್ ನಂಗಿಡು ಸೈಪೇರ್ ನನ್ನ ಮನೇಲಿ ಅಕ್ಕ ಮೈ ಸಿಸ್ಟರ್ ಲೈಕ್ ಯುವರ್ ವ್ಲಾಗ್ ಪ್ಲೀಸ್ ಸೇ ಹರ್ hello hello to your sister, thank you for watching my videos. Chaitra hi, said hi, hello. Rakshita hi, Jivita Karin Jagbale sure. ಯೋಗಿನಿ ಪೂಜಾರಿ ಹಾಯ್ ಜೀವಿತ ಹೆಲೋ. ಬಿರ್ವಾಜ್ ಕೂ ಓಲರ್. ಸುನಿಲ್ ಸುವರ್ಣ ಅಯ್ಯೋ ಹೌದಾ ಅದೇ ಆತ ಬೇಲೆ ಸಂಬಳ ಏತಿಯವಿಗೆ ಎನ್ಮ ಸಾರ ಯಾನಲ್ಲಿ ಬೇನೋಡ ಐಡ್ದು ಮರಿ ಬಂದು ಇಲ್ಲಡು ಕುಳು ನೆಟ್ಟೆ. ಜೀವಿತ ಪಕ್ಷಿ ಕೆರೆಟ್ ಒಲ್ಪ ಫಂಕ್ಷನ್ ಇತ್ತೀನಿ ಎನ್ನ ಹೌಸ್ ಪಕ್ಷಿ ಕೆರೆ ಪಂಜಡ್ ಪಕ್ಷಿ ಕೆರೆಟ್ ಕೋಡೆಯನ್ನು ಫಂಕ್ಷನ್ ಹತ್ತಿತ್ತೀನಿ ಇಂಕ ಒಂಜಿ ರೋಡ್ ಮಾತ್ರ ಹಾಳಾಗ್ತೀನಿ ಗೊತ್ತಾನೆ ಅಲ್ಪ ಆಯ್ತು ಒಂಜಿ ನ್ಯೂಸ್ ಆ್ಯಂಕರಿಂಗ್ ಇತ್ತೀನಿ ಅಲ್ಲು ಗೊತ್ತಾ ಪುದರ್ ಅಲ್ಲಿ ಭಗತ್ ಸಿಂಗ್ ನಗರ ಬೊಕ್ಕೆಲ್ಲ ಹೋಸ್ಟಿಂಗ್ ಉಂಡು ಪಕ್ಷಿ ಕೆರೆಡ್ 21 ಊರ್ದ ಪುದರ್ ಗೊತ್ತುಜಿ ಒರಿ ಸಬ್ಸ್ಕ್ರೈಬರ್ನ ಮದಿಮೆಗ್ ಧರ್ಮಗ್ ಹೋಸ್ಟ್ ಮಂತರ್ಂಡ ಇರ್ನ ಮಾತ ಸಬ್ಸ್ಕ್ರೈಬರ್ ಇರೆಗ್ ಧರ್ಮಗ್ ಮನ್ಪೆರೆ ಪನ್ಪೇರು ಸೇಸ್ ಧರ್ಮಗ್ ಮನ್ಪುಜಿ ದಯ ಪನ್ಲೆಗೆ ಯಾನ್ ಬೆನ್ಪುನು ಹೋಸ್ಟಿಂಗ್ ತ್ರುಟ್ಟು ನೆಟ್ ಧರ್ಮಡ್ ಪಂದಿಜ್ಜಿ ಯಾನ್ ಬೆನ್ಪುನ ಅಮೌಂಟ್ ಎಂಕ್ ಕೊರಂಡ ಯಾನ್ ಹೋಸ್ಟಿಂಗ್ ಮನ್ಪೆ ಆತಿ ಕಮ್ಮಿ ಮನ್ಪೊಲಿ ಗೊತ್ತಂಡೆ ಯಾಂದಾದ ಗೊತ್ತ ಯಾನ್ ಮೇನ್ ಹೋಸ್ಟಿಂಗ್ ಮಂತ್ರ ಸ್ಟಾರ್ಟ್ ಮಾಡ್ತಿನ ಉದ್ದೇಶದಾದ ಇತ್ತಕ್ಕೆಲ್ಲ ಹೋಸ್ಟ್ ನಕ್ಲ ಚಾರ್ಜು 10,000 15,000 ಅಂಚ ಮಾತುಂಡು ಎನ್ನ ಇಂಟೆನ್ಷನ್ ಆದ ಬಂದು ಬಂದಾಗ ಪಾಪದಕ್ಲಿಗ್ಲ ಹೋಸ್ಟ್ ದೀದು ಒಂಜಿ ಈವೆಂಟ್ ಮನ್ಪುನಂಚಿನ ಆಸೆ ಇಪ್ಪುಂಡು ಅಕ್ಲಿಗೆ ಯಾನ್ ಅವೈಲೇಬಲ್ ಆವಡು ಪನ್ಪನಂಚಿನ ಉದ್ದೇಶ ಯಾನ್ ಹೋಸ್ಟ್ ಸ್ಟಾರ್ಟ್ ಮಾಡಿದ್ದೀನಿ ಎಂಕ್ ಮಲಮಲ್ಲ ಪಾಟಿದಕ್ಲ ಈವೆಂಟ್ ಬರ್ತನೆ ಯಾನ್ ಎನ್ನ ಚಾರ್ಜ್ ಜಾಸ್ತಿ ಪನ್ಪೆ ಅಕ್ಲಿಗೆ ಅವು ಜಾಸ್ತಿ ಫೀಲ್ ಆಂಡ ಯಾನ್ ಕಮ್ಮಿ ಮನ್ಪೆ ಬೊಕ್ಕ ಸ್ಪಾಟ್ಗೆ ಪೋದಿ ಈವೆಂಟ್ ಆದಾಗ ಹೆಂಗೆ ಗೊತ್ತಾಪುಂಡದ ಅಕ್ಲ ಇಲ್ಲದ ಪರಿಸ್ಥಿತಿ ಮರ ತೂನಾಗ ಬೊಕ್ಕ ಪಪ್ಪ ಮತ್ತೆ ಜನ ಯಾನ್ ಕಮ್ಮಿ ಮನ್ಪೆ ಅಂಚ ಬೊಕ್ಕ ಕೆಲವರು ಅದು ಗೊತ್ತಾ ಕಾಸು ಒಟ್ರಾಸಿ ಜಾಸ್ತಿ ಪುನಕಲು ಕೆಲವೇರು ಅಮೌಂಟ್ ನನ್ನ ಕಮ್ಮಿ ಮನ್ಪಲೆ ಬಂದ್ರೆ ಈವೆಂಟ್ ಆಯ್ಬೊಕ್ಕ ಅವೇ ಪಾಪದಕ್ಕಲು ಎನ್ನ ಈವೆಂಟ್ ಆಯ್ಬೊಕ್ಕ ಮಸ್ತ್ ಶೋಕ್ ಆತನ ಬಂದಂದು ಎಕ್ಸ್ಟ್ರಾ 1,000 ನೀರು ಕೊಡ್ತೀನಲ್ಲ ಉಂಟು ಅಂಚಲ್ಲ ಮೂರನೇ ಈವೆಂಟ್ ಬಂದ ಅಕ್ಲೆ ಆ್ಯಕ್ಚುಲಿ ಮಲ್ಲಗಲೆ ಅಕ್ಲೆ ಹಿಂಗೆ ಕೊಡ್ತೀನಿ ಗಿಫ್ಟಿ ಏತಾವು ಅವು ರೆಸ್ಸಿನ ಆಟದ ಆಯ್ಬೊಕ್ಕ ಒಂದು ಡ್ರೈ ಫ್ರೂಟ್ಸ್ದ ಹ್ಯಾಂಪರ್ ಮಲ್ಲ ಶಾಲ್ ಐಕೆಟ್ಟ ಕಾಸ್ಟ್ಲಿ ಶಾಲ್ ಅವು ಕೂಡ 1,000 ಎಕ್ಸ್ಟ್ರಾ ಕೊಡ್ತೀನಿ ಎಂಕೆ ಅಮೌಂಟ್ ಏನೊಂಚೆ ಬಂದ್ಪುನಿ ಎಂಕೆ ಹೆಲ್ಪ್ ಬಂದ್ಪೇರ ಅಕ್ಲಿಗೆ ದೇವರ ಎಡ್ಡೆ ಬಂದ್ಪಾಡು ಅಕ್ಲಿಗೆ ಎಂಕೆ ದಾದ ಕೊಡ್ತೀರ ಇದ್ದು ತ್ರಿಬ್ಬಲ್ ದೇವರ ಅಕ್ಲೆ ಕೊರಡು ಬಂದೆ ಅನ್ನಟ್ಟು ರಾತೆ ದುಮ್ಮೆಂಡೆ ಜನ ಬಟ್ ಇತ್ತೆಂಡ ಒಂಚೂರು ಜಾಸ್ತಿ ಚೂರು ಎಂಕೇಲ ರೋಡ್ ನಟ್ನ ಕುತ್ತಿಕೊಂಡ ಯಾನ್ ಅಕ್ಲಿಗೆ ಒಂದು ಜನ ಕಡೆ ಕೊಡ್ಪೆ ಕೆಲವರು ತಿಕ್ಕು ನಮಗೆ ಅರಿ ಸಾಮಾನು ಇತ್ತು ಇಂಕ್ಲೆ ಕೊರ್ಲೆ ಬಂದು ಪಂದ್ರಿಗೆ ಅವ್ರು ಇಕ್ತಿದ್ದಾರೆ ಎಂಕ ಊಟ ಮಾಡ್ಲಿಕ್ಕೆ ಅಕ್ಕಿಲ್ಲ ತೆಗೆದುಕೊಡಿ ಎಂದು ಅಂಗಡಿಗೆ ಬಂದು ತೆತ್ಕೊರ್ರೆ ಹೋದಾಗ ಕುಚಲಕ್ಕಿ ಬೇಡ ಸೋನಾ ಮಸೂರಿ ಬೇಕು ಅಂದು ಬಂಡೇರು ಅವು ತುರ್ಕೆ ರಂಚ ಗೊತ್ತಂಡೆ ಅಕ್ಲು ಉಂಟು ಯಾವಾಗೈತೆ ಪಕ್ಕಾವು ತೆಗೆದುಕೊರಿ ಕೂಡ ಎಣ್ಣೆ ಬೇಕು 1 ಲೀಟರ್ ಎಣ್ಣೆ 1 ಲೀಟರ್ಗೆ ಹಣ್ಣೆ 300 ರೂಪಾಯಿ ಅಮೌಂಟ್ ಯಾಪಂಡ ನನ್ನ ಹತ್ರ ಹಣ ಇಲ್ಲ ತಮ್ಮ ಆಸ್ಪತ್ರೆಯಲ್ಲಿ ಇದ್ದಾನೆ ಮೈಗೆ ಆಸ್ಪತ್ರೆಯಲ್ಲಿ ಇತ್ತೆ ಹಣ ಇಲ್ಲ ತಮ್ಮ ಆಸ್ಪತ್ರೆಯಲ್ಲಿ ಇದ್ದಾನೆ 1 ಲೀಟರ್ಗೆ ನನ್ನ ಹತ್ರ ಹಣ ಇಲ್ಲ 6 ಲೀಟರ್ ತೆಗೆದುಕೊಡ್ತೇನೆ ಬಂದು ಪಂಡೆ ಬೊಕ್ಕ 6 ಲೀಟರ್ ಎಣ್ಣೆ ಎಲ್ಲ 6 ಲೀಟರ್ ತೆಗೆದುಕೊರ್ನಿಯ ನಾವು ಅಡಿ ಪುನಃ ಕೊರ್ಪು ದೇವ್ರು ನಮಗೆ ಡಬಲ್ ಕೊರ್ಪೇರು ಆಕೆ ಪಾತ್ರೆಂದೇ ಹೋಗ್ಬಿಡತ್ತೆ ಎಂಚ ಎತ್ತು ಗಂಟೆ ಎಂಚ ಫೋನ್ ಮಾರೆ ಕಾವ್ಯ ವಾಂಡ್ ದಯಾ ಆಯ್ ಹಲೋ ರಶ್ಮಿತಾ ಇನ್ನಿದ್ದಾನೆ ಬ್ಲಾಗ್ ಇಜ್ಜಿ ನೆನಪಿಜ್ಜಿ ಬೇಲೆಡೆ ಬಾಕಿ ಎಡಿಟ್ ಬಂದಿಜ್ಜಿ ಬ್ಲಾಗ್ ಸುನಿಲ್ ಬೆದ್ರಗ್ ವೇಣೂರ್ಗು ಬರ್ತದರ ಬೆದ್ರಗ್ ಬೈದೆ ವೇಣೂರ್ಗು ಬೈಜಿ ಪೂಜಾ ಪೂಜಾರಿ ಹಾಯ್ ಜೀವಿತಕ್ಕ ಹೆಲೋ ಪನ್ಲೆಕ್ಕದ ಆದೀರು ಬೋಡ್ಚಿ ಅಕ್ಲು ಪೋಡಂಚಿ ನಮ್ಮ ದುಶ್ಮನಕ್ಲ ಬಗ್ಗೆ ಏನಕ್ಕೆ ಪಾತಿರೋಡು ಪನ್ಲೆ ಎಡ್ಡೆಂತಿನ ನನ್ನ ಮನೆಯ ಬಗ್ಗೆ ಪಾತ್ರ ದೇವರು ನಮಗೊಂದು ಎಡ್ಡೆ ಎಲ್ಲ ಮನ್ಪೀರ ಅಂಚಿನ ಕಚದೆಲ್ಲ ಬಗ್ಗೆ ಪಾತ್ರ ನಮ್ಮ ನಾಳೆ ಬೇನೆ ಆತಿ 1 ಗಂಟೆ ಕಂಟಿನ್ಯೂ ಪಾತ್ರ ಹೋಸ್ಟಿಂಗ್ ಮಾಡ್ತಿಲ್ಲ ಫೀಲ್ ಒಂದು ನಿಂಗೆ ಓಡಿಪೋಯ್ರ ರಶ್ಮಿ ಧರ್ಮಕ್ಕೆ ದಾಯಗಕ್ಕ ಕಷ್ಟ ಬರ್ಪೇರತೆ ಚೂರಾಂಡ್ಲ ಕೊಟ್ಪೇರಿ ಈ ಕಡೆ ಧರ್ಮಕ್ಕೆ ಬಂದೆ ನಾನು ಈವೆಂಟ್ ಬಂದಿದ್ದೆ ಎನ್ನ ಸುರುತ ಈವೆಂಟ್ ಮಾತ್ರ ಧರ್ಮದ ಈವೆಂಟ್ ಬಟ್ ಅವ್ನು ಯಾನೇ ಬಂದಿನಿ ಎಂಕ ಅಮೌಂಟ್ ಕೊಂಡು ಬಡ್ಸಿ ಒಂದು ಚಾನ್ಸ್ ಕೊಡು ಬಂದನು ಆ ಸುರುತ ಚಾನ್ಸ್ ತಿಕ್ಕಿ ನಡೀತೆ ಜೀವಿತ ಕೂತಾರ ಬಂಡೆ ಏರು ಬಂದು ಮಾತಿರಲ್ಲ ಗೊತ್ತುಂಡು. ಲಿಖಿತಾ ಅಂಚನ್ ಹಾಯ್ ಸಿಸ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು. ಅಮಿತಾ ಸಯ್ಯಡ್ ಆಲಿನ ವಿಷಯ ಬುಡ್ಲೆ ಅಲ್ಲಿನ ದಾಯ ಫೇಮಸ್ ಮನ್ಪೊಂಡು ಅಲ್ಲ ವಿಷಯ ಪಾತ್ರ ರೀಜಿನಲ್ಲ. ಚೆರೀಸ್ ವ್ಲಾಗ್ ಹಾಯ್ ಹೆಲೋ ಅಭಿಷೇಕ್ ಸೆಡ್ ಹಾಯ್ ಹೆಲೋ ಇಶಾ ಇರ್ ಹೋಸ್ಟಿಂಗ್ ಏನು ತೊಂದರೆ ಪನೋಲಿಯಾ ಎನ್ನ ಡಿಪೆಂಡ್ಸ್ ಅಪಾನ್ ಲೊಕೇಶನ್ ಲೋಕಲ್ ಪಂದಾಂಡ 5,000 ಉಂಡು ಇನ್ಕ್ಲೂಡಿಂಗ್ ಗೇಮ್ಸ್ ಐಟಮ್ಸ್ ಪಂದಾಂಡ ಯಾನ್ 6 ತೆಪ್ಪದ ಪಂಡ ಗೇಮ್ಸ್ ಐಟಮ್ಸ್ಗೆ ಬೊಕ್ಕ ಟ್ರಾವೆಲ್ ಚಾರ್ಜ್ಗೆ ಅಮೌಂಟ್ ಹೋಗ್ಬೋದು ಪೆಟ್ರೋಲ್ ರೇಟ್ ಜಾಸ್ತಿ ಅದಕ್ಕೆ ಗೊತ್ತುಂಡು 6 ಮುಟ್ಟ ಹಾಪುಂಡು ಆಲ್ಮೋಸ್ಟ್ 6 ಜಾಸ್ತಿ ಇಜ್ಜಿ ಮಸ್ತ್ ದೂರ ಈ ಧರ್ಮಸ್ಥಳ ಅರ್ವ ಅತ್ತಂಡ ಮಣಿಪಾಲ ಕೇರಳ ಇಂಚ ಮತನ 7 ಅಂಚ ಮತ ಅಪ್ಪಡ ಪೆಟ್ರೋಲ್ ಪೋಪುಂಡು ಚಾರ್ಜ್. ರಾಧಿಕಾ ಹಾಯ್ ಹೆಲೋ
ಮರಲ ಎನ್ಮ ಸರಗಾತು ಬಂಗವರ್ರೆ ಎಡ್ಡೆ ಅಂಡ್ ಬೇಲೆ ಬುಡ್ನಿ ಕೆಲವು ಪೊಂಡ್ಲಿ ಕಮ್ಮಿ ಸಂಬಳದ ಬೆನ್ಪವೆ ಲಾಯಕಾಪು ಅಕ್ಲಿ ಕಾಸು ಮನ್ಪದ ಸಾಡಿ ಪಾಟ್ ಇಜಿಂದಲ್ಲ ಲೈವ್ ಉಳ್ಳಾರ ಸಿಸ್ ಎನ್ನ ಉಂಡುದಾಂಡ್ ಇನ್ನ ಉಂಡುದಾಂಡ ಯಾನ್ ಒಂಜಿ ಎಕ್ಕಾಡು ಸುರು ಮಂದೆ ಮಾರೆ ಇನ್ನು ಕಮೆಂಟ್ಸ್ ಬರೊಂದೆ ಉಪ್ಪು ನಂಗೆ ಪೋಯರ್ನೇ ಪು ಜಂಚಂದ ಮೂಲೆ ಬಾಕಿ ಆತೆ ಯಾನು ಮೂಲೆ ಕುಳ್ದೆ ನಾನು ತೊಗೊಂಡು ಗಂಟೆ ತನ್ಪಲ್ಲೆಕ್ಕ ಓ ದೇವ ಒರಂಬ 3/4 ಗಂಟೆ ದಾದ ಕತೆ ಮಾರೆ. Study, girls supporting girls. You are such an inspiration. I have seen your journey, struggles, and hard work through your vlogs. One day, when I organize a family event, I would love to invite you as an anchor. Thank you so much. ಎಂಕು ಅವು ಎಡ್ಡೆ ಆಪರ್ಚುನಿಟಿ ಪನ್ಪನ್ಪೆ ನಮ್ಮ ಸಬ್ಸ್ಕ್ರೈಬರ್ ಇಲ್ಲ ಕ್ಯಾನ್ ಈವೆಂಟ್ಗೆ ಪೋಪೈತೆ ಗೈಸ್ ಅಲ್ಪ ತಿಕ್ಕುನ ಮೋಕೆ ಮರ್ಯಾದಿ ಓಲ್ಲ ತಿಕ್ಕೆಲ ಸಾಧ್ಯಿಸಿ ಅವೊಂಜಿ ಆ ಸಬ್ಸ್ಕ್ರೈಬರ್ನ ಅಮ್ಮನಕ್ಲಿನ ಬ್ಲಾಗ್ ತೋಂದು ನಕಲೊಂಜಿ ಅನ್ ಪೊಗ್ಗುನಗ ಬಲಮಗ ಬಂದೊಂಜಿ ಲೆಪ್ಪುವೆರು ಬಲ ಬಾಲೆ ಬಂದು ಲೆಪ್ಪುವೆರು ಅವು ದಾದನ ನಮ್ಮಕ್ಲಿ ನಮ್ಮ ಲೆತ್ತೊಂದಿಪ್ಪುಲಕ ಚಾದಿ ಓಡ ಜ್ಯೂಸ್ ಪಾರ್ಪನ ಕುಲ್ಲು ಬಂದು ಪನ್ಪೇರು ಉಲೆಲೆ ತಂದು ಪೋಪೇರು ಕೆಲವು ಕೊಡ್ತೆ ನಾರ್ಮಲ್ ಅದು ಈವೆಂಟಿಗೆ ಕಾಲ್ ಬರ್ಕೊಂಡತೆ ಅಕ್ಲಿಗೆ ಏನೋ ಗುರ್ತೋಪು ಜನ ಇನ್ಸ್ಟೆಂಟ್ ಆರ್ಡರ್ ಬರ್ಕೊಂಡತೆ ಅಕ್ಲು ಯಾನು ಉಲೆ ಗುಳ್ಳ ನನಗೆ ಗೆನ್ ಪೂಜಿರು ಈವೆಂಟ್ ಆಯ್ಬೊಕ್ಕ ಏನು ಶೋಕ್ ಮನ್ಪುಪ್ಪದು ಅಪಗ ಅಕ್ಲು ಭಾರಿ ಖುಷಿ ಅಪ್ಪ ಬದು ಪಾತಿರುವೇರು ಇಜಿನ ಕೆಲವೇರು ಕುಲ್ಲೆ ಪನ್ಪನ್ಬೇಡಿ ಸೀದ ಪೋಪೇರು ಒಂದು ದಾಲ ಗೆನ್ ಪೂಜಾರು ಕೆಲವೇರು ಸತ್ಯ ಬರ್ಬೇಕು ಕೆಲವೇರು ಮಸ್ತ್ ಎಡ್ಡೆ ಟ್ರೀಟ್ ಮಾಡ್ಬೇಡು ಮಸ್ತ್ ಬೇಡ ಮಸ್ತ್ ಎಡ್ಡೆಡು ಎಂಕಿ ಯಾನು ಆ್ಯಂಕರ್ ಆದ ಪೋತಿನ ಬಿನ್ನೆರ್ ಆದ ಪೋತಿನ ಅಕ್ಲು ಇಲ್ಲದ ಜನಾದೇ ಪೋತಿನ ಬನ್ನಿ ಎಂಕಿ ಕನ್ಫ್ಯೂಸ್ ಹಾಕೊಂಡು ಆತು ಮೋಕೆ ತೋರಿಸ್ಪಾವೆ. ಶಾಂತಿ ಪ್ರಿಯ ಹಾಯ್ ಡಿಯರ್ ಹೆಲೋ ಅಮ್ಮಿ ಹೆಲೋ ಸಂಧ್ಯಾ ಸಕ್ಕು ಅಕ್ಕನಲ್ಪ ಪೋಚರ್ ಇಜ್ಜಿ ಪೋಪುಜಿತ್ತೆ ಭಾಗ್ಯ ಹಾಯ್ ಅಮ್ಮಿ ಹಾಯ್ ಪ್ರಜ್ಞಾ ಲವರ್ ಹೊಲ್ತಾರು ಲವರ್ ಕುಡ್ಲದಾರು ನಮಿತಾ ಕುಮಾರಿ ಹಾಯ್ ಇಸಲ್ ಇನ್ನ ಪವರ್ ಹೌಸ್ರ ಪಾಡ್ಕಾಸ್ಟ್ ಲೇದಿ ಜರ ಇಜ್ಜೆ ಲೇದಿ ಜೇರಿಯೇ ಬರ್ಚಿ ದಾದ ಗೊತ್ತಾ ಲೈಫ್ ದ ಸ್ಟೋರಿನ ಒರರಡ್ಡು ಸರಿ ಪಂಡ ಶೋಕು ಗಡಿ ನಾವೇನೇ ಪನ್ಪುನು ಎಂಕ ಅಮ್ಮ ಇಜ್ಜಿ ಎಂಕ ಪೊಪ್ಪ ಇಜ್ಜಿ ಎನ್ನ ಅಮ್ಮ ಗಂಚಾಯಿನಿ ಎನ್ನ ಪೊಪ್ಪ ಗಿಂಚಾಯಿನಿ ಎನ್ನ ಕುಟುಂಬದಕ್ಕಲ ಅಂಚ ಮಂತೀರು ಇಂಚ ಮಂತೀರು ಅವನು ಹೇತ್ ಸರಿ ಪನ್ನುದು ಎಂಕ ಬುಡಿದಿಂಡಿ ಬುರ್ಚಿ ದಾದಾಣ್ಲ ಸಾಧನೆ ಮಂತದ್ದು ಬೋಂಡ ಭಾರಿ ಖುಷಿ ಇತ್ತೆ ಈರುಂಡರೆ ಸೀಸು ಒಡೆ ಉಂಪುನು ಏಕಾಡ್ರಿಂಚ ಮೂಲೆ ಉಳ್ಳೆ ಇನ್ನ ಒನಸ್ ಮನ್ಪುಲೆ ಸೀಸ್ ಮನ್ಪುಗ ಒಂದೊಂದು 5 ಮಂತ್ ಪೋಪೆ ಒಂಜಿ 12 ಆಂಡ್ ಒಂಜಿ 15 ನಿಮಿಷ ಆಡು ಪೋಪೆ ಈರು ಬೋಲಂಗಡಿಗೆ ಪಿಂಕಿನ ಮದ್ಮೆದ ಕಾರ್ಯಕ್ರಮ ಮಂತಿತ್ತಾರ ಎಂಕ್ ನೆನಪಿಜ್ಜಿ ಒಂಜಿ 200 ಜಾಸ್ತಿ ಈವೆಂಟ್ ಮಂದಿ ಎಂಕು ಒಂದು ಪುದರ್ ನೆನಪಿಪ್ಪು ನೆನಕು ಕೋಡೆ ಇಡೀಗೆ ನಾನು ಎಂಕ್ ನೆನಪು ಪುಜ್ಜಿಗೆ ಈರು ಏಪತ್ತಕ್ಕೆ ಏನುದಿಲ್ಲ ನನ್ನ ಅಮೃತ ಬ್ಯಾಂಗ್ಳೂರ್ ಬತ್ತನ ಎನ್ನ ಇಲ್ಲಾಗ ಬರೋಡು ಸಿಸ್ ಶಾರ್ಟ್ ಬರ್ಕ ಸೂಪರ್ ಗುಡ್ ನೈಸ್ ಪಲ್ಲೆ ಫೆಂಟಾಸ್ಟಿಕ್ ಫ್ಯಾಬುಲಸ್ ಎಕ್ಸಲೆಂಟ್ marvelous study. Can you talk about those vampire teeth for a second? They are so cute and suits vampire teeth ಓಂಡು ಒಂದು ರಡ್ಡು ಚೂರು ನಡಿ ನಮಗೆ ಜೀವ ತಗೊಂಡು ವ್ಯಾಂಪೈರ್ ಟೀತ್ ಒಂದು ನಾರ್ಮಲ್ ಒಂದು ರಡ್ಡು ಏನ ಗೊತ್ತಾ ಎನ್ನ ಸರಿ ಇತ್ತು ಕೂಲಿ ಅವ್ರು ಅಡ್ಡು ಕೂಲಿಡ ಪೋಪುಂಡು ಗೊತ್ತಾನೆ ಕಿನ್ನಿ ಉಪ್ಪುನಾಗ ಅವಾಗ ಟಿವಿ ತಗೊಂಡು ನಾನು ಇಂಚ ಕುಳ್ತೀನಿ ಇಂಚ ಅವು ಯಾವ್ದಂಡು ಬರ್ಪುನ ಕೂಲಿ ಎದುರಾಂಡು ಫೋರ್ಸ್ ಕೊಡ್ದು ಇಂದೆ ಎದುರಾಂಡು ಅಂಚ ಐಕು ಸರಿಗೆ ಒಂದು ಸರಿಗೆ ಮಾಡೋದ ಕೂಲಿ ಗವು ಪಾಡ್ದಾಗೆ ಇಂಡೆ 4 ಕೂಲಿಗೆ ಪೊಡಿಗೆ ಇಪ್ಪತ್ತ ದಾದೆ ಕಾವು ಉನ್ಪಣ್ಣ ಉನ್ ವಂದನಾ ಹಾಯ್ ಹಲೋ ಪ್ರಶಾಂತ್ ಲವ್ ಯು ಶೀಶ್ ದೀಕ್ಷಾ ಶೆಟ್ಟಿ ತೂಪಂತುಲೆ ಕಾಲುವೆ ಕುಟುಂಬದಕ್ಲೆಗ್ ನಂಜಿ ಕಾರುನ ನಮಕ್ ಉಪಕಾರ ಮನ್ಪುನಿ ಏ ಪದ ಪಿದ್ದದಕ್ಲಿ ಸಪೋರ್ಟ್ ಮನ್ಪುನಿ ನಾವು ಊರ್ದಕ್ಲಿ ನಿಜ ಸತ್ಯ ಪಾತ್ಯಾರ ಈ ಕಮೆಂಟ್ ಮಾಡಿನದಲ್ಲ ಅದು ಎಷ್ಟು ತುನಗ ಕವು ಕುತಂತ್ರ ಬುದ್ಧಿಮಂತ ನಾವೇನೆ ಮನ್ಪುನಿ ದೀಕ್ಷಾ ವನಸಾತಿ ಜೀರ್ನಾಂಡೆ ಪ್ರಶಾಂತ್ ಕೂಲಿ ಮಾತ ದಾದಾಯಿನಿ ಸಿಸ್ ಕೂಲಿ ಪಂಡೈತಿ ವಿಷಯ ವಂದನಾ ದಾನೆ ದಾಯ್ತಾ ಡಾಲಿ ವ್ಲಾಗರ್ನ ಮೀಟ್ ಮಾಡಿ ನಿಮ್ಮ ಥರನೇ ಕಷ್ಟಪಡ್ತಾರೆ ಅವ್ರದ್ದು ನೋಡ್ತಿದ್ದೇನೆ ಅವರ ವ್ಲಾಗ್ಸ್ ಪ್ರಶಾಂತ್ ಇದನ್ನ ಕೂಲಿ ತೂವನ ಬೋಳೂರು ಸರ್ ಅಂತೂ ಇಲ್ಲ ಕಾಪುನ್ ದೇ ಆರ್ನ ನಾಡುಟ್ಟು ಮಸ್ತ್ ಗ್ಯಾಪ್ ಉಂಡಿ ಎನ್ನ ಚೂರು ಗ್ಯಾಪ್ ಮಾರೆ ಶೇ ಹೇಳ್ಕೊತಾನ ಬೋಳೂರು ಆರ್ನ ಬುದರ್ದಾದ ಅರೇಂದು ಬೋಳಾರ ಅವು ಮಸ್ತ್ ಗ್ಯಾಪ್ ಉಂಡಾರ್ನ ಗೀತಾ ಆಯ್ ಹಲೋ ವನಸಾತಿಜಿ ವಂದನ ಇರ್ನಾಂಡೆ ಇಶಲ್ ವನಸ್ದ ಪ್ಲೇಟ್ 11 ಬಲ್ಲೆ ಇಜ್ಜಿ ಒಂಜಿ ಕೈಟಿಯ ಮೊಬೈಲ್ ಬತ್ತೊಂದೆ ಒಂಜಿ ಕೈಟಿಯ ನೆಂಚ ವನಸ ಅನ್ಪು ನೀನಾಂಡ ವನಸ್ ಇವೇ ಮಾತಾಡು ಚೂರು ಎಂಚಲರ್ಕೇನು ಕೇನ್ಯ ಉಜ್ಜು ಮಾತೇರಿ
ದೇವ ಹಾಯ್ ರಾಜೀವಿ ಹಾಯ್ ಶ್ರೀಲತಾ ಉಜ್ರೆ ಹಾಯ್ ಹಲೋ ಪ್ರಶಾಂತ್ ಹಾಯ್ ಸಿಸ್ ಹಾಯ್ ಇರ್ನ ಫ್ಯಾನ್ ಸಿಸ್ ಇರ್ನ ಫ್ಯಾನ್ ಅಂದೆ ಥ್ಯಾಂಕ್ ಯು ಚೈತ್ರ ಹಾಯ್ ಸಿಸ್ ಹಲೋ ಉಷಾ ಹಾಯ್ ಏನು ಚೊಲ್ಲರು ಶರುಲ್ಲೆ ಫ್ಯಾಷನ್ ಇಜ್ಜ ಅಂಚ ಪಂಡ ಮೊಬೈಲ್ ಮೆಗ್ಗೆಡ ಕೊರ್ಲೆ ಕೊರಿಯೆ ತಿರ್ಗಾಯಿ ರಾಹುಲ್ ಬ್ಲಶ್ ಒಂದಲ್ಲಿ ಜೀವಿತ ಬನ್ನಿ ಜೀವಿತ ನಮ್ಮ ಜೀವಿತ ಇಲ್ಲ ನೆನಪಲ್ಲ ಜೀವಿತ ಅಲ್ಲಿ ಬನ್ನಿ ಜೀವಿತ ಅಧಿಕ ಪ್ರಸಂಗಕ್ಕೆ ನಿಕ್ ಬೋಯ್ತನ್ನ ಕೋಲ್ ಕೊಡದು ಪೆಟ್ಟಿ ತಿನ್ಪಾನ ನಿಕ್ ನಾಚಿಗೆ ಪೂಜ ಅರೆಗೆ ದಾನೆ ನಾಚಿಗೆ ಅಪ್ಪುನಿ ಆ ಅಂಚಿನಿ ದಾನೆ ನಾಚಿಗೆ ಅಪ್ಪುನ್ಲ ಜೋರ್ ಪನ್ ಇಜ್ಜಿಗೆ ಏನು ಪನ್ ಪನ್ ಆಗ ನಾಚಿಗೆ ಆಗ ಎಡ್ಡ ಪೂಜಿಗೆ ತ್ರಿಷಾ ಹಾಯ್ ಪ್ರಶಾಂತ್ ಮಲ್ಲ ಫ್ಯಾನ್ಸಿಸ್ ಥ್ಯಾಂಕ್ ಯು ವಂದನ ರಾಧಿಕಾ ಚಿಪ್ಪು ಭೂತಾಯಿ ಇರ್ನಿ ಇಲ್ಲೊಲ್ಲು ತೊಕೊಟ್ಟು ಗೀತಾ ವನಸಣ ಜೀವಿತ ಆತಿಜಿ ರಾಹುಲ್ ಹುಷಾರಲ್ಲನ ಏತು ನಾಚಿಗೆ ಮಾರೆ ವೆಗ್ಗಿಯಾಗಿ ರಾಧಾ ಹಾಯ್ ಪ್ರಶಾಂತ್ ಸಿಸ್ ಯಾರಿನ ಸ್ಟಾರ್ಟಿಂಗ್ ವ್ಲಾಗ್ ತೂಲಿ ಅಂದೆ ಥ್ಯಾಂಕ್ ಯು ಪ್ರಕಾಶ್ ಹಾಯ್ ಹಲೋ ದಿಬ್ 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 ಅಂಚ ಸರಿ ಗೈಸ್ ಫ್ಯಾಷನ್ ಇಜ್ಜ ಪಂಡದ ಆದಿ ಫ್ಯಾಷನ್ ಉಂಡು ಓಲುಂಡು ಒಲ್ಪೊಂಡು ಪಲ್ನಿ ಎಂಚೊಲ್ಲರು ಯಾನು ಸರುಲ್ಲ ಇರೆಂಚೊಲ್ಲರು ಆವಡಿ ಗೈಸ್ ಗಂಟೆ 19 ನನ್ನೆಲ್ಲ ವ್ಲಾಗ್ ಲೈವ್ ಹುಡ್ಕೊಂಡು ಪೋಪಿ ಕಾಲ ನೀರು ಕವಿತಕ್ಕ ಪಾಲೆ ಅಂಡ ಅಂಚ ಪಂಡ ಕವಿತಕ್ಕ ಒಂಜಿ ಬಾಲೆ ಆತನು ಆಲ್ರೆಡಿ ಟೆಂಪಲ್ ಹೋಗಕ್ಕಿಲ್ಲ ವಿಟೋಬಾ 96 ಲೈಕ್ ಡನ್ ಓಕೆ 100 ಆವಡ್ 4 ಜನ ಲೈಕ್ ಕೊರ್ಲಿ ರಪ್ಪ ಪ್ಲೀಸ್ ಗೈಸ್ ಈ ನಮ್ಮ ನಟ್ಟೊಂದಿಲ್ಲ ಮಾರ ಸಂತೆ ಐದಾಲ ಬೆಜ್ಜಿ ಗೈಸ್ ನಮಕ್ ಲೈಕ್ ಇಡು ಇಲ್ಲಿ ಪೊರ್ಲಾವಡು ಮೆಗ್ಗೆ ಬೊಕ್ಕ ಸಿಸ್ಗ್ ಥ್ಯಾಂಕ್ ಯು ರಾಹುಲ್ ಉಂಡನಂಬೆ ಮೂಂಕು ಸೂಪರ್ ಏನ ವ್ಲಾಗ್ ತೂಪು ಜರ ಇಜ್ಜಿ ಗೈಸ್ ಕೆಲವು ಎರೆಗಿಂದ ಪನ್ಪುಜಿ ಗೈಸ್ ಏನು ಪನ್ಪೆ ಒಂದು 2 ಬ್ಲಾಗರ್ ನಕಲು ಒಟ್ಟಿಗೆ ಕುಲೊಂದು ಒಂಜಿ ಒಂದು ಕೊಲಿಕ್ಕೆ ಪೋಪುನು ಒಡೆಯಂದು ಪೂಜೆ ಅವ್ರು ಗೊತ್ತಾಪನಿಕ್ಲೆಗ್ ಅಕ್ಲು ಪೋನಾಗ ಒಂಜಿ ಪಂತೇರಿ ಎಂಕ್ ಡೋಸ್ ದಿದ್ದು ಪಂತೀನಿ ಎಂಕ್ಲಿಗೆ ಏರ್ಲ ಕಾಸು ಕೊಟ್ಟು ಮನ್ಪುನತ್ತೆ ಎಂಕ್ಲ ಓನ್ ಕಾಸು ಮನ್ಪುನ ಬಂದನ್ ಅಂಚ ಒಂಚೂರು ಕಟ್ಟಿಪಿಟ್ಟಿ ಆತಲು ಪಾತಿರು ಜನ ನಿಕ್ಲ ವನಸ ಅಂಡ ಇಂಕ್ಲ ವನಸ ಆತಿಜಿ ಇರ್ ಮಸ್ತ್ ಸೋಕುಲರ್ ಥ್ಯಾಂಕ್ ಯು ಇಲ್ ಪೊರ್ಲಾವಡ್ ಥ್ಯಾಂಕ್ ಯು ಇರ್ನಾಂಡ ಉಂಡುದು ರಾಧಕ್ಕ ಆತಿಜಿ ಅಂಜಲಿ ಇರ್ ಪಾತೆರ್ನ ಕಾಮಿಡಿ ಹಾಕೊಂಡು ಕೇನರೆ ಕುಸ್ತಿ ಹಾಕೊಂಡು ಅಂದೆ ಇಶಾಲ್ ರಂಜಿತಾ ಬ್ಲಾಗ್ ತೂಪು ಜರ ಇಲ್ಲ 106 ಓ ಥ್ಯಾಂಕ್ ಯು ಡೂ ಅ ಕಲರ್ ಚಾಲೆಂಜ್ ವಿಡಿಯೋ ವಿತ್ ಮೈ ಬ್ರದರ್ ಐ ಹ್ಯಾವ್ ಟು ಪೇ ಮನಿ ಎನ್ನ ಕಾಸು ಲಾಸ್ ಎಂಕ್ ಆ ಐಟಮ್ ಕೊರ್ಪುನೇಕ್ ಯಾನ್ ಆಗ ಕಾಸು ಕೊರಡೆ ಎನ್ನ ಕಾಸು ಇದ್ದು ಒಂದು ಬರೋಣ ಕಲರ್ ಚಾಲೆಂಜ್ ಈ ಐಟಮ್ ಗೊತ್ತಾನ ಪಿಂಕ್ ವೈಟ್ ಬ್ಲೂ ಬಂದು ಈ ಐಟಮ್ಸ್ ನೋಡಿ ಹೆಂಗೆ ಗೊತ್ತಾಂದಿಲ್ಲಕ್ಕ ಯಾನಿಗೆ ಕೊಂಚ ಪಿಂಕ್ ಕಲರ್ ಐಟಮ್ ಕೊಡಿ ಕೊಂಚ ಐಟಮ್ ಕೊಡು ಪಿಂಕ್ ಕಲರ್ದ ಕಾಸು ಯಾನೆ ಕೊರೋಡಂತ ಬಟ್ ಎಂಕ್ಲು ಕಲರ್ ಚಾಲೆಂಜ್ ಬಂದ್ಪೋ ಏರ್ನೊಟ್ಟಿಗೆ ಜೀವಿತ ಚಷ್ಮಿಕನೊಟ್ಟಿಗೆ ಆಯ್ನದು ಬೇಕಡೆ ಬರ್ಪುಣ್ ಗೈಸ್ ಜೀವಿತ ಹಾಯ್ ಹಲೋ ಹಾಯ್ ಜೀವಿತ ದೀಪಾ ಆಯ್ ಶಶಿಕಲಾ ಆಯ್ ತ್ರಿಷಾ ಆಯ್ ಪ್ರಶಾಂತ್ ಕವಿತಕ್ಕ ಮಸ್ತ್ ಎಡ್ಡನ್ನರ್ ಅಂದ್ ಸತ್ಯ ಸಂಧ್ಯಾ ಶೆಟ್ಟಿ ಡಾಲಿನ ಬ್ಲಾಗ್ಸ್ ತೂಪೆ ಫಂಕ್ಷನ್ ಇಜ್ಜ ಓ ದೇವರೆ ಫ್ಯಾಷನ್ ಇಜ್ಜ ಎಲ್ಲ ತುಪ್ಪುಂಡು ಆದ ಪನ್ನೊಂದುಲ್ಲೇರು ಮೇರು ಇಂದು ಫಂಕ್ಷನ್ ಇಜ್ಜಿ ಇತ್ತೆ ಮರಿಯಲ್ಲತ್ತೆ ನನ್ನ 14 ತಾರೀಕು ಬೊಕ್ಕ ಒಂಚೂರುಂಡು ರಮ್ಯಾ ಆಯ್ ಈ ನಾಟಕಕ್ಕೆ ಸೇರ್ದೊಡಿ ಎಡ್ಡೆ ಕಲಾವಿದೆ ನಾಟಕ ಬುಡಿ ಅವು ಮಾತ ಪೊಂಡ್ಲೆಗ್ ಬಂತನ ಫೀಲ್ಡ್ ಹತ್ತಿ ದಾದಾದ ಬಗುಲು ರೇಖೆ ಬುಡ್ದೆ ಬುಡಿಯೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಇಸ್ ಗುಡ್ ನೈಟ್ ರಾಹುಲ್ ನನ್ನ ವನಸ್ ಮಂತನಂಬೆ ಇಜ್ಜಿ ವನಸ ಅಂಡ ದಾದ ವನಸ್ ಮಂತಾರೆ ಇಲ್ಲಲ್ಲಿ ಮತ್ತೆ ಎಂಚೋಲೇರು ಬಡ್ಸ ಉಂಡಲ್ ಕಜಿಬ್ ದಾದ ವನಸ ಆತಿಜಿ ಇರ್ನಾಂಡ ದಾದ ವನಸ್ ಮಂತಾರೆ ವನಸ್ ಒಂದು ಭೂತಾಯಿ ಇರೆಗದಾದೆ ಇಲ್ಲಲ್ಲಿ ಮತ್ತೆ ಎಂಚೋಲೇರು ಉಸಾರು ಇರ್ನಲ್ಲಿ ಎಂಚೋಲೇರು ಬಡ್ಸ ಉಂಡಲ್ ಬಡ್ಸ ಮುಲ್ಪಿ ಜಲ್ಪೊಂಡೆ ಕಜಿಬ್ ದಾದ ಕಜಿ ಭೂತಾಯಿ ಕೃಷ್ಣ ಇರ್ನ ಬ್ರದರ್ ನೆಕ್ಸ್ಟ್ ದಾದ ಮನ್ಪುನಿ ದಾದ ಅನ್ಪುನ್ಬೆ ನೆಕ್ಸ್ಟ್ ಐತಿ ಇನ್ನ ಬೇಲೆಗೆ ಒಪ್ಪುನ್ ಕಿರಣ್ ಹಾಯ್ ಸಿಸ್ಟರ್ ಹಲೋ ಪ್ರಶಾಂತ್ ಜಾಸ್ತಿ ಅಕ್ಕನೊಟ್ಟು ಬ್ಲಾಗ್ ಮಂತ್ಲೆ ಏರಿ ಕವಿತಕ್ಕ ನೋಟ ಆರು ಬಾರ್ ಪೂಜೆ ಇದೀಯ ಯಾರು ಬೆಲೆಗೊಪ್ಪಿರು ಯಶು ಆಯಕ್ಕ ಎಲ್ಲೋ ಚೂರು ಪೊಡ್ತು ಇಪ್ಪುಲೆ ಖುಷಿ ಹಾಕೊಂಡು ಅತ್ತ ನಿಕ್ಕಲು ಚೂರು ಪೊಡ್ತು ಇಪ್ಪುಲೆ ಬನ್ನಿ ಯಾರು ಅರ್ಧ ಗಂಟೆಗೆ ಶುರು ಬಂದೆ 30 ನಿಮಿಷನಾಗ ಯಾರು ಪೋಪೆ ಬಂದೇನು ಒಂಜಿ 1/4 ಗಂಟೆ ಯಶು ಹೆಂಗೆ ಬಾಯಿ ಬಚ್ಚೊಂದುಂಡಿ
ಯಶು ಆಯಕ್ಕ ಹಲೋ ತ್ರಿಷಾ ಚೂರು ಪಾತೆ ದುಪ್ಪುಲೆ ಖುಷಿ ಆಪುನ ವಾಂಡ್ ದಿಶಿತಾ ಗುಡ್ ನೈಟ್ ಶಶಿಕಲಾ ಆಯ್ ಹಲೋ ಶಶಿ ಜೈನ್ ಆಯ್ ಚೆರಿ ಗುಡ್ ಗುಡ್ ಡಿಯರ್ ಟೇಕ್ ಕೇರ್ ಡೈಲಿ ವ್ಲಾಗ್ಸ್ ಪಾಡ್ಲಿ ಓಕೆ ಬಾಯ್ ಓಕೆ ಥ್ಯಾಂಕ್ ಯು ಹಾಯ್ ಜೆ ಕೆ ಎಡ್ವರ್ಡ್ ಲೋಬೋ ಹಾಯ್ ಐ ಹೋಪ್ ಯು ಹಲೋ ವಾಟ್ ಯು ಹೋಪ್ ಇಶಾ ಈ ಉಳ್ಳೆ ಮಾರೆ ಈ ಎಕಡ್ದಿಂಚ ತೂದು ಎಂಕ್ ಬಚ್ಚಿಂದಿ ಆನ್ಸರ್ ಮಂತದು ಬಚ್ಚುಜ ಬೊಕ ಬಚ್ಚಂದೆ ಬಾಯ್ ಬಾಯ್ ಗುಡ್ ನೈಟ್ ಬಾಯ್ ಹಾಯ್ ಜೀವಿತಾ ಎಲ್ಲೋ ಶೋಭಕ್ಕ ಪ್ರಕಾಶ್ ಎನ್ನ ಗೋಲ್ ದಾದ ಗೊತ್ತಾ ಎನ್ನ ಗೋಲ್ ದಾದ ಪಂಡ ಮೆಗ್ಗೆ ಫಾರಿನ್ಗೆ ಪೋವೋಡು ಅವ ಬೊಕ್ಕ ಎಂಕ್ ಪ್ರೈಮ್ ಮಿನಿಸ್ಟರ್ ಬಚ್ಚಿಂದು ಇದು ಅಲ್ಲ ಪ್ರೆಸಿಡೆಂಟ್ ಯಾ ಪ್ರೆಸಿಡೆಂಟ್ ಎನ್ನ ಗೋಲ್ ದಾದ ಗೊತ್ತಾ ಮೆಗ್ಗೆ ಫಾರಿನ್ ಪೋದು ಎಡ್ಡೆ ಅವಡು ಆ ಇಲ್ಲು ಕಟ್ಟೋಡು ಬೊಕ್ಕ ಎಂಕ್ ಗೋಲ್ಡ್ ಮನ್ಪೋಡು ಎನ್ನ ಮದ್ಮೇಲೆ ಖರ್ಚಿ ಯಾನೆ ಕುದ್ದಾದ ತೋಡು ಎಂಕ್ ಏರ್ಲ ನಟ್ಟು ನಜನ ಪರಿಸ್ಥಿತಿ ಬರ್ರೆ ಬಲ್ಲಿ ಎಂಕ್ ಅವು ಗೋಲ್ಡ್ ಬೊಕ್ಕ ಯಾನ್ ಮದ್ಮೇಲೆ ಪೋಯಿನ ಇಲ್ಲದಾದೊಂಡು ಅವ್ಳು ಎಡ್ಡೆಡು ಪೋಡು ನನ್ನ ಮಾಮು ಮಾತೆಲ್ಲ ಒಟ್ಟಿಗೆ ಎಡ್ಡೆಡು ಪೋಡು ಬಂದ ಆಸೆ ಗೀತಾ ಆಯ್ಸಿಸ್ ಎಲ್ಲೋ ಮೇಘನ ಅಣ್ಣ ದಾನೆ ಪಾತಿರುಜ ಎಡ್ಡೆ ಮನ್ ಪಾತ್ಯಾರ ಚೂರು ಮೆಲ್ಲ ಪಾತಿರ್ಲಿ ಖುಷಿ ಅಪ್ಪು ಅಂದೆ ಇನ್ನು ಊರಲ್ಲಿ ತೊಕೊಟ್ಟು ಆವ್ ಗೈಸ್ ಬರ್ಪ ಬಾಯ್ ಬಚ್ಚಿ ನಿಂಗೆ 150 ಲೈಕ್ಸ್ ಆವಾಡು ಬೊಕ್ಕ ಪೋಲೆ ಅಂದೆ ಹೆಂಗೆ ಬಚ್ಚು ಕ್ಲಿಯರ್ ಇಜ್ಜಿ ವಿಡಿಯೋ ಅವು ನೆಟ್ವರ್ಕ್ ಇಜ್ಜ ಅಂದ್ ಗೈಸ್ ಇತ್ತ ಕ್ಲಿಯರ್ ಉಂಡಾ ತುಲ ಕ್ಲಿಯರ್ ಇಜ್ಜ ಅಂದ್ರೆ ಸಿನಾನ್ ಹಾಯ್ ಸಿಸ್ ಎಲ್ಲೋ ಇನ್ನ ಬುತ್ತಿದ ಇನ್ನ ಬ್ಯೂಟಿದ ಸೀಕ್ರೆಟ್ ದಾದನ ಎನ್ನ ಬ್ಯೂಟಿದ ಸೀಕ್ರೆಟ್ ದಾಲೆಗಿ ಎನ್ನ ಬ್ಯೂಟಿದ ಸೀಕ್ರೆಟ್ ಕೆಲವು ಪ್ರಾಡಕ್ಟ್ ತರ್ಪದೆ ಮೇ ಬಿ ಅವು ಅದಿಪ್ಪು ನಿದ್ರೆ ಜೆಪ್ಪು ಜನ್ ಕಣ್ಣು ಹಾಕಲ್ಕೊಳ್ತೀವಿ ರಕ್ಷಿತಾ ಶೆಟ್ಟಿ ಆಯ್ ಪ್ರಶಾಂತ್ ಪೂಜಾರಿ ಯಾನ್ ಕವಿತಕ್ಕ ನಮ್ಮಲ್ಲ ಫ್ಯಾನ್ ನೆಕ್ಸ್ಟ್ ಇರ್ನ ಆಯ್ ನಿಮಿದ್ದಿ ಥ್ಯಾಂಕ್ ಯು ಸಂಗೀತ ಗುಡ್ ನೈಟ್ ಜೀವಿತ ಕಜೀಬ್ ದಾದ ಬೂತಾಯ್ ಚೈತ್ರ ಆಯಕ್ಕ ವನಸ್ಮಂತರಕ್ಕ ನೀರ್ ಪರ್ಪೆ ಐ ಲೈಕ್ ಯು ಅಂದೆ ಎಡ್ಡಾವಡು ಶೋಭಾ ಬಾಂಬೆ ಬಲೆ ಬರ್ಕಾ ಡೈಲಿ ಲೈವ್ ಬಲೆ ಬರ್ಕಾ ಕೃಷ್ಣ ಬೋರ್ವೆಲ್ ಕೃಷ್ಣ ಆಯ್ ಸಿಸ್ಟರ್ ಏನ್ಸುಲ್ಲರು ಏನ್ಸುಲ್ಲರು ಶಾಂತ ಕರೆಕ್ಟ್ ಜೀವಿತ ಅಂದ್ ಬಿರುವೆ ಎಡ್ಡೆ ಅವಡು ನರಮಣಿ ಮಾತೆರ್ಲೆ ಎಡ್ಡೆ ಅವಡು ಗೈಸ್ ಸಿನಾನ್ ಹಾಯ್ ಬ್ರೋ ಹಲೋ ಪ್ರಕಾಶ್ ಈರ್ ನೆಮ್ಮದಿ ಇಪ್ಪೊಡಂಡ ದಾದ ಮನ್ಪೋಡು ಈರ್ ನೆಮ್ಮದಿ ಇಪ್ಪೊಡಂಡ ದಾದ ಮನ್ಪೋಡು ದಾದ ಅವಳು ದಾದಿ ಕ್ವಶನ್ಗೆ ಅರ್ಥ ನಿಜ್ಜಿ ಯಾ ನೆಮ್ಮದಿ ಡಿಪ್ಪುಡು ಪಂದಣ ದುಷ್ಟ ಶಕ್ತಿ ಹಿಡಿದು ದೂರ ಒಪ್ಪೋಡು ಬೊಕ್ಕ ದಾದ ಆವೋಡು ಆವಡು ದಾದ ಎಡ್ಡೆ ಆವಡು ಅತಿ ರಾಹುಲ್ ಅನ್ನ ಕರೆಕ್ಟ್ ಪಂಡರ್ ಈರು ಪ್ರೈಮ್ ಮಿನಿಸ್ಟರ್ ಆಲಿಸಿಸ್ ದೇವ ಗೀತಾ ಓಕೆ ಸಿನಾನ್ ಐ ಲೈಕ್ ಯು ಡೋಂಟ್ ಲೈಕ್ ಮೀ ಐ ಆಮ್ ವೆರಿ ಕ್ರಿಯಲ್ ಯು ನೋ ಬಾಲೆ ಆಯ್ ರಾಹುಲ್ ಬಾಬಾ ಮುಲ್ಪಲ್ಲೆ ಬಾಬಾ ಎಂಚೊಲ್ಲ ಬಾಬು ಸರ್ಲನ ಆಯ್ ಲಿಟಲ್ ಆರ್ಟ್ಸ್ ರೇಷ್ಮಾ ಆಯಕ್ಕ ಎಂಚೊಲ್ಲರು ಸರ್ಲೆ ವನಸಾಂಡೆ ಪ್ರಜ್ಞಾ ಕೃಷಾ ಮೀದ್ ಬತ್ತಿನ ಅಂದ್ ಕವಿತಕ್ಕ ಲೈವ್ ಬೈಜೇರಿ ಇಲ್ಲಡುಲ್ಲೆರು ಅನು ಶೆಟ್ಟಿ ಆಯಕ್ಕ ಹೆಲೋ ರಶ್ಮಿ ಸುವರ್ಣ ಹಾಯ್ ಬ್ಯೂಟಿಫುಲ್ ಹೆಲೋ ಮದಿಮೆ ಮಿನಿಯುಂಡೆ ಮದಿಮೆ ಲೇಟ್ ಉಂಡು ಆಸಕ್ಕ ಲೇಟ್ ಉಂಡು ಇರೆಗ್ ಬಚ್ಚುಜ ಅಕ್ಕ ಆತ ಸ್ಪೀಡ್ ಪಾತಿರ್ದು ಹೆಂಗ್ ಕೊರ ಎಂಬ ಮುಗಿಜಿನ ಒಂದುಂಡಿ ಶೇ ಚೈತ್ರ ವನಸಾಂಡೆ ಅಕ್ಕ ಆತಿ ಜೀರ್ನಾಂಡೆ SJ ಫ್ಯಾಮಿಲಿ ವನಸಾಂಡೆ ಆತಿ ಜೀರ್ನಾಂಡೆ ಮೈಸಿಸ್ ಓಕೆ ಎಸ್ ವೆರಿ ಗುಡ್ ಥ್ಯಾಂಕ್ ಯು ನಮಿತಾ ವನಸಾಂಡೆ ಅಕ್ಕ ವನಸಾಂಡೆ ಮೇಘ ವನಸ್ಮಂತ್ಲೆಕ್ಕ ಮನ್ಪು ವನಸಾತಿ ಜನ ನಾನು ಅವಡು ಅಕ್ಕ ಪ್ರಶಾಂತಿ ಅಕ್ಕ ಇರು ಮಿನಿ ಕವಿತಕ್ಕನ 8 ಮಂತರ್ ಗೊತ್ತಾಂಡೆ ಅಕ್ಕ ಈರು ಮಿನಿ ಕವಿತಕ್ಕನ 8 ಮಲ್ತರ್ ಗೊತ್ತಾಂಡೆ ಇನ್ನು ವ್ಲಾಗ್ ನಡಪಂಡ್ ದಾದಿ ಅರ್ಥ ಆಯ್ತು ಕೂಡ ಮೇಲೆ ಅಕ್ಕ ಈರು ಮಿನಿ ಕವಿತಕ್ಕನ 8 ಮಲ್ತರ್ ಗೊತ್ತಾಂಡ ಇರ್ನ ವ್ಲಾಗ್ ನಡಪಂದು ಐಕ್ಲ ಹಿಡ್ದಾದ ಫಸ್ಟ್ ಆಫ್ ಆಲ್ ಯಾನರನ್ನು ಹೇಟ್ ಮಂದಿಚ್ ಬೊಕೊಂಜಿ ಇಫ್ ಯಾನರೆಡ್ದು ದೂರ ಆಂಡಲ್ಲ ಎನ್ನ ವ್ಲಾಗ್ ನಡಪುನ್ ಗೊತ್ತಾಂಡತೆ ಕವಿತಕ್ಕ ವ್ಲಾಗ್ ದುಮ್ಮೆ ಮಂತು ಅಂತೇರು ಬಟ್ ಆ ಸ್ಟಾಪ್ ಮಂತಿತ್ತೇರು ಬೊಕ್ಕ ಯಾನ್ ಮಂತಿ ಬೊಕ್ಕ ಎಂಕ್ ಯಾರು ಗುರ್ತಾಯ ಬೊಕ್ಕ ಎಂಕ್ಲೊಟ್ಟಿಗೆನೆ ಐಡಿಯಾಸ್ ಮತ್ತು ಶೇರ್ ಮಂತೊಂದು ವ್ಲಾಗ್ಸ್ ಮಾತ ಮಲ್ಪೆರ ಶುರು ಮಂತೀನಿ ದಾದ ಪಾತಿರುವಾರು ಬ್ರೋ ಇಂಚಿನ ಬೊಕ್ಕಡೆ ಎನ್ನ ಬಾಯ್ಡು ಒಟ್ರ ಸಿಕ್ಕೇ ನೋಡ್ಚಿ ಗೊತ್ತಾಂಡೆ ಕವಿತಕ್ಕ ಕೋಪಂಡ ಎನ್ನ ವ್ಲಾಗ್ ನಡ ಬಂದಿಗೆ ರಾಹುಲ್ ಎನ್ಸಲ್ಲಿ ಹುಷಾರಲ್ಲೇನೆ ಆಯಕ್ಕ ಅವು ಆವಡಿಗೆ ದೇವರೆಡ್ಡೆ ಮನ್ಪಡೆ ಕಟಿಲ್ಲ ಪೆಡ ಅನ್ಪಡೆ ಥ್ಯಾಂಕ್ ಯು ಇರಿಗ್ಲಾ ಮದಿಮೆ ಅನಗ ಆಪು ಅಂದು ಹೊಸ ಇಲ್ಲಿ ಎಂಚ ಆಪುಂಡು
ಮಂದಿರ ಹೈದಲು ಉಂಡಾತ ವಾದೇ ಬಿರ್ಜೀವಿ ಪೊಸೆಲ್ ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಪಾಸಿಟಿವ್ ವೈಬ್ ಕೊಪ್ಪುಂಡು ಮಂದಿರ ವಿಠೋಬ ಟೆಂಪಲ್ ಅಕ್ಕ ಇರು ಉಪ್ಪು ನಿತ್ತು ಅಕ್ಕ ಯಾನು ಉಪ್ಪು ತೊಕೊಟ್ಟುಡು ದಿನಾಲ ಬ್ಲಾಗ್ ಪಾಡುವೆ ಇರ್ನ ವನಸಾಂಡೆ ಅರೆಗ್ದಾನೆ ಇರಿಗೆ ಲೈವ್ಗೆ ಬರೆಯಾರ ಆಪುಜಿಗೆನ ಕವಿತಕ್ಕಗೆ ಅರೆಗ್ದಾನೆ ಇರಿನ ಲೈವ್ ಕವಿತಕ್ಕ ಬೇಲೆ ಜೆತ್ತುಪ್ಪೇರು ಪಂಡ ಬಾಲೆ ಇಲ್ಲತೆ ಬಾಲೆ ಮಲ್ಲ ಅವ್ನು ಬರೋದಿಲ್ಲ ಹಠ ಮತ ಜಾಸ್ತಿ ಉಪ್ಪುಂಡು ಬೊಕ್ಕ ಅಕ್ಲಿಗೆ ಪರ್ಸನಲ್ ಲೈಫ್ದ ಪ್ರಾಬ್ಲಮ್ಸ್ ಬಂದು ಉಪ್ಪುಣತೆ ಅಕ್ನ ಪರ್ಸನಲ್ ಲೈಫ್ ಬಂದು ಉಪ್ಪುಂಡು ಆರು ಬೇಲೆಗೆ ಹೋಗ್ಪೇರು ಬ್ಲಾಗ್ ಕೂಡ ಅಕ್ಕನ ಓನ್ ಬಿಸ್ನೆಸ್ ಆರು ಬಿಸಿ ಉಳ್ಳೇರು ಆರಿಗೆ ಫ್ರೀ ಉಪ್ಪುನ ಬರ್ತಾರೆ ಮೆಸೇಜ್ ಅಂಪೇರು ಕಾಲ್ಡ್ ಮಾತ ಪಾತಿರುವ ಪ್ರಕಾಶ್ ನಿಧಾನ ಪನ್ಲೆ ಸಮಾಧಾನೋಡು ಪಾತಿರ್ಲಿ ಇರ್ ಖುಷಿಟಿ ಪುಡಣ ದಾದ ಓಡುಂದು ಕೇಂಡ ಗಡಿಬಿಡಿ ಮನ್ಪರ್ ಅಯ್ಯೋ ಯಾನ್ ಪಾತಿರ್ನಿ ಇಂಚ ಮಾರೇರೆ ಕವಿತಕ್ಕ ಮಸ್ತ್ ಸಪೋರ್ಟ್ ಮನ್ಪುರಿರೆಗ್ ಕವಿತಕ್ಕ ಸಪೋರ್ಟ್ ಮನ್ಪುರಿ ಇಜ್ಜಿ ಬಂದು ಮನ್ಪುಜಿ ಆರೇ ಸಪೋರ್ಟ್ ಮನ್ಪುರಿ ಆರೇ ಗಾತೆ ಸಪೋರ್ಟ್ ಯಾನ್ಲ ಮನ್ಪುವೆ ಆರು ತಿಂಗ್ ಸಪೋರ್ಟ್ ಮನ್ಪುರ ಅತ್ತು ಗೊತ್ತಾಂಡೆ ಈ ನಿಕ್ಲು ಇಂಚ ಕಮೆಂಟ್ ಪಾಡ್ನಿರ್ದಿ ರಡ್ ಯೂಟ್ಯೂಬ್ ನಕ್ಲು ದೂರ ಯಾರ ಮತ ಸಾಧ್ಯ ಎಡ್ಡೆ ಪಾತಿರ್ರಿ ಬ್ರೋ ಎಡ್ಡೆ ಪಾತಿರ್ರಿ ದ ನೆಗೆಟಿವ್ ಫಸ್ಟ್ ಆಫ್ ಆಲ್ ನೆಗೆಟಿವ್ ದ ಥಿಂಕ್ ಮನ್ಪುವರು ಏರು ಮಾರೆ ಕವಿತಕ್ಕಂಗೆ ಫಸ್ಟ್ ಸಪೋರ್ಟ್ ಬಂದಿನಿ ಯಾನ್ ಗೊತ್ತಾಣತೆ ಎಂಕಿನ್ನ ವ್ಲಾಗ್ ಇಷ್ಟ ಆಪುಂಡು ಡೈಲಿ ವ್ಲಾಗ್ಸ್ ಪಾಡ್ಲೆ ಶಾರ್ ಚೈತ್ರ ಇನ್ನ ಲೋಗೋ ಸೂಪರ್ ಆಪ್ ಬ್ಲಾಗ್ ಸೂಪರ್ ಆಪ್ನಕ್ಕ ಥ್ಯಾಂಕ್ ಯು ಗುಡ್ ನೈಟ್ ಅರ್ಜನಕ್ಲ ಗುಡ್ ನೈಟ್ ದಯಾನಂದ್ ಹಾಯ್ ನಮ್ಮ ಇರ್ನ ವ್ಲಾಗ್ ಇತ್ತು ಇನ್ನೇ ಕವಿತಕ್ಕಡ ಆವಡು ಬ್ರೋ ಈ ನನ್ನ ವಾರನ ವ್ಲಾಗ್ ಇಡ್ತು ಆವಡು ಇರಡೆ ಯಾನ್ ಪಣ್ಣ ತೂಲೆ ಪಂದಂದು ಏರ್ ಮಾರೆ ತೋರ್ಚಿ ರಾತು ಬಂಗಡು ಪೋಲೆ ಅನ್ಸಬ್ಸ್ಕ್ರೈಬ್ ಬಂದು ಪೋಲೆ ಮಾರೆ ಕವಿತಾ ಕಡ್ದು ಅದೆಲ್ಲ ವ್ಲಾಗ್ ತೂನಿಗೆ ಅದರಲ್ಲಿ ನ್ಯೂಸ್ ಪೇಪರ್ ಪಾಡೋಡೇನು ಏನೆಲ್ಲ ಒತ್ತೆ ಮನ್ಪಿರಿ ತೂಲೆ ಪಂದಂದು ನನ್ನ ಮನೆಗೆ ಇಷ್ಟ ಉಪ್ಪೋಡು ಒರೇನ ವ್ಲಾಗ್ ತೋಡು ಪಂದಾಂಡ ಅಕ್ಲಿನ ಲೈಫ್ ಸ್ಟೈಲ್ ತೂಕ ಪಂದ ನನ್ಸಣ್ಣ ಮಾತ್ರ ತೂಪುನು ಧರ್ಮಗೆ ಬಾಡಿ ನಡತಿಂದ ವ್ಲಾಗ್ ಎಂಡ ಮನ್ಪುಲಾಗ ಮನ್ಪುವ ನಿಕ್ಕಲ್ ಸೋ ದೇವ ನಿಜ ಯಾನ್ ನಾರ್ಲೆ ಎಡ್ಡೆಡುಲ್ಲ ಗೈಸ್ ಎಂಕ್ಲರಿಗ್ಲ ದಾಲ ಆತಿಜಿ ಆರನ್ನ ಲೈಫ್ ಉಂಡು ಬಿಸಿ ಇಲ್ಲ ಆರ್ನ ಪರ್ಸನಲ್ ಪ್ರಾಬ್ಲಮ್ಸ್ ಉಂಡು ಅರಿಗೆ ಸಾರ ಉಂಡು ಎನ್ನ ಪರ್ಸನಲ್ ಪ್ರಾಬ್ಲಮ್ಸ್ ಉಂಡು ಎಂಕ್ ಸಾರ ಉಂಡು ಯಾನ್ ಎನ್ನಾತಿಗೋಲ್ಲ ಎಂಕ್ಲು ಪಾತ್ರ ದಾಲ ನಿಕ್ಲಿಗೆ ಕಾಲ್ ಹಿಸ್ಟ್ರಿ ತೋಚ್ಪಾವಡ ಮೆಸೇಜ್ ಹಿಸ್ಟ್ರಿ ತೋಚ್ಪಾವಡ ದಾಲ ಮನ್ಪೊಡಿ ಯಾನ್ ಅಂಚಾಂಡ ಈ ರೀತಿ ಕವಿತಕ್ಕನ ಬ್ಲಾಗ್ ತುದು ಎನ್ನ ಐರೆ ಗುರ್ತಾದಿತ್ತನ ಎನ್ನ ಬ್ಲಾಗ್ ತುದು ಅವು ಏತೋ ಜನ ಕವಿತಕ್ಕನ ಸಬ್ಸ್ಕ್ರೈಬ್ ಬಂದಿರು ಕವಿತಕ್ಕನ ಗುರ್ತಾಗ್ತಾನೆ ಅಂದಾತ ಪಂದಾಕ್ಲು ಕಮೆಂಟ್ ಪಾಡೋರು ಕೊಡ್ತಾನೆ ಪಂಡೆತ್ತೆ ದಯಾನಂದ್ ಹಾಯ್ ಸಾಕ್ಷಾತ್ ಹಾಯ್ ವಂದನ ನಾವು ಉಪ್ಪುನ ಇಲ್ಲ ರೆಂಟ್ ಏತು ಆಚಾರ ದಯಾನಂದ್ ಊಟ ಆಯ್ತು ಊಟ ಆಗಲಿಲ್ಲ ಕವಿತಕ್ಕ ಇಲ್ಲ ಮಾಣಿಕ್ಯ ಜೋಡಿರು ಥ್ಯಾಂಕ್ ಯು ನಮ್ಮಳ ತೊಕೊಂಡು ಉಪ್ಪುನ್ ಕಾಪಿ ಕಾಡ ಅಂದೆ ಪ್ರಶಾಂತ್ ಹಾ ಕೇಸಿಸ್ ಯಾನ್ ಮಲ್ಲ ಫ್ಯಾನ್ ಕವಿತಕ್ಕನ ಅವು ಮಾರ್ಯಾರ ಫ್ಯಾನ್ ಅಣ್ಣ ಪೋದ್ ನೇಲೊಲ್ಲಿ ಶಾಂತ ಆರು ಅರ್ನ ಇಲ್ಲಡು ಓಕೆ ನಿಕ್ಲಿಂದ ಅಂದು ಮಾರ್ರೆ ಕರ್ಮ ಸಾಕ್ಷಾತ್ ಹಾಯ್ ಪ್ರತೀಕ್ಷಾ ಎಂಚಲು ಶರ್ಲೆ ಇರೇನಿ ವನಸ್ ಮನ್ಪೆರ ಬುಡ್ಪುಜೆ ಕೆ ಬಾಯಿ ಪಂದು ಪೋಪಿನೆಟ್ಟೆ ಅವೇ ಹೋಸ್ಟಿಂಗ್ ಸೂಪರ್ ಪಾತಿರುವ ದೇವರ ಟೈಮ್ ಪಡ್ ಥ್ಯಾಂಕ್ ಯು ಬೇಗ ಮುಗಿಪಿಲೆ ಬಚ್ಚುನ್ ಕೇಂದ್ರ ಆವಾ ಅಕ್ಕ ನಮಸ್ಕಾರ ಸಿಸ್ ಕವಿತಕ್ಕ ಫಸ್ಟ್ ಇರಿಗೆ ಸಪೋರ್ಟ್ ಮಾಡ್ತೀನಿ ಪೋಲೆ ಮನೆ ಬಂದೆ ಸಾವು ಕವಿತಕ್ಕ ಸಪೋರ್ಟ್ ಮಾಡ್ತೀನಿ ಫಸ್ಟ್ ಯಾನ್ ಬೋಟ್ನ ಆರ್ಡನೆ ಪೋದು ಕೇಳಲೆ 6 ಮೀಟರ್ ಬನ್ನಿ ಕಾರ್ನೆಲ್ಲ ಗ್ಯಾನ್ ಮೀಟ್ ಮಾಡಿ ಬರ್ಬೋದು ನಮ್ಮ ಬ್ಲಾಗ್ ಅದೇನು ತೋಚ್ಪಾದು ಓ ಕಾರ್ನೊಟ್ಟಿಗೆ ಇತ್ತದ್ದು ಅವು ಏಡೆಲ್ಲ ಬೋಟ್ನ ಕೇಳಿ ಇದು ಬೇರಿ ಸಾವು ಅರ್ನ ಫೋಟೋ ಪಾತೊಂದು ದೇವರ ಸ್ಟ್ಯಾಂಡ್ ಹಿಡ್ದು ಊದ್ಬತ್ತಿ ಪಾತದು ಧೂಪ ಪಾತಲಿ ಮಾರ್ಲಿ ಅಲ್ಲಕ್ಕ ಅವ್ರು ಒಬ್ಬರಿಗೆ ಬ್ಲಾಕ್ ಮಾಡ್ಕೊಡಂದ ಏನೇನು ಕಮೆಂಟ್ ಹಿಡ್ದು ಅನ್ಸಬ್ಸ್ಕ್ರೈಬ್ ಮಾಡ್ಲಿ ಮಾರೆ ಪ್ರಶಾಂತ್ ಪೂಜಾರಿ ಅನ್ಸಬ್ಸ್ಕ್ರೈಬ್ ಮಾಡ್ಲಿರೆ ನಾನು ಏನ ಬ್ಲಾಗ್ ತೋಚಿ ಯಾಲ್ಲ ಇಡುಲ್ಲಾಗೆ ಈ ಜನಕ್ಕೆ ಬಂದಿ ಪುತ್ತನಿಗೆ ಸುಪ್ರಿಯಾ ಶೆಟ್ಟಿ ಹಾಯ್ ಅವಳ ಸರಿಟು ಪಂಡಾವು ಯಾನ್ ನಾರಡ ಕೋಪ ಮಂತಿನ ಎನ್ನ ವ್ಲಾಗ್ ನಡಪಂದಿಗೆ ಈ ಅಂಜನ ಸಾಪೆಂಡ ಡಬಲ್ ತಿಕ್ಕು ಜಾಗ್ರತೆ ಆತಿ ಪನ್ಪುನು ಎನ್ನಡ ಮರ್ಲು ಕಟ್ಟೆರ ಬರೋಚಿ ಆತಿ ಎಡ್ಡೆಡ್ ವ್ಲಾಗ್ ಲೈವ್ ಮಂತೊಂದಿತ್ತೆ ಖುಷಿ ಇಡಿತ್ತೆ ಎಂಕ್ ಗರ್ವ ಬರ್ಪ ಅವಚ್ಚಿ ಗೀತಾ ಕೂಲ್ ಉಲ್ಲೇಸಿಸ್ ಬಗ್ಗೆ ಎಂಚಿನ ಪಾತಿರ್ನಿ ಅವು ಮಾತ ವಂದನ ವೇಟಿಂಗ್ ಫಾರ್ ಯೋರ್ ವ್ಲಾಗ್ ಥ್ಯಾಂಕ್ ಯು ಪೋಪೆ ಪಂಡರು ಪೋಪೆ ಪಂಡಗ ಕಮೆಂಟ್ಸ್ ಬರೋದ ಬಿಗ್ನೂರ್ ಅಂತಾರೆ ಹಾಕೊಂಡೆ ಅವೇ ಸಾರಿ ಎಂಕ ಅಗತ್ಯ ಜೀರ್ಣ ಸಾರಿ ಗೊತ್ತಾಂಡಿ ಇರ್ ಪಾತಿರ್ದು ಸಾರಿ ದಾದ ಅರ್ಥ ಉಂಡು ಐಕ್ ಅನ್ಸ ಎನ್ನ ಫ್ಯಾನ್ ಅಕ್ಲ ಸುಮಾರು ಜನ ಉಳ್ಳೇರು ಅಕ್ಲ ಪಡದಾದ ಮನ್ಕೊಡು ಪ್ರಜ್ಞಾ ಅಂದ್ ನನ್ನ ಬ್ರದರ್ನ ಒಟ್ಟುಗಂತ ವಿಡಿಯೋಸ್ ಮಕ್ಳೆ ಬರ್ಪುಜೆ ಬರ್ಪನ ಬ್ಲಾಗ್ಗೆ ಈ ಬರ್ಪನ എന്നൊട്ടിಗೆ ഞാൻ പണ്ടേ നമ്മൊಂಜಿ ಪ್ರಾಂಕ್ ವಿಡಿಯೋ ಮನ್ಪುಗಾನ್ ഞാൻ ಬರ್ಪುಜಿ ಎಲ್ಲಾನು ಪಾಡೊಚ್ಚಿ ಅಲ್ಲಿ ಪನ್ ಮೂಲ್ ಪನ್ ಅವರ ಅಕ್ಲಿಗೆ ನಂಬುಜಿರಿ ಆ ಪಂಡಾಗ ಕೇಂಡತ ಒಲ್ಪೆಲ್ಲು ತೊಕೊಟ್ಟುಡು ಗೀತಾ ಗುಡ್ ನೈಟ್ ಸಿಸ್ ರಾಹುಲ್ ಬೇಳೆ ಮನ್ಪುಜೇರಿ ಇತ್ತೆ ಹುಷಾರಿ ಜೊತೆ ಮನ್ಪು ನೆಕ್ಸ್ಟ್ ಆಯಕ್ಕೆ ಎಂಚೊಲ್ಲಾರೆ ಮೆಗ್ಗೆ ಎಂಚೊಲ್ಲು ಹುಷಾರಿಲ್ಲ ಆಯಕ್ಕೆ ಎಂಚೊಲ್ಲಾರು
ಯಾನ್ ಎನ್ನ ಅಕ್ಕನ ಫೋಟೋ ಪೂಜೆ ಆವು ಮನ್ಪುಲಿ ದೇವೇರೆ ಮನ್ಪುಲಿ ಎಡ್ಡೆ ವಿಷಯ ಮೇಘನ ಅಕ್ಕ ಈರು ಬೆಚ್ಚ ಒಚ್ಚಿ ಪಾತ್ರೆ ನಕಲು ಪಾತ್ರೆ ಒಂದಿಪ್ಪೇರು ಎಂಚಿನ ಅವೇ ಹಾಯ್ ಊಟ ಆಯ್ತಾ ಹೇಗಿದ್ದೀರಾ ನಾನು ಚೆನ್ನಾಗಿದ್ದೆ ನೀವು ಹೇಗಿದ್ದೀರಾ ತಾಳ್ಮೆರಲ್ಲಿ ತಾಳ್ಮೆ ತುಂಬ ಉಂಟು ಆದರೆ ಈ ಥರ ಒಟ್ಟಾಸಿ ಮಾತಾಡುವಾಗ ನನಗೆ ತಾಳ್ಮೆ ಕಳ್ಕೊಳ್ತೇನೆ ನಾನು ಗೊತ್ತಾಯ್ತಾ ನೀವೇ ಹೇಳಿ ಅವೆಂತ ಹೇಳಿದ್ದು ಕವಿತಕ್ಕನ ಹತ್ರ ನಾನು ಕೋಪ ಆದರೆ ನನ್ನ ವ್ಲಾಗ್ ನಡೆಯುವುದಿಲ್ಲ ಅಂತೆ ಅರ್ಥ ಉಂಟು ಆ ಒಂದು ಮಾತಿಗೆ ಎಂಚೋದಿದೆ ನಮಗೆ ಹುಷಾರಲ್ಲೇ ಬಾಯ್ ಬಾಯ್ ಗುಡ್ ನೈಟ್ ಅಕ್ಕ ಬೊಚ್ಚಾಯನ ಸಾವು ಪ್ರಶಾಂತ್ ಪೂಜಾರಿ ಸಾವೇನ ಅಂತ ಮತ್ತೆ ಪನಸಿಸ್ ಮಲ್ಲೆಜ್ಜಿ ಅಕ್ಲ್ ಅಂದ ಭಕ್ತಿ ಬಂದು ಪುಣದ ಅಂಚ ಮಲ್ಲೆಜ್ಜಿ ಉಪ್ಪಾಡು ಲೆಟ್ ದೆಮ್ ಬಿ ಲೈಕ್ ದ್ಯಾಟ್ ಓನ್ಲಿ ಅಕ್ಕ 10 ಗಂಟೆ ಓಕೆ ಗೈಸ್ ಬಾಯ್ ಟಾಟಾ ಇನ್ನು ಮೇಗೆ ಯಾವ್ದು ಕಲ್ಪನಾ ಶಾಲೆಗೆ ಹೋಗ್ಪುಜಿ ಬೇಲೆ ಪೋರ್ ಕ್ರೈಮ್ ಅಂತಂದಿಲ್ಲಿ ಆಯಕ್ಕ ನಾನು ರೀಸೆಂಟ್ಲಿ ಇಂದ ವೀಡಿಯೋಸ್ ತೂರ ಸ್ಟಾರ್ಟ್ ಮಾಡಿದ್ದೀನಿ ಸೊ ಪ್ಲೀಸ್ ಡೈಲಿ ಬ್ಲಾಗ್ಸ್ ಪಾಡಿ ಶಾರ್ಟ್ ಟಾಟಾ ಮುರಣಿ ನೀರೇನು ತೂದಿತ್ತೆ ಅಂದೆ ಥ್ಯಾಂಕ್ ಯು ಬಾಯ್ ಗೈಸ್ ನಾನು ನೆರ್ರ ಸುರುಮಂತೀನಿ ಮಾರೆ 207 ಜನ ಬರ್ತೀರಿ ಎನ್ನ ನೆರ್ಪಟ್ಟಿಗೆ ಬಂದ ಇಷ್ಟನಾ ಸಾಕ್ಷಿ ಸಾಕಿದ್ವಿ ಬಾಯ್ ಗೈಸ್ 1.5 ಗಂಟೆದ ಲೈವ್ ಅನ್ ಆವ ಪನಡ ಆವ ಯಾನ್ ದಾದ ಪಂಡೆ ಸಿಸ್ ಈ ದಾದ ಪನ್ನಿ ಯಾನ್ ಮಿನಿ ಕವಿತಕ್ಕಡ ಮಿನಿ ಕೋಪ ಮಿನಿ ಆಂಡ ಎನ್ನ ವ್ಲಾಗ್ ನಡಪಂದು ಪಂದಿರು ಪಂಡರ್ ಅವು ದಾದ ಪಾತಿರ ಎಡ್ಡೆ ಪಾತಿರ ನಾವು ಎನ್ನ ವ್ಲಾಗ್ ನಡಪಂದು ಪಂಡ ಐಕ್ ಅರ್ಥ ಉಂಡ ಇದೇ ಪಲ್ಲವರ ಬಾಯ್ ಬಾಯ್ ಈರು ತಾರೆ ಬೆಚ್ಚ ಮನ್ಪೋಚಾಕ ಇಜ್ಜಿ ಗುಡ್ ನೈಟ್ ಅಕ್ಕಿರ್ನ ಮೀಂದ ಕಜ್ಜಿಪ್ಪು ಕಾತೊಂದು ಕೋಪೆ ಬಾಯ್ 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 ಲವಿಂಗ್ ಫ್ರಮ್ ಕೊಯಂಬತ್ತೂರು ಥ್ಯಾಂಕ್ ಯು ಬಾಯ್ ಬಾಯ್ ವಿಡಿಯೋಸ್ ಪಾಡುವೆ ಎಲ್ಲ ಕಾಂಡೆ 10 ಗಂಟೆಗೆ ಒಂಚು ವಿಡಿಯೋ ಪಾಡುವೆ ಬೈಯ 4 ಗಂಟೆಗೆ ಒಂಚು ವಿಡಿಯೋ ಪಾಡುವೆ ಪನ್ಪನಕ್ಲು ಪನ್ನಡು ಸಾರಾ ಓಕೆ ಎಸ್ ಬಾಯ್ ಬಾಯ್ ಸಿ ಯು ಬಾಯ್ ಬ್ರದರ್ ಎಂಚಲು ಸರ್ ನ್ಯೂ ಸಬ್ಸ್ಕ್ರೈಬರ್ ಥ್ಯಾಂಕ್ ಯು ಟಾಟಾ ಗೈಸ್ ಎಲ್ಲ ಪಾಕಿರ್ಗ ಬಾಯ್